ಬ್ರಹ್ಮಾಂಗವಿಷ್ಣುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ಶ್ರೀ ಗುರವೇ ನಮಃ. ವಕ್ರತುಂಡ ಮಹಾಕಾಯ ಕೊಡುಗುರುಭಾನಿರ್ವಿಘ್ನಕರವೇ ನಮಃ. ಸರ್ವಕಾರ್ಯೇಷು ಸರ್ವದಾ ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭಾಷ್ಯವಿಶಂಕರಮಾತ್ಮಾನಿಲಕಂಧರ್ಮೋಸ್ವೇಂದ್ರನಾಥಾಯ ನಮಃ. ಯಾಮಿ ಓಂ ವಸುದೇವ ಸುಖಂ ದೇವಂ ಕಂಸಚಾನೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು ಶ್ರೀ ಗೋಪಾಲಕೃಷ್ಣ ಸ್ವಾಮಿ ನಮಃ. ಪ್ರಾರ್ಥಯಾಮಿ ಓಂ ನಮಸ್ತೆ ಶಾರದಾ ದೇವಿ ಕಾಶ್ಮೀರ ಪರವಾಸಿನಿ ತ್ವಾಮಹಂ ಪ್ರಾರ್ಥಿ ನಿತ್ಯಂ ನಿತ್ಯಾದಾನಂದೇಮೇ ನಿಗ್ಮೇತ್ರಾಂತಕಲಗ್ರಸಚ್ಚಿರೇತಾಂ ಸಿಂಹಸ್ತಾಂ ಸ್ವಸುರನತಾಂ ದುರ್ಗಾಂ ದೂರ್ವಾದಿಪಂ ದುರಿತವರ್ಗಹರಂ ನಮಾಮಿ ದುರ್ಗಾ ಪರಮೇಶ್ವರಿ ನಮಃ. ಪ್ರಾರ್ಥಯಾಮಿ ಸಪರಿವಾರ ದೇವತಾಭ್ಯೋ ನಮಃ. ಸರ್ವಮಂಗಲದಾತಾರ ಪಾರ್ವತಿ ಪರಮೇಶ್ವರ ಗಣೇಶ ಸಂಜಯ ಕೃತಂಜಯ ವಾಂಚ ಸಂಜಯ ಹರಿ ದೇವತಾಭ್ಯೋ ನಮಃ. ಮನಸೋಭೀಷ್ಟ ಪ್ರಾರ್ಥನಾ ಸಮರ್ಪಯಾ ಪ್ರಾರ್ಥಯಾಮಿ. ತದೇವ ಗುರು ಶುಕ್ರ ಶನಿ ಹವೇಕೇತವೇ ನಮಃ. ಓಂ ಸತ್ಯನಾರಾಯಣ ದೇವ ವಂದೇ ವಿಷ್ಣುವೇ ನಮೋ ನಮಃ. ಶ್ರೀ ಲಕ್ಷ್ಮೀ ಶ್ರೀ ಸತ್ಯನಾರಾಯಣ ದೇವತಾ ಬಾಂಧವರು ಸೇರಿಕೊಂಡು ವಿಶೇಷವಾಗಿ ಆ ವಿಶೇಷವಾದ ಸನ್ನಿಧಾನದಲ್ಲಿ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರ ವ್ರತ ಕಲ್ಪೋಕ್ತ ಪೂಜೆಯನ್ನು ಭಕ್ತಿ ಶ್ರದ್ಧಾ ಪ್ರಸರವಾಗಿ ಸಾರ್ವಜನಿಕವಾಗಿ ಎಲ್ಲರ ಮುಖೇನವಾಗಿ ದೇವತಾ ಪೂಜೆಯನ್ನು ಮಾಡುವಂತ ಸಂಕಲ್ಪ ಮಾಡಿಕೊಂಡಿದ್ದೇವೆ. ಸಂಕಲ್ಪ ಮಾಡಿದಂತಹ ಪ್ರಕಾರವಾಗಿ ಆ ಮಂಜುನಾಥ ಸ್ವಾಮಿಯ ಪೂರ್ಣ ಅನುಗ್ರಹ, ಗ್ರಾಮದ ದೇವರ ಅಂತಹ ಆ ಮಹಾವಿಷ್ಣು ದೇವರ ಅನುಗ್ರಹ, ಗೋಪಾಲಕೃಷ್ಣ ದೇವರ, ಅದೇ ರೀತಿ ದುರ್ಗಾ ಪರಮೇಶ್ವರ ತಾಯಿ, ಅದೇ ರೀತಿ ಸಪರಿವಾರ ದೇವದೇವರ ಪೂರ್ಣ ಅನುಗ್ರಹದೊಂದಿಗೆ ನಡೆಯುವಂತಹ ದೇವತಾ ಕರ್ತವ್ಯ. ಆ ದೇವತಾ ಕರ್ತವ್ಯದಿಂದ ಆ ವಿಶೇಷವಾಗಿ ಆ ದೇವರುಗಳು ಸಂತುಷ್ಟರಾಗಿದ್ದುಕೊಳ್ಳಬೇಕು. ಅದೇ ಪ್ರಕಾರವಾಗಿ ಎಲ್ಲರ ಅವರವರ ಮನಸೋಭೀಷ್ಟವನ್ನು ಈಡೇರಿಸಿಕೊಟ್ಟು ಆರೋಗ್ಯ ಆಯುಷ್ಯ ಸುಖಶಾಂತಿಯೊಂದಿಗೆ ಆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರ ವ್ರತ ಕಲ್ಪೋಕ್ತ ಪೂಜೆಯೊಂದಿಗೆ ಆ ದೇವರ ಪೂರ್ಣ ಪ್ರಸಾದದೊಂದಿಗೆ ಎಲ್ಲರ ಅವರ ಮನಸೋಭೀಷ್ಟವನ್ನು ಈಡೇರಿಸಿಕೊಡುವುದು ಮಾತ್ರವಲ್ಲದೆ ಆ ವಿಶೇಷವಾದಂಥ ರೀತಿಯಲ್ಲಿ ಸನ್ನಿಧಾನದಲ್ಲಿ ಮಾಡಿದಂತಹ ಪೂಜಾರಾಧನೆಯ ಕಲ್ಪೋಕ್ತ ಫಲಗಳನ್ನು ದೇವರ ಅನುಗ್ರಹ ಮಾಡಿಕೊಡಬೇಕು. ಅದೇ ರೀತಿ ಸಹ ಅವರವರ ಸಹ ಕುಟುಂಬಕ್ಕೆ ಅದೇ ರೀತಿ ಅವರವರ ಮನಸ್ಸೋಭೀಷ್ಟವನ್ನು ಈಡೇರಿಸಿಕೊಟ್ಟು ಸರ್ವತೋನ್ಮುಖ ಶ್ರೇಯೋಭಿವೃದ್ಧಿಯನ್ನು ಕಾಪಾಡಿಕೊಳ್ಳುವುದು ಮಾತ್ರವಲ್ಲದೆ ಇಂತಹ ದೇವತಾ ಪುಣ್ಯ ಪುಣ್ಯ ಕಾರ್ಯದಲ್ಲಿ ಎಲ್ಲರಿಗೂ ಭಾಗಿಯಾಗಿ ಆ ದೇವತಾ ಶ್ರದ್ಧಾಭಕ್ತಿಯೊಂದಿಗೆ ದೇವತಾ ಕರ್ತವ್ಯವನ್ನು ಮಾಡಿದಲ್ಲಿಗೆ ದೇವರು ಸಂಪೂರ್ಣವಾಗಿ ನಮ್ಮ ನಮ್ಮ ಕೇಳಿಕೆಯನ್ನು ನಮಗೆ ಅನುಗ್ರಹ ಮಾಡಿಕೊಟ್ಟಿದ್ದಾರೆ ಅನ್ನುವಂಥ ಮಾತನ್ನು ತರಿಸಿಕೊಡುವಂತಹ ಪುಣ್ಯಕೀರ್ತಿ ವಿಶೇಷವಾಗಿ ಮಂಜುನಾಥ ಸ್ವಾಮಿಯ ಪಾದಾರಂಭದಲ್ಲಿ, ಅದೇ ರೀತಿ ಸ್ಥಳದ ಸಪರಿವಾರ ದೇವರ ಪಾದಾರಂಭದಲ್ಲಿ, ಲಕ್ಷ್ಮೀ ಸತ್ಯನಾರಾಯಣ ದೇವರ ಪಾದಾರಂಭದಲ್ಲಿ ಭಕ್ತಿ ಶ್ರದ್ಧಾ ಪ್ರಸರವಾಗಿ ಎಲ್ಲರೂ ಸೇರಿಕೊಂಡು ಭಕ್ತಿಯಿಂದ ಮಾಡುವಂತಹ ದೇವತಾ ಪ್ರಾರ್ಥನೆ. ಓಂ ತದೇವ ಲಗ್ನಂ ಸುಧಂ ದೇವಾಧಾರ ಬರಂತ ದೇವಾ ವಿದ್ಯಾ ಬರಂತ ದೇವ ಬರಂತ ದೇವಾ ಲಕ್ಷ್ಮೀ ಪದೇ ಕ್ರಿಯೋಗ್ಮಂ ಸ್ಮರಾಮಿ ಸುಮುಹೂರ್ತಮಸ್ಯ ಭವಂತೋ ಭವಂತೋ ನಂದ ದೇವತಾ ಪ್ರಾರ್ಥಯಾಮಿ. बृहस्पतिग्रहाय नमः। उहु बृहस्पतिग्रहं कलशन्ते भूर्भुवः आवाहयामि स्थापयामि पूजयामि शुक्रन्दे अन्यदन्ते अन्यद्विजनोपे अहनित्वैर्वासे विश्वाहिमायावसु सुधावुद्राते भूषणिहरापरस्तु शुक्रग्रहाय नमः। उहु भूर्भुवः शुक्रग्रहाय ग्रहाय नमः कलशन्ते स्थापयामि पूजयामि। ओम शनीश्वरग्रहाय नमः। कलशमध्ये भूर्भुवः शनीश्वरग्रहाय स्थापयामि पूजयामि। ओम ಕುಂಕುಮಾಕ್ಷತಾಂ ಓಂ ಧ್ಯಾಯೇ ಸತ್ಯಂ ಲೋಕನಾಥಂ ಲೋಕೇಶಂ ಗೌತಮಾಲಂ ಹರಿಂ ನೀಲವರ್ಣಂ ಏತವಾಸಂ ಗೋವಿಂದಂ ಗೋಕುಲಾನಂದಂ ಬ್ರಹ್ಮಾಧ್ಯೇರಂ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವತಾ ನಮಃ ಅತಃ ಅಕಲಸಮಸ್ಯ ಗೋಭೂತ್ವಾ ದೇವತಾ ಸ್ವಾದೇವಾ ಪ್ರದತೆ ಸುದರ್ಶನ ಚಕ್ರಗ ಆಜ್ಞೆ ಗುರಿಯರೆ ನಿಮಿಷ ಮಾತ್ರೋಡು ಕೈಗುತ್ತಿನ ಸುದರ್ಶನ ಚಕ್ರಬಹುದು ಹಿಮಾಲಯ ಪರ್ವತದ ತಪ್ಪಲ ಪ್ರದೇಶವಾಗಿದ್ದ ಗೊಂಡಾರಣ್ಯ ಹೋದು ಉಂಟುಂದಿಗೆ ಆಗ ಮಾತ್ರ ಋಷಿಮುನಿಗಳು ಕೂಡ ಬಂದರಿಗಿಂತ ನಿಮಿಷ ಮಾತ್ರ ಉಂಡಾಗಿದ್ದ ಅರಣ್ಯಗೂ ನಿಮಿಷಾರಣ್ಯ ಅಂತ ಕುದರದಿದೆಯೇ. ಅದೇ ರೀತಿ ಸಂಸ್ಕೃತರು ಆ ಸುದರ್ಶನ ಚಕ್ರಗೂ ನೇಮಿ ಅಂತ ಬಂದು ಕುದರಿ ಅದೇ ರೀತಿ ನೇಮಿಷಾರಣ್ಯರಾಂಡೆ ನಿಮಿಷಾರಣ್ಯರಾಂಡೆ ಅಂಜನ ಗೊಂಡಾರಣ್ಯಡು ಯಾಗ ಯಜ್ಞಾದಿನ ಪೂರ ಭಕ್ತಿದಾತವಾದ ಋಷಿಮುನಿಗಳಾಗಲು ಸಂತೋಷ ಅಕಲ ಮನಸ್ಸಿಗೆ ಜಿಜ್ಞಾಸೆ ಬರ್ಕೊಂಡು ವಿಶೇಷವಾದ ರೀತಿಯಲ್ಲಿ ನಮ್ಮ ಮಾತ್ರ ದೇವತಾ ಅನುಗ್ರಹ ಪಡೆದುನಂತೆ ಲೋಕಕ್ಕೂ ಮಾತ್ರೆಗಳ ಆಯ್ತಾ ಅನುಗ್ರಹ ಪ್ರಾಪ್ತಿ ಆಗುವುದಾಂಡ ಜಾದ ಮಕ್ಕಳು ಇಂಥ ಚಿಂತನೆಗೆ ಭಕ್ತರಿಗೆ ಮಾತ್ರ ಪ್ರತಿನಿತ್ಯದ ಯಾಗ ಯಜ್ಞಾದಿನ ಕೂಡ ಮುಗಿದಾಗ ಮುಗಿತದಾಗ ಪ್ರತಿನಿತ್ಯದ ಸಭೆ ಸೇರಿಸಾದ ಚರ್ಚೆ ಮಾಡ್ತು ಜಾದ ಮಂತ್ರ ನಂದಾದ ಫಲ ಪ್ರಾಪ್ತಿ ಆಗುತ್ತದೆ. ಆ ನಮ್ಮಂದಾಂಡ ಕೊಂತ ಜನ ಸೇರಿ ಭಾಗವ ಮಂತ್ರ ಮಾತ್ರತೆ ಎಡ್ಡು ರೀತಿಯ ಪಾದ ಪೂಜನೆ ಕೂಡ ಮುಗಿತದೆ. ಆ ಕೃಷಿ ಆಶ್ರಮ ಧರ್ಮಗಳ ಅನುಗುಣವಾದ ಎತ್ತರದ ಪೀಠಡು ಕುಳ್ಳಾದ ಕುಲ್ಲದ ಭಜನೆ ಮಾಡದೆ ಎತ್ತರದ ಪೀಠಡು ಕುಳ್ಳಾದೆ ಅದಕ್ಕೆ 14 ಬಗೆಯ ಪೂಜನೆ ಮಂತ್ರಿಗೆ ದೇವರ ಕಡೆಗಳ ಋಷಿ ಮುನಿಗಳ ಕಡೆಗೆ 14 ಬಗೆಯ ಪೂಜನೆ ಮಂತ್ರಿಗೆ ಷೋಡಶೋಪಚಾರ ಪೂಜೆ ಬರ್ತದೆ. ಆ ಪೂಜನೆ ಮಂತ್ರದ ಆ ಪೂಜನೆ ನಮ್ಮ ಮಂತ್ರದ ನಮ್ಮ ಮನಸ್ಸದ ಆಶಯ ಇಟ್ಟುಕೊಂಡು ಐನೂರ ಕೇಂದ್ರದಿಂದ ಅಂಡ ಐಕ ಸರಿಯಾಗಿದ್ದ ಒಂದು ಆ ವ್ಯವಸ್ಥೆ ದೇವರ ಅನುಗ್ರಹ ಬರ್ತಾರೆ. ಋಷಿ ಮುನಿಗಳು ಆ ದೇವರ ಅನುಗ್ರಹದ ಬಗ್ಗೆ ವಿಚಾರಣೆ ಮಾಡ್ತಾರೆ. ವಿಚಾರ ಈ ಪೂಜನೆ ಮಲ್ಕೊಡು ದಾಂಡಕ್ಕೆ ಅದು ವಿಧಾನ ಇಂತ ಅವತ್ತೊಂದು ಆ ಪೂಜದ ಪೂಜನೆ ಮಂತ್ರದಿಂದ ವಾರೀತಿದ ಫಲಗಳು ಪ್ರಾಪ್ತಿಯಾಕೊಂಡು ಕಿಮ್ಮಿದಾನಂತೆ ಕೃತಂ ಏನೇವ ತದ್ಗತಂ ಏಪ ಮಲ್ಕೊಡು ವಾ ಸಮಯಡು ಮಲ್ಕೊಡು ಸಂಸ್ಕಾರವಾದ ಬಣ್ಣ ದೇವರ ಬರದೆ ದೇವರ ಆ ನಟುಣಿಗೆ ನಟನೆ ಸರಿಯಾದೆ ಅಲ್ಪ ದೇವರ ಬಂದರಿಗೆ ತನ್ನ ವೃತನ ಮಂತ್ರದಿಂದ ಆಟ ದಾದ ಫಲಗಳು ಪ್ರಾಪ್ತಿಯಾಗುವುದು ಕೆಂಡನ ಐಕೋಸ್ಕರವಾದ ದೇವರ ಬಂದರಿಗೆ ದುಃಖ ಶೋಕಾದಿ ಶಮನಂ ನಮ್ಮ ದುಃಖ ಶೋಕಾದಿ ಪೂರ ಆ ಸತ್ಯನಾರಾಯಣ ವೃತದಾತವಾದ ದುಃಖ ಶೋಕಾದಿ ಪರಿಹಾರ ಆಗುತ್ತದೆ. ಅದು ದುಃಖ ಶೋಕಾದಿ ಶಮನಂ ಧನಧಾನ್ಯ ಪ್ರವರ್ಧನ ನಮ್ಮ ನಮ್ಮ ಇದ್ದಾಳೆ ಧನ ಧಾನ್ಯಗಳು ಆ ಭಗವಂತನ ಅನುಗ್ರಹದಾತ್ರವಾದ ಸಂಪದ್ಭರಿತವಾಗುವುದು. ಅದು ಧನ ಧಾನ್ಯ ಸಮನ್ವಿತಂ. ಅದು ಸೌಭಾಗ್ಯ ಸಂತತಿಗಳನ್ನು ಮಾತೆಲ್ಲ ಕೇಂದ್ರ ಕೇಂದ್ರ ಕೇವಲ ಪಂಜನಗಳು ಸಲಗಿ ಬತ್ತಕ್ಕೆ ಎನ್ನುತ್ತೆ ಆಂಜನಗಳು ಸಲಗಿ ಬತ್ತಕ್ಕೆ ಎನ್ನುವುದು ಕೇಂದ್ರ ದೇವರ ಪಂಚಿನ ವಸ್ತು ನಮ್ಮ ವಾರೀತಿ ಕೇಂದ್ರ ಆ ಪ್ರಕಾರವಾದ ಅನುಗ್ರಹ ಕಿಂಚಿತ್ತಿನ ವಸ್ತುಗೆ ಅದಕ್ಕೋಸ್ಕರವಾದಿ ಸೌಭಾಗ್ಯ ಸಂತತಿಗಳ ಮಾತೆಲ್ಲ ದೇವರ ಕೇಂದ್ರ ಸೌಭಾಗ್ಯ ಸಂತ ಸೌಭಾಗ್ಯ ಫಲನ ಅನುಗ್ರಹ ಮಂತುಕೊಂಡೆ ಅಂದರೆ ಸಂತಾನ ಜನಕ್ಕೆ ಸಂತಾನ ಫಲನ ಅನುಗ್ರಹ ಮಂತುಕೊಂಡೆ. ಅದೇ ರೀತಿಯಾದ ಪುಟ್ಟಂಚಿತ್ರ ಜೋಗಲೇ ಕೂಡ ದೊಡ್ಡ ಸುಜ್ಞಾನ ಸುವಿದ್ಯಾ ಪ್ರಾಪ್ತಿ ಹೊಂದಿಕೊಂಡೆ ಅಂತಿದ್ದರೆ ಇದ್ದರೆ ಆ ವಿಶೇಷವಾದ ಸೌಭಾಗ್ಯ ಸಂತತಿಗಳ ಸರ್ವತ್ರ ವಿಜಯಪ್ರದ ಮಾತ ವಿಷಯದ ವಿಜಯದ ಸಾಧಿನ ಅನುಗ್ರಹ ಹೊಂದಿಕೊಂಡೆ ಎಂಬುದೇ ದೇವರ ಪ್ರಾರ್ಥನೆ ಮಂದಿರಂದಾಂಡ ದೇವತಾ ಪೂಜಾರಾದ ಫಲಗಳು ನಂಗೆ ಪ್ರಾಪ್ತಿ ಆಕೊಂಡು ಪಂಡಿತನ ದೇವರ ಭಜನ ಕೊರಿಯಂದಾಂಡ ಈ ಪೂಜೆ ಓಳು ಮಲ್ಕೊಳ್ಳಿಂದ ಕೇಂದ್ರ ಈ ಜಾಗ ಬಂದೇನೆ. ದೇವಾಲಯ ನದಿ ತೀರೆ ವೃಕ್ಷಮೂಲೆ ತಥೈವಚ ಒಂದು ದೇವಸ್ಥಾನಗಳು ಸತ್ಯನಾರಾಯಣ ದೇವರ ಪೂಜಾರಾಧನೆ ಮಲ್ಕೊಳಿಗೆ. ಅದೇ ರೀತಿ ಪುಣ್ಯವಾಯಿತ ಪುಣ್ಯಭೂಮಿ ಫಲ ದೇವತಾ ಮಂದಿರ ಭಜನಾ ಮಂದಿರ ಜಾಗ. ಅದೇ ರೀತಿ ಆದ ತುಳಸಿ ವೃಂದಾವನ ಸಮೀಪವಾದ ಅದೇ ಮುಖ ಗಂಗಾಧರ ಪರಿಪಿಂಚಿತ್ರ ಸುದಿತ ಪರಿಟಿ ಗಂಗೆ ಯಮುನೆ ಜೀವ ಗೋದಾವರಿ ಸರಸ್ವತಿ ನರ್ಮದಾ ಸಿಂಧು ಕಾವೇರಿ ಜಲೇಶ್ವರ ಸನ್ನಿಧಿಗಳು ತನ್ನ ನದಿಗಳ ಬಿಟ್ಟ ವಿಶೇಷವಾದ ರೀತಿಯ ದೇವತಾ ಪೂಜನೆ ಮಲ್ಕೊಳ್ಳಿ. ಅದ್ರ ಮುಖ ಅತ್ತಿ ಇತ್ತಿ ಗೋರಿ ಅಶ್ವತ್ಥ ಮಂದಿರ ಮರತ ಮಧ್ಯೆ ವಿಶೇಷವಾದ ಆ ದೇವತಾ ಪೂಜನೆ ಮಲ್ಕೊಂಡಿದ್ದಾಗ ದೇವತಾ ಪೂಜೆಗಿಂತ ಐಕೆ ವೃತಮಸ್ತಿ ಮಹತ್ಪುಣ್ಯಂ ಸ್ವರ್ಗೇ ಮರ್ತ್ಯ ಸುಲಭಂ. ನಮ್ಮ ವೃತೋಪಾಧಿಕಾರವಾದ ಸತ್ಯನಾರಾಯಣ ಪೂಜೆ ಮಕ್ಕಳಿಗೆ ಪಣ ಸತ್ಯನಾರಾಯಣ ದೇವನ ದೇವರ ನಮ್ಮ ಮೂರ್ತಿ ಬರ್ತಂದ್ರೆ ಆ ಪೂಜೆ ಅದಕ್ಕೋಸ್ಕರವಾದ ಕಲಶವನ್ನು ಹಿಡಿದು ಕಲಶದ ಒಳಗೆ ಪಣ ನಮ್ಮ ಶರೀರ ನಮ್ಮ ನಮಗಿಂತ ಚರ್ಮ ಆವೃತವಾದ ನಮಗೆ ಶರೀರ ಇಟ್ಕೊಂಡು ಅದಕ್ಕೋಸ್ಕರವಾದ ಭಗವಂತನ ಭಗವಂತ ಆ ರೀತಿಯಾದ ಆವಳಿಂದ ಒಂಜ ಬಂಗಾರದ ಕಲಶ ಇದನ್ನಾಂಡ ಬುಳ್ಳಿದ ಕಲಶ ಅವತ್ತನ್ನಾಂಡ ತಾಮ್ರಮಯ ಮೃಣ್ಮಯ ಅಂದರೆ ಆ ವಿಶೇಷವಾದ ಆ ಬೇರೆ ಬೇರೆ ರೀತಿಯ ಆ ಕಲಶನು ಕಲಶ ಕಲಶ ನಿರ್ಮಾಣ ಬಂತದೆ. ಕಲಶದ ಒಳಗೆ ಪಂಚಕವ್ಯ ಪಂಚಾಮೃತ ಪಂಚ ದ್ರವ್ಯಗಳನ್ನು ಬಾಳದೆ ಬುಕ್ಕ ಅದಕ್ಕೆ ದರ್ಭ್ಯದ ಪಣ ನರ ಸಂಕೇತಿಕವಾದ ದರ್ಭ್ಯನ ಮಾಡದೆ ಅಂತಲೇ ಆ ಗಂಗಾಜಲ ವಿಶೇಷವಾದ ನದಿಗಳನ್ನ ಪುದರನ್ನು ಪಡೆದೆ ಗಂಗಾಜಲವನ್ನು ತಿಂಜಾದಿ ಅದಕ್ಕೆ ಬುಕ್ಕ ಪಂಚಬಲ್ಲ ಪಣ ಐನೇನು ಕುಡಿಕೊಳ್ಳಿ ಅಂತ ಹೇಳಿದೆ ವಿಶೇಷವಾದ ಆಯ್ಕೆ ಸಾರೈನ ಅಂತ ಹೇಳಿದೆ. ಅದಕ್ಕೆ ಬುಕ್ಕ ಆ ಕಲಶದ ವಿಶೇಷವಾಗಿದ್ದ ವಸ್ತ್ರ ಅಲಂಕಾರ ಪುಷ್ಪ ಅಲಂಕಾರ ಆಭರಣ ಅಲಂಕಾರ ಬಂದದೆ ಅಲ್ಪ ದೇವರ ವಿಶೇಷವಾಗಿ ರೀತಿಯಲ್ಲಿ ಪಣ ದೇವರ ಪೂಜಾರಾಧನೆ ಮುಂದಿನ ಮಹಿಮೆಯನ್ನು ರುದ್ರದೇವರಿಗೆ ತಾಂಡ ಈಶ್ವರ ದೇವರಿಗೆ ಅಭಿಷೇಕ ಪ್ರಿಯೋ ರುದ್ರ ಅಂತೀರಿ. ಬಟ್ ಈಶ್ವರ ದೇವರಿಗೆ ನಮ್ಮ ಏತ ಅಭಿಷೇಕ ಮಂತ್ರ ಆತ ರುದ್ರದೇವರು ನನಗೆ ತೃಪ್ತರಾದ ಅನುಗ್ರಹ ಕೊಡ್ತೀರಿ. ಅಂದ್ರೆ ದುರ್ಗಾದೇವಿಗೆ ತಾಂಡ ಅರ್ಚನೋ ಪ್ರಿಯೋ ದೇವಿ ಅಂತ ಬಂತೀರಿ. ಬಟ್ ಅರ್ಚನೆ ಬಂತದೆ ದೇವಿನ ಉರಿಸ ಹೋಗುದು ಬರ್ತೀರಿ. ಅದು ಬುಕ್ಕ ಈ ಸತ್ಯ ಮಹಾವಿಷ್ಣು ದೇವರ ನಿಂತ ಸತ್ಯನಾರಾಯಣ ದೇವರ ಪೂಜಾರಾಧನೆಗೆ ಅಲಂಕಾರೋ ಪ್ರಿಯೋ ವಿಷ್ಣು ಅಂತ ಬರ್ತೀರಿ. ನಮಗೆ ಸಾಧ್ಯ ಯಥಾ ಸಾಧ್ಯವಾಗಿ ಇದ್ದರೆ ಅಲಂಕಾರ ಬಣ್ಣ ದೇವರೇ ಆ ವಿಶೇಷವಾದ ತೋರಣಮಯವಾದ ಅಲ್ಪ ಅಲಂಕಾರ ಮಾಡ್ತದೆ. ಐದು ಬುಕ್ಕ ಅಲ್ಪ ದೇವರನ್ನು ವೃತೋಪಾಧಿಕಾರವಾದ ಕಲ್ಪೋಕ್ತ ಪೂಜೆ ಬಣ್ಣ ಐದು ಐದು ವಿಶೇಷವಾಗಿದ್ದ ಆ ಕಲ್ಪೋಕ್ತ ಪೂಜಾರಾಧನೆ ಮಾಡ್ತದೆ. ಐದು ಬುಕ್ಕ ದೇವರಿಗೆ ಪತ್ರ ಪುಷ್ಪಗಳನ್ನು ಅರ್ಚನೆ ಅರ್ಚನೆ ಮಾಡ್ಕೊಡುಗೆ. ಪತ್ರ ಪುಷ್ಪಗಳನ್ನು ಕಂಡ ತುಳಸಿ ಪತ್ರಗಳು ಅಂದರೆ ಬಿಲ್ವ ಪತ್ರಗಳು ಅಂತ ಬೇರೆ ಬೇರೆ ರೀತಿಯ ಪುಷ್ಪದ ಆ ಪತ್ರಗಳನ್ನು ಅರ್ಚನೆ ಮಾಡ್ತದೆ. 21 ಬಗೆದ ಆ ಪುಷ್ಪ ಪುಷ್ಪ ಅರ್ಚನೆ ಅಂಜನೆ ಪತ್ರ ಅರ್ಚನೆ ಮಾಡ್ತದೆ. ಅಂತ ದೇವರಿಗೆ ಅಷ್ಟೋತ್ತರ ಶತನಾಮಾವಳಿ ಆ ನಾಮಾವಳಿಯನ್ನು ಪಡೆದು ಅರ್ಚನೆ ಮಾಡ್ತದೆ. ವಿಶೇಷವಾದ ದೇವರಿಗೆ ನೈವೇದ್ಯಕ್ಕೋಸ್ಕರವಾದ ಸಪಾದ ಭಕ್ಷ ಮಾಡ್ತದೆ. ಉಭಯ ರೀತಿಯ ಆ ಸಪಾದ ಭಕ್ಷ ಸಪಾದ ಭಕ್ಷರು ಒಂದೇ ಕಾಲ ಪ್ರಮಾಣದಾತವಾದ ಒಂದೇ ಒಂದೇ ಕಾಲ ಸೇರಿದಂತ ಒಂದೇ ಕಾಲ ಪ್ರಮಾಣ ಪ್ರತಿಯೊಂದು ಒಂದೇ ಕಾಲ ಪ್ರಮಾಣದಾತವಾದಗಳು ಅದೇ ಪ್ರಕಾರವಾದ ಐದು ಆ ಪಾಕ ಬರಿಪಾದ ದೇವರಿಗೆ ಸಮರ್ಪಣೆ ಮಾಡ್ಕೊಂಡಿದ್ದ ವಸ್ತುವೇ ಸಾ ಪಾದ ಭಕ್ಷ ಅಂತಂದೆ ಪಣ ದೇವರಿಗೆ ಸಮರ್ಪಣೆ ಮಾಡಿಕೊಡುವ ಬಂದಿ ಅಂದ್ರೆ ಆ ಸಪಾದ ಭಕ್ಷ ನೈವೇದ್ಯ ಮಾಡಿಕೊಡು ಹೇಳ್ಬೇಕ ಫಲದಿಂದ ದೇವರನ್ನು ಪ್ರಾರ್ಥನೆ ಮಾಡ್ತಾರೆ. ವಿಶೇಷವಾಗಿ ಇದ್ದರೆ ವಿಶೇಷವಾದ ಆ ಬೋರ್ಡ್ ತನ್ನ ದೇವರ ಆ ಫಲವನ್ನು ದೇವರಿಗೆ ಸಮರ್ಪಣೆ ತಂದು ಅಲ್ಪ ಮಾತ್ರ ಭಕ್ತಿ ಶ್ರದ್ಧಾ ಪುರಸ್ಸರವಾದ ದೇವರ ಪ್ರಾರ್ಥನೆ ಮಂಡಳಿಗೆ ನಮ್ಮ ಭಕ್ತಿನ ಶ್ರದ್ಧೆಯನ್ನು ದೇವರಿಗೆ ಸಮರ್ಪಣೆ ಮಾಡಿದಂತ ನಮಗೆ ಆ ದೇವದ ಅನುಗ್ರಹ ಪ್ರಾಪ್ತಿಯಾಗೊಂಡು ಕೊಂಡಿದ್ದ ವಿಚಾರನು ಆ ಸತ್ಯನ ಮಹಾವಿಷ್ಣು ದೇವರಿಗೆ ನಾರದರಿಗೆ ಬಂದಿರಂದಾಂಡ ನಾರದರಿಗೆ ಕುಲದೇವರ ಬಂದರು ಹಿಂದ ಅಂತ ಆ ನಲ್ಪತ್ತೆನ್ಮ ಪೂಜೆ ಬಣ್ಣ ಒಂಜಿ ಮಂಡಲ ಅಂದ್ರೆ ದೇವರ ಪೂಜಾರಾಧನೆ ಒಂಜಿ ವಿಶೇಷವಾದ ಆ ಫಲದಿಕ್ಕನ ಸಹ ಆ ಒಂಜಿ ಆ ಕರ್ತವ್ಯ ಉಂಟು. ಅವೇ ಕರ್ತವ್ಯ ಎಂದ ಅನ್ಕೊಂಡ ಈ ನಲ್ಪತ್ತೆನ್ಮ ಪೂಜೆ ಬಂಡ ಹೃದಯ ದೇವರ ವಿಶೇಷವಾದ ಒಂದು ಧರ್ಮಶಾಸ್ತ್ರ ಬಣ್ಣ ಶಬರಿಮಲೆ ಅಯ್ಯಪ್ಪ ಸ್ವಾಮಿಗೆ ಮಾತ್ರ ಅಯ್ಯಪ್ಪ ಸ್ವಾಮಿಗಳ ಅಂದರೆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರ ಮೃತಕಲ್ಪೋಕ್ತ ಪೂಜೆಗೆ ಪೂಜೆ ಮಾತ್ರ ಈ ರಡ್ಡೇ ದೇವರ ನಗರಿಗೆ ಈ ನಲ್ಪತ್ತೆನ್ಮ ಪೂಜೆ ಮಂಡಲ ಪೂಜೆ ಬರೆದುಕೊಡುಗೆ. ಅದೇ ರೀತಿ ಅದೇ ಆ ಮಂಡಲ ಪೂಜೆ ಮಲ್ಪುಣ ಚಿತ್ರ ಸಂದರ್ಭ ಐತೆ ಪ್ರಾರಂಭಗಳು ಇದನ್ನ ಮಧ್ಯಡು ಇದನ್ನ ಐದು ಅಂತ್ಯಡು ಏಕೆ ಈ ಒಂಜೆಡ್ದು ನಲ್ಪತ್ತೆನ್ಮ ಪೂಜೆ ಯಾವದೇಳಿ ಐಕೆ ಉದ್ಯಾಪನೆ ಪಂಡಿತ ದೇವತಾ ಕರ್ತವ್ಯ ಆ ಕರ್ತವ್ಯ ಮಂತ್ರ ಈ ಹೊಟ್ಟು ಗೋಡಿನ ಸಕಲ ಸೌಭಾಗ್ಯ ಕೂಡ ದೇವರ ಅನುಗ್ರಹವನ್ನು ಕೊಡ್ತಾರೆ. ನಮಗೆ ಉತ್ತಮವಾದ ಗೋಡುಗಳಿಂದ ಸಕಲ ಆರೋಗ್ಯನ ದೇವರು ಕಾಪಾಡಿದುಕೊಂಡು ಮಾತಾಡ್ತದೆ. ನಮ್ಮ ಮನಸ್ಸಿನ ಇಷ್ಟಾರ್ಥದ ಅನುಗ್ರಹವನ್ನು ಕೊಡ್ಬೇರೆ ಪಂಡಿತರ ವಚನ. ಆ ವಚನನು ನಾರದರಿಗೆ ಆ ಭಗವಂತ ಬಂಡೇರೆ ಪಂಡಿತರ ವಚನನು ಸೂತ ಮಹಾಮನಿಗಳು ಶೌನಕಾದಿಷಿಗಳಿಗೆ ಆ ಭಗವಂತನ ವಿಶೇಷವಾದ ಮಹಾತ್ಮನ ಕಥೆಯನ್ನು ಬಂಡೇರೆ ಪಂಪಣಾದೇವಿ అయితే ಕೂಡ ಶೌನಕಾದಿಷಿಗಳಿಗೆ ವಿಚಾರಣೆಯಿಂದ ಕೇವಲ ದೇವರ ಪೂಜಾರಾಧನೆ ಮಂತ್ರನೆ ಕೊಟ್ಟಿದ್ದ ವಿಚಾರ ಮಲ್ಕೋಡು ಕೊಟ್ಟಿದ್ದ ವಿಚಾರ ತೇರಿದ್ದಾನೆ. ಅದಕ್ಕೆ ಈ ಪೂಜೆನ ಮಂತ್ರದ ಅನುಗ್ರಹ ಪಡೆಯ ಕೃತಿನ ಈ ದಿರಿಪಾಲೆ ಇದ್ದರೆ ಶೌನಕಾದಿ ಋಷಿಗಳು ಪಂಪರಿಗೆ ಪಣ್ಯಕ್ಕೆ ಸರಿಯಾದ ಈ ಸೂತ ಮಹಾಮನಿಗಳು ಪಂಪರೆ ಒಂದಿನ ಅಧ್ಯಾಯ ತನ್ನ ದೇವತಾ ಕಥೆ ಕಲಿಕಾಲ ಆರಂಭ ಸಂದರ್ಭಗಳು ಸತ್ಯನಾರಾಯಣ ದೇವರ ಕಥೆ 27 ಅಧ್ಯಾಯ ಇತ್ತನಿಗೆ. ಆ ಕಲಿಕಾಲ ಒಂದೊಂದೇ ಕಲಿಕಾಲ ದುಮ್ಮರೆಂದು ಹೋದಾಗ ಅಧ್ಯಾಯಗಳು ಕಡಿಮೆ ಆದ 21 ಅಧ್ಯಾಯ ಉಂಟು, ಇದಕ್ಕೆ 18 ಅಧ್ಯಾಯ ಉಂಟು, ಇದಕ್ಕೆ 16 ಅಧ್ಯಾಯ ಉಂಟು. ಈ ಸಮಯ ಕೇಂದ್ರ 7 ಅಧ್ಯಾಯ 5 ಪೂಜೆ ಕೇಂದ್ರ ಕಲಿಕಾಲ ಆ ಧರ್ಮಾಚರಣೆ ಮಂತ್ರಿಗೆ ಅವನ ಪುಣ್ಯರಿಗೆ ನಮಗೆ ಅಸಾಧ್ಯ ಆಗ್ತದೆ. ಕೇಂದ್ರ ಒಂದೇ ಪತ್ರ ಕೊಡುವಾಗ ನಮ್ಮ ನರನಾಗಿಡಿ ವಿಶೇಷವಾಗಿದ್ದರೆ ಒಂಜಿ ಆ ದೇವತಾ ಸಂಚಾರಕ್ಕೆ ಕ್ಷೇಮಾಭಿವೃದ್ಧಿಗೋಸ್ಕರವಾಗಿ ಮಾಡಿದ ಪೂಜಾರಾಧನೆ ಮಾಡಿದ ಹಾಗಾಯಿತು. ಮಾಡಿದಂತಹ ಪೂಜಾರಾಧನೆಯಿಂದ ದೇವರು ಸಂತುಷ್ಟಿಯನ್ನು ಸ್ವೀಕಾರ ಮಾಡಿಕೊಂಡು ಎಲ್ಲರ ಮನಸ್ಸೋಭಿಷ್ಟವನ್ನು ಈಡೇರಿಸಿಕೊಟ್ಟು ಅವರವರ ಆ ಮನಸ್ಸಿನ ಇಷ್ಟಾರ್ಥವನ್ನು ದೇವರು ಪರಿಪೂರ್ಣವಾಗಿ ನಡೆಸಿಕೊಡುವುದು ಮಾತ್ರವಲ್ಲದೆ ಆಯುರ ಆರೋಗ್ಯ ಆಯುಷ ವೇದಾಂತದಲ್ಲಿ ಅವರ ಎಲ್ಲರ ಮನೆಯಲ್ಲೂ ಧನ ಕನಕ ವಸ್ತು ವಾಹನ ಸಂಪತ್ತುಗಳ ಅಭಿವೃದ್ಧಿಯಾಗಿ ಸರ್ವತೋಮುಖ ಶ್ರೇಯೋಭಿವೃದ್ಧಿಯನ್ನು ಕಾಪಾಡಿಕೊಳ್ಳುವುದು ಮಾತ್ರವಲ್ಲದೆ ದೇವತಾ ಕರ್ತವ್ಯವನ್ನು ಮಾಡಿದ ಫಲದಿಂದ ಸರ್ವತೋಮುಖ ಶ್ರೇಯೋಭಿವೃದ್ಧಿಯನ್ನು ದೇವರು ಅನುಗ್ರಹ ಮಾಡಿಕೊಟ್ಟಿದ್ದಾರೆ ಅನ್ನುವಂತಹ ರೀತಿಯಲ್ಲಿ ದೇವರು ನಡೆಸಿಕೊಡುವುದು ಮಾತ್ರವಲ್ಲದೆ ಆ ಮಂಜುನಾಥ ಸ್ವಾಮಿ ಅನುಗ್ರಹ, ಅದೇ ರೀತಿ ಸಮಸ್ತ ದೇವರ ಪೂರ್ಣ ಅನುಗ್ರಹದೊಂದಿಗೆ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರ ಪೂರ್ಣ ಅನುಗ್ರಹದೊಂದಿಗೆ ಎಲ್ಲ ಕಾರ್ಯಕ್ರಮಗಳು ಜಯ ಜಯ ನಡೆಸಿಕೊಳ್ಳುವಂತಹ ಪುಣ್ಯಕೀರ್ತಿ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರ ಸಮಸ್ತ ದೇವರ ಪಾದಾರವಿಂದದಿಂದ ನಾವೆಲ್ಲರೂ ಸೇರಿಕೊಂಡು ಭಕ್ತಿ ಪುರಸ್ಸರವಾಗಿ ದೇವರಲ್ಲಿ ಮಾಡುವಂತಹ ಪ್ರಾರ್ಥನೆ. ಓಂ ಜನ್ಮಯ ಭಕ್ತಿಯುಕ್ತೇನ ಪತ್ರಂ ಪುಷ್ಪಂ ಫಲಂ ಜಲಂ ನೈವೇದ್ಯಮಾ ಭಕ್ತ್ಯಾ ಪರಿಪೂರ್ಣಂ ತದಸ್ತುತೆ ಶ್ರೀ ಸತ್ಯನಾರಾಯಣ ದೇವತಾ ನಮಃ ಪ್ರಾರ್ಥಯಾಮಿ. ಓಂ ಸ್ವಸ್ತಿ ಹೇಳಿಬಿಟ್ರಿ. ಓಂ ಸ್ವಸ್ತಿ. ಸ್ವಜ್ಞ ಮೇಧಾ ಯಶಃ ಪ್ರಜ್ಞಾ ವಿದ್ಯಾ ಬುದ್ಧಿಂ ಶ್ರಿಯಂ ಫಲಂ ಆಯುಷ್ಯಂ ತೇಜ ತೇಜಃ ಆರೋಗ್ಯಂ ದೇಹಿ ಮೇ ಪುರುಷೋತ್ತಮ ದೇಹಿ ಮೇ ಪರಮೇಶ್ವರ. ಶ್ರೀ ಆವಾಸ ದೇವತಾ ಲಕ್ಷ್ಮೀ ಶ್ರೀ ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಶಾರದಾಂಬಾ ವೀರಾಂಜನೇಯ ಸ್ವಾಮಿ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಮಂಜುನಾಥ ಸ್ವಾಮಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ದೇವತಾಭ್ಯೋ ನಮಃ. ಮನಸೋ ಪ್ರಾರ್ಥನೆಯಾಮಿ. Thank Mahaganapati ದೇವರೆಲ್ಲ ಸ್ಮರಣೆ ಮಲ್ತೊಂದು ಈ ಸಾನ್ನಿಧ್ಯೋಡು ಆರಾಧನೆ ಮಲ್ಪುನಂಚಿನ ಅಪ್ಪೆ ಶಾರದಾ ಮಾತೆಗೆ ಪುಣ್ಯ ಪಾಡೊಂದು ಕ್ಷೇತ್ರದ ಮಂಜುನಾಥ ಸ್ವಾಮಿಗೆ ಧರ್ಮದೇವತೆಗೆ ಮನಸ್ಸಾರೆ ಪ್ರಾರ್ಥನೆ ಮಲ್ತೊಂದು ಪೂಜ್ಯನೀಯ ಕಾವಂದೇರ್ನಂಚಿನಿ ಮಾತೃಶ್ರೀ ಅಮ್ಮನ ಆಶೀರ್ವಾದ ಬೇಡೊಂದು ಚಾವಳಿಡು ಕುಲ್ದಿನ ಮಾತ ಬಿನ್ನೇರ್ನ ಅನೋಕೇನೊಂದು ಪರಶುರಾಮ ಸೃಷ್ಟಿದ ಈ ತುಳುನಾಡದ ಅಖಂಡ ವೈನಂಚಿನ ಈ ಭವ್ಯ ಭೂಮಿಡು ಅಪ್ಪೆ ಶಾರದಾಂಬಿನ ಆರಾಧನೆ ಮಲ್ಪುನಂಚಿನ ಶಾರದಾ ನಗರ ಮೊಂಟೆ ಪದವುದ ಈ ಪುಣ್ಯದ ಸಾನ್ನಿಧ್ಯೋಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಂಗಳೂರು ತಾಲೂಕು ಕೊನಾಜ ವಲಯದ ಪ್ರಗತಿ ಬಂಧು ಸ್ವಸಹಾಯ ಸಂಘಲೇನ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿಕೊಂಡಿರುವಂತಹ ಶ್ರೀ ಶಾರದಾಂಬ ಭಜನಾ ಮಂದಿರದ ಗೌರವಾಧ್ಯಕ್ಷರಾದಂತಹ ಶ್ರೀಯುತ ಡಾಕ್ಟರ್ ಜಿ ಕೃಷ್ಣ ಭಟ್ ಇವರಿಗೆ ಇಲ್ಲಿ ಸೇರಿರುವ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾದ ಸ್ವಾಗತಗಳನ್ನು ಬಯಸುತ್ತೇನೆ. ಪೂತ ಪುರ್ಪನು ಕೊರ್ದು ಶಾಲನು ಪಾಡ್ದೆ ಈ ಒಂಜಿ ಕೂಟಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶಾಲನು ಪಾಡ್ದೆ ಪೂತ ಪುರ್ಪನ್ ಕೊರ್ದು ಈ ಒಂಜಿ ಕೂಟಗರಿನ ಆತ್ಮೀಯವಾದ ಸ್ವಾಗತ. ಶಾಲನು ಪಾಡ್ದೆ ಪೂತ ಪುರ್ಪನ್ ಕೊರ್ದು ಈ ಶಾಲನು ಪಾಡ್ದೆ ಪೂತ ಪುರ್ಪನ್ ಕೊರ್ದು ಈ ಒಂಜಿ ಲೇಸಿಗೆ ಆತ್ಮೀಯ ಸ್ವಾಗತ ಸರ್. ಹಾಗೆ ಶಾಲ್ ಕೊರ್ದು ಈ ಒಂಜಿ ಲೇಸಿಗೆ ಆತ್ಮೀಯವಾದ ಸ್ವಾಗತ. ಈ ಒಂಜಿ ಲೇಸಿಗರೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮೊಟ್ಟಿಗೆ ಸಂಪೂರ್ಣ ಸಹಕಾರವನ್ನು ನೀಡಿರುವಂತಹ ಶ್ರೀ ಶಾರದಾಂಬ ಭಜನಾ ಮಂದಿರ ಹಾಗೂ ಶ್ರೀ ಇನಿ ನಡತಿನಂಚಿನ ಸತ್ಯನಾರಾಯಣ ದೇವೇರ್ನ ಕೃಪಾ ಆಶೀರ್ವಾದ ಸರ್ವೇರ್ನ ಮಿತ್ತಲ ಉಂಡುಗೆ ಪನ್ಪಿನ ದಿವ್ಯ ಸಂದೇಶನು ನಮ್ಮ ಉದಿಪ್ಪನದ ಪೊರ್ತುಡು ಏನೊಂದುಲ್ಲ. ತುಡರ್ಡೆ ಬೆಳಗುನ ಜ್ಯೋತಿ ಕೊನಾಜೆ ವಲಯ ಮಂಗಳೂರು ತಾಲೂಕೊಡೆ ಮಾದರಿ ವಲಯ ಪಂಡದೆ ಪುಗರ್ತೆನ್ ಕನಪುಣ ಪನ್ಪಿನಂಚಿನ ದಿವ್ಯ ಸಂದೇಶೋಲ್ನ ನಮ್ಮ ಈ ಪೊರ್ತುಡು ಏನೊಂದುಲ್ಲ. ಬಿನ್ನೆರೆ ಕೈಟ್ ಬೆಳಗುನ ತುಡರೆ ಸರ್ವೇ ಜನ ಸುಖಿನೋ ಭವಂತು ಪನ್ಪಿನಂಚಿನ ಸಂದೇಶೋಲ್ನ ಕೇನೊಂದುಲ್ಲ. ಬಿನ್ನೆರೆ ಕೈಟ್ ಅರಳಾದಿ ಬತ್ತಿ ತುಡರೆ ನನಾದ ಸಂಘಟನೆಗಳು ಗಟ್ಟಿ ಮುಟ್ಟಾದ ಪರಮ ಪೂಜ್ಯ ಕಾವಂದಿರ ಅಂಚಮಲ್ ತುಜೇರು ಅರೆಗೆ ಕೊರ್ಪುಣದಂಡ ನಮಗೆ ದಾನ ಕೊರ್ಪುಣದಂಡ ಧರ್ಮಸ್ಥಳದ ಬಂಡಾರಡು ದಾಲ ಕಮ್ಮಿ ಆತುಜಿ ಅಣ್ಣಪ್ಪಿ ಬಂಡ್ರೆಂಡು ಒಂಜಿ ವೇಳೆ ಧರ್ಮಸ್ಥಳದ ನಡಿಟ್ ಧರ್ಮಗು ಚ್ಯುತಿ ಬತ್ತಂದಂಡ ಪಡ್ಡಾಯಿ ಪರಿವಾಕಿಲಿ ಜತ್ತು ಕೊರ್ಲೆ ಯಾನವಿನ ಕಡಲ ದೋಪಾದಿಡಿ ಜಿಂಜವೆ ಬನ್ಪನ ಅಣ್ಣಪ್ಪನ ನುಡಿ ಉಂಡು ಅರೆಗದಾಲ ಕೊರತೆ ಆತುಜಿ. ಅರ್ನ ಮಲ್ಲ ಸಂದೇಶದಾದ ಕೆಂಡ ನಮ ಬೇನೋಡು ನಮ ತಿನೋಡು ನಮ್ಮ ಜೋಕ್ಲಿ ನಮ್ಮ ಬೆಳಪಾವಡು ಬಂದುಳೆ ಆಲೋಚನೆ ಮಲ್ಪುಲೆ ನಮ ಮೂಜಿ ಸಾರ ಸಂಬಳಗೆ ಬೆನ್ಪುನಾಯಲ ಆಯಿ ಜೀವನದಪ್ಪಿ ಸಂತೋಷಡು ಬುಳೆಪೆ ಮುಪ್ಪಸಾರ ಸಂಬಳದ ತೊನ್ನಾಯಿಲ ಆಯಿ ಸಂತೋಷಡು ನೆನಪೆ 3 ಲಕ್ಷ ಸಂಬಳದ ತೊನ್ನಾಯಿಲ ಆಯಿಲ ಬೆನ್ಪೆ ಆಂಡ ಸಂತೋಷ ಎರಡಕ್ಕೆ ಎನ್ನಗ ಗುಡಿಚಿಳ್ಳಿತ್ತಿನಾಡಿತ್ತಿನ ಚಿತ್ತನ ಸಂತೋಷ 3 ಲಕ್ಷಡಿತ್ತಿನಾಡ ಆಗಿ ಇಪ್ಪುಜಿ ಆಯಗ ಆಡಂಬರನೆ ಲಕ್ಷ್ಯ ಆಪುಂಡು ಹೊರತಾದ ಆಯಗ ಲಕ್ಷ್ಯದ ಮುಖೇನ ಆಯನ ಲಕ್ಷ್ಯ ದಿಪ್ಪುತ್ತ ದಿಕ್ಕು ತಪ್ಪುಂಡು ಆಂಡ 3 ಸಾರೋಗ್ಯ ಬೆನ್ಪುನಂಚಿತ್ತನ ಸಾಮಾನ್ಯ ಒಂಜಿ ಕುಟುಂಬ ಡಿಪ್ಪುನಾಯೆ ಆಯಗ್ ಕುಟುಂಬದಂಚಿ ಲಕ್ಷ್ಯ ಪುಂಡು ಕುಟುಂಬದ ಬಾಂಧವ್ಯದ ಮಿತ್ತು ಲಕ್ಷ್ಯ ಪುಂಡು ಆ ಪ್ರೀತಿದ ಮಿತ್ತು ಲಕ್ಷ್ಯ ಪುಂಡು ದುಂಬುದ ನಮ್ಮ ಹಿರಿಯಾಕ್ಲಿಂದಲು ಈ ಪ್ರದೇಶದಕ್ಕಲು ಹಳ್ಳಿದಕ್ಕಲು ನಮ್ಗೆ ಗೊತ್ತುಂಡು ನಮ್ಮ ಸಂಬಂಧಿಕರು ನಮ್ಮ ಈ ಪ್ರದೇಶಡುಳ್ಳೇರೆ ದುಂಬುದಕ್ಕಲು ತುಲೆ ಕಂಡೊಡು ಕಾಂಡೆರ್ದ ಬಯ್ಯ ಮುಟ್ಟ ಬೆಂದಿರನಂಡ ದನಿಕುಲ್ ನಕುಲು ಒಂಜಿ 4 ಸೇರರಿ ಇತ್ತೆ ದುಂಬು ನಂಕ 3 ಸೇರರಿ ಬತ್ತೆ ಬತ್ತುಂಡ ಆ 3 ಸೇರರಿ ಕಂತಿರನಂಡ ಒಂಜಿ ಪಾವರಿ ಗಂಜಿ ಬೇಪಾಯರೆ ಒಂಜಿ ಪಾವರಿ ಜೋಕುಲ್ನ ಕುಂಟೂರಾಕೆಗೆ ಒಂಜಿ ಪಾವರಿ ನನ್ನ ದುಂಬುದ ದಿನೊಕ್ಕಲಿಗೆ ಬಣ್ಣದ ಪಟ್ಟದ ಆ ದಿನದೆಪ್ಪುನ ಕಾಲ ಇತ್ತಂಡು ಇತ್ತಂಚತ್ತು ನಂಗೆ ವಾಂಚೆ ಆಸೆ ಆಸೆ ಅವು ಏತಿತ್ತನ್ಲೇ ಯಾವಜಿ ಉಪ್ಪು ತಿಕ್ಕಂಡ ನಂಗೆ ತೊಪ್ಪು ಬೋಡು ಒಂದು ಆಪುಂಡು ತೊಪ್ಪು ಬೋಡ ತಿಕ್ಕಂಡ ನುಪ್ಪು ಬೋಡು ಒಂದು ಆಪುಂಡು ನುಪ್ಪು ತಿಕ್ಕಂಡ ನನೊಂಜಿ ಬೋಡು ಒಕ್ಕೊಂಜಿ ಬೋಡು ನಮ್ಮ ಆಸೆಗೆ ಮಿತಿಯೇ ದಾಂತೆ ಆಸೆ ಪೋದು ಅತಿ ಆಸೆ ಆದ ಅಂಗಲಪ್ಪಾದ ನಮ್ಮ ಸರ್ವನಾಶಾಪನ ಸ್ಥಿತಿ ಆತಂಡು ಪರಮ ಪೂಜ್ಯ ಕಾವಂದೇರೆ ನೆಕ್ಕ ಮಾತ ಮುಂಕದ ಬಲ್ಲ ಪಾರ್ದು ನಮ್ಮ ಸ್ವಾಭಿಮಾನಿಲಾವಡು ನಮ್ಮ ದುತ್ತೈತೋಡು ಸರಿಬೋಡು ನಮ್ಮ ಪಾತೆರಕ್ಕತೆ ಸರಿಬೋಡು ನಮ್ಮ ಸಾಮಾಜಿಕ ಜ್ಞಾನ ಬೋಡು ಐತೊಟ್ಟಿಗೆ ವ್ಯಾವಹಾರಿಕ ಜ್ಞಾನ ನಂಕ ಬೋಡು ಪಣಪುನ ಈ ಸ್ವಸಹಾಯ ಸಂಘದ ಮುಖೇನ ಕಲ್ಪದಿರು ತನ್ನ ಮುಖೇನ ನಮ್ಮ ಸುದೃಢರು ಮಲ್ತೇರು. ಇಂಚಿಪ್ಪ ಎಂಕೊಂಜಿ ಬಾರಿ ಮಲ್ಲ ಕೆಲವು ಕಡೆ ವ್ಯಾಟ್ಸಪ್ ಒಂಜಿ ಬತ್ತಂಡು ಎಲುದಾಂತಿನ ನಾಲೈ ದಾಲ ಪಣ್ಪುನ ಪನ್ಪುನ ಕಿಂಕ ಬಾರಿ ಬೇಜಾರಾಂಡ್. ಧರ್ಮಸ್ಥಳದ ಯೋಜನೆಡು ಆ ಬಡ್ಡಿ ಅಂಚ ಈ ಬಡ್ಡಿ ಇಂಚ ಇಂಚ ಪೂರ ಅಪಪ್ರಚಾರ ತುಪ್ಪನ ಯಾನು ಎಂಡ ದೂರ ಬತ್ತಂಡು ಕತ್ತಲ್ ಸರ್ ಇರು ಬಾರಿ ಭಾಷಣ ಪೋಪರು ಧರ್ಮಸ್ಥಳ ವಂಚ ಐಕೆ ಮಂಡಂಚೂರು ಕುಲ್ಲ ನೀರು ಅಮಸರ ಅಲ್ಪ ಚೆನ್ನ ಕೈತಲ್ ಕುಲ್ಲೆ ಎಂದು ಕುಲ್ಲದು ಯಾನರಿಗೆ ಬಂಡೆ. ಸರಕಾರದ ಸ್ವಸಹಾಯ ಸಂಘಡು ಅಲ್ಲ ಬಡ್ಡಿ ಕಮ್ಮಿಡು ನಂಗೆ ವ್ಯವಹಾರ ನಡಪುಂಡು ನೆಟ್ಟೊಂಜಿ ಬಡ್ಡಿ ಜಾಸ್ತಿ ಉಂಡು ಯಾನೈಕೆಂಡೆ. ಸರಕಾರದ ಸ್ವಸಹಾಯ ಸಂಘದ ಐಟ್ ಬೆನ್ಪುನಂಚಿತನ ಅಧಿಕಾರಿ ವರ್ಗಕ್ಕೂ ಸರಕಾರ ಸಂಬಳ ಕೊರ್ಪುಂಡು. ಧರ್ಮಸ್ಥಳದ ಯೋಜನೆದ ಒಂಜಿ ಕಾವಂದೇರದ ಪಿದಡಿದ ಅಲ್ತ ಪಿದಡ್ನಂಚಿತನ ಅಧಿಕಾರಿ ವರ್ಗಕ್ಕೂ ಮೂರು ಒಂಜಿ ರಾಷ್ಟ್ರೀಕೃತ ಬ್ಯಾಂಕ್ರ್ದು ಒಂಜಿ ಪಣ ಉದಿತ್ತದೆ ಜನಕಲಿಗೆ ಅಕಲ್ನ ಕಾಸಿನ ಬಡ್ಡಿ ಒಂಜಿ ಸಾಲ ಸವಲತ್ತನ್ನು ಒದಗಿಸನಗ ಐಕೆ ಈತ ಪ್ರತಿಶತ ಬಡ್ಡಿ ಪಾಡಿಜಿನಂಡ ನಮ್ಮ ಸೇವಾ ಪ್ರತಿನಿಧಿದ್ದು ಶುರುವಾದ ಯೋಜನಾಧಿಕಾರಿ ಯೋಜನಾಧಿಕಾರಿ ವರೆಮುಟ್ಟ ಏತ ಅಧಿಕಾರಿಗಳು ಇಲ್ಲರೆ ಅಕಲ ಸಂಬಳ ಏರು ಕೊರ್ಪನ ಏತು ಜನಕ್ಕೆ ಉದ್ಯೋಗ ಈ ಸ್ವಸಹಾಯ ಸಂಘದ ಆತಂಡು ಏತು ಜನ ಬಡವೇರ್ನ ಬಂಜಿ ಜಿಂಜೊಂದುಂಡು ಬಂದುಳೆ ಮಾತೆರೆಗಳಾತನ ಅಟ್ಟೋಗು ಲೆಂಚಿದೀದು ಅಟ್ಟ ಬಡತಿನೆಟ್ಟ ಲೆಂಚಿದ ಗುರ್ತೆಪ್ಪುಂಡು ಅಟ್ಟ ಬಡತದ ಇವಾಗ ಲೆಂಚಿಗೆ ದತ್ತ ಕಾರಡು ತೊರ್ಪು ನಂಚಿತ್ತನ ಪರಿಸ್ಥಿತಿ ಇತ್ತೆ ಆತಂಡು ಇತ್ತೆದಾದಕ್ಕೆನ್ನ ಮಾತ ಕೋಂಗಿ ತೋಜುಂಡು. ನೆಕ್ಕೊಂಜೆಲ್ಲಿಯ ನಿಕಲಿಗೆ ಉದಾಹರಣೆ ಪನ್ಪೆ ಬಾರಿ ಮಲ್ಲ ಜಾದೂಗಾರ ಇತ್ತೆ ಬಾರಿ ಮಲ್ಲ ಜಾದೂಗಾರೆ ಆ ಎಂಚಿನ ಜಾದೂ ಕೆಂಡ ಆ ಆಯೆ ವೇದಿಕೆಡವ ತುಂತುದು ಅಪ್ಪಗನೆ ಬತ್ತು ಜಾದೂ ಮಲ್ತೊಂದಿತ್ತೆ ಉಂದೇನು ತೂದು ಮಾಧ್ಯಮದ ಪ್ರಸಾರ ಹಾಕೊಂಡು ಉಂದುವೇ ಜಾದು ವೃತ್ತಿದ ಒಂಜಿ ಹಳ್ಳಿಗಾಡದವರಿ ವ್ಯಕ್ತಿ ಬಂಡ್ಪೆ ಯಬ್ಬ ಆರು ಮಲ್ತಿನಂತುಲ ಏನು ಅರ್ಧ ಗಂಟೆ ಮಲ್ತೆ ಆರು ಜಾದು ಮಲ್ತಿನ ಪನ್ಪಿರಿ ಯಾನ್ನೆಕ್ ಸಾಧಾರಣ ಒಂಜಿ ವರ್ಷ ಭಂಗ ಬತ್ತು ಈ ಜಾದು ಯಾನ್ ನಾಡು ಬತ್ತಿಯೆ ಒಂಜಿ ವರ್ಷ ಭಂಗ ಬರ್ತದೆ ಈ ಜಾದು ನಾಡು ಬತ್ತಿಯೆ ಅರಿಗೆ ಒಂಜಿ ವರ್ಷ ಬೋತುಂಡಿಗೆ ಯಾನು ಒಂಜಿ ಗಂಟೆ ನಾನು ಕಲ್ತು ಮಲ್ತೆ ಬಂಡೆ. ಅಪಗ ಆಯನ ಪ್ರದೇಶ ಹಳ್ಳಿ ದಕ್ಲೆಗಾಣಿಗೆ ಸರಿ ಆಯರ್ದು ಮಲ್ಲ ಜನ ಹಿಂದೆ ಇಮೇಲೆ ತುಂಬದ ಆಯನ ಎದುರು ಉಂತ ಹುಡುಕೊಂಡು ಉಂತಾಯರಿಗೆ ಉಂತದಾನಗ ಅವಳು ಬಂಡೇರಿಗೆ ತುಲೆ ಈರು ಒಂಜಿ ಜಾದುಗೆ ಒಂಜಿ ವರ್ಷ ಪುನೊಡತ್ತೆ ಈರು ಮಲ್ತಿನ ಜಾದು ನಿಮಗೆ ಒಂಜಿ ಗಂಟೆ ಕಲ್ತದ ಮಲ್ಪೇನು ಸರಿ ಅಣ್ಣ ಆಯಿ ಮಲ್ತಿನ ಜಾದನ್ನು ಪೂರ ಮೇ ಒಂಜಿ ಗಂಟೆ ಟಪ ಟಪ ಮಲ್ತೆ ಮಲ್ತದ ಬಂಡೆ ತುಲ ಯಾನಿತ್ತೊಂಜಿ ಹೊಸ ಜಾದು ಮಲ್ಪೆ ಈಲ ಒಂಜಿ ಹೊಸ ಜಾದು ಮಲ್ಪು ಅವು ಇಮೆಗ ಆಪುಜಿ ಅವು ಇಮೆಗ ಆಪುಜಿ ಒರಿ ಮಲ್ತಿನವೇನೆ ಅನುಕರಣೆ ಮಲ್ತದ ಬೊಕ್ಕೋರಿಗೆ ಎತ್ತ ಮಲ್ಪುಲಿ ಅನುಕರಣೆ ಮಲ್ತೊಂದು ಮಲ್ತೊಂದು ಬೊಪ್ಪನಕಲು ಮಸ್ತ್ ಜನ ಒಳ್ಳೇರು ಅಂಡ ಅವೇನ ಅನುಷ್ಠಾನಗೂ ಶುರು ಮಲ್ಪೆರೆ ಏತ ಬಂಗೊಂಡು ಪರಮ ಪೂಜ್ಯ ಕಾವಂದೇರು ಈ ನಮ್ಮನ್ನು ಈ ಸ್ಥಿತಿ ಕಣ ತುಂತಾವಡುನಂಡ ನಮ್ಮ ನಮ್ಮ ಕಾರದ ಮಿತ್ತ ನಮ್ಮ ಉಂತಾವಡುನಂಡ ನಮ್ಮ ಸ್ವಾಭಿಮಾನಿಲ ಆವಡುನಂಡ ನಮ್ಮ ಇಲ್ಲಲಿತ್ತಿನಂಚಿತ್ತ ನಮ್ಮ ಬದುಕೊಂಜಿ ಹೊಟ್ಟೆ ಕಡ್ಯದ ಲೆಕ್ಕೆತ್ತಂಡು ಆ ಹೊಟ್ಟೆ ಕಡ್ಯಾಗ ಗಿಟ್ಟಬಾರ್ದು ಅವು ತೋರಂದಿನಲ್ಕ ಮಲ್ತದೆ ಇನ್ನು ಸಮಾಜ ಮುಖ್ಯ ಅದು ಸ್ವಾಸ್ಥ್ಯವಾಯಿನಂಚಿತ್ತನ ಶ್ರೇಷ್ಠವಾಯಿನಂಚಿತ್ತನ ಸ್ವಚ್ಛವಾಯಿನಂಚಿತ್ತನ ಸಮಾಜ ಮಲ್ಪೊಡುನಂಡ ಆ ರೈತ ಪಿರವು ಏತ ಬಂಗವೈದ್ಯರು ಪಂಡ್ಪನವು ಆ ಮಂಜುನಾಥಗಲ ಅವು ಅಲ್ತ ಪ್ರೀತಿದ ದೈವಾಯಿನಂಚಿತ್ತನ ಅನ್ನಪ್ಪಗಲ ಮಾತ್ರ ಗೊತ್ತಿಪ್ಪ ನಾವು ಉಂದೇನು ಆರಿನ ಸೂಕ್ಷ್ಮವಾದ ಅರ್ಥ ಮಲ್ತಿನಕ್ಲಿಗೆ ಮಾತ್ರ ಗೊತ್ತು ಬಂದುಳೆ ಯಾನು ಕೆಲವು ವೇದಿಕೆಳಿತೆ ಬನೊಂದುಳ್ಳೆ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಪರಮಪೂಜ್ಯ ವೀರೇಂದ್ರ ಹೆಗ್ಗಡೆಯರ ಪಂಡ್ಪುನಾರು ಆರೊಂಜಿ ಸೂರ್ಯ ಅಕ್ಕ ಸುಡಿತ್ತಿನಂಚಿತ್ತನ ಸೂರ್ಯ ಆರ್ನ ಪ್ರಖರವಾಯಿನಂಚಿತ್ತನ ಬೊಳ್ಪುಗು ಎಂಚಿತ್ತಿನ ಕುರೆ ನಾತ ನನ್ನೊಂಜಿ ಬಕ್ಕೊಂಜಿ ಪೂರ ಮಯಾಪು ಪೂರ ಕತ್ತಲೆ ತಮಂದತೆ ನಾಶಾಪುಂಡು ಒರೋರ ರಾಹು ಕೇತುಳೋರ ಅಡ್ಡ ಬರ್ಪ ನೆಕ್ಕೋರ ಅಡ್ಡ ಮಲ್ಪುಗ ಅಂತ ಗ್ರಹಣ ಕೊರ್ಕ ಆ ರಾಹು ಕೇತು ಪಡುಪುನ ಗ್ರಹಣಗಳು ಹೆಚ್ಚ ಪೊರ್ತಿ ಪೂಜಿ ಆ ಮಲೆ ಆದ ಬತ್ತ ನಾವು ಆ ಮೈಂದ ಆದ ಕರೆದು ಪೋಪುಂಡು ಎಂಚ ಆರು ಮಲ್ತನಂಚಿತ್ತನ ಸತ್ಕಾರದ ಮುಖೇನ ಮೈಂದ ಆದ ಪೋಪುಂಡು ಆಂಡ ಸೇರ್ದಿನಂಚಿತ್ತನ ಜನಮಂದಡ ಯಾನ ಕೈ ಮುಗಿದು ವಿನೀತ ವಿನೀತ ಆದನಿಕೆಲ್ಲ ವಿನಂತಿ ಮಲ್ತೊನ್ನೀತೆ ಬಂದುಳೆ ನಮಕ ಭಗವಂತೆ ಕೆ ಒಂಜಿ ಸ್ಪಷ್ಟ ಸಂದೇಶ ಕೊರ್ಪೇರು ಭಗವಂತೆ ಕಳುವನ ಮಾಪ್ ಮಲ್ಪೇರು ಕೊಲೆಗಟ್ಟುಕನ ಮಾಪ್ ಮಲ್ಪೇರು ಅತ್ಯಾಚಾರಿನ ಮಾಪ್ ಮಲ್ಪೇರು ಅನಾಚಾರಿನ ಮಾಪ್ ಮಲ್ಪೇರು ದಾಯಿಗೆ ಒರಿ ಕಲಮಲ್ಪುನಾಯೇ ಆಯನ ಅಪ್ಪೆಮ್ಮನ ಕಿರ್ತೆ ಬಣದಾಯಿ ಕೊಲೆ ಮಲ್ತಿಪ್ಪೆ ಅತ್ತಂಡ ಆಯನ ಭಾರಿ ಆತ್ಮೀಯರಿಗೆ ತೊಂದರೆ ಮಲ್ತೆ ಬಣದು ಕೊಲೆ ಮಲ್ತಿಪ್ಪೇರು ಒರಿ ಅತ್ಯಾಚಾರ ಮಲ್ಪುನಾಯೇ ಆಯನ ಕಾಮಾತುರಾಣಂ ನಭಯಂ ನಾಲಜ್ಜಂ ಪನ್ಪನಲ್ಕ ಆಯನ ಒಂಜಿ ಸ್ಥಿತಿ ಸ್ಥಿಮಿತ ತತ್ತದೆ ಆಯ ಮಲ್ತದಿಪ್ಪೆ ಕಡೆಕಾಯಿಗೆ ಪಶ್ಚಾತ್ತಾಪಂಡು ಒಂಜೊಂಜಿ ತಪ್ಪುಗು ಒಂಜೊಂಜಿ ಪರಿಹಾರ ಇಪ್ಪುಂಡು ಆಂಡ ದೇವರು ಒರಿಯನ ಮಾಪ್ಪಲ್ಪುಜೇರು ಏರೇನು ಗೊತ್ತುಂಡೆ ಕೃತಜ್ಞನ ಮಾಪ್ಪಲ್ಪುಜೇರು ತನಕ ಉಪಕಾರ ಮಲ್ತಿನತ ಉಪಕಾರ ಸ್ಮರಣೆ ಏರಿಗೆ ಪೂಜಾ ಆಯನ ತತ್ತದ್ಲ ಭಗವಂತೆ ಮಾಪ್ ಮಲ್ಪುಜೆಗೆ ನಮಲಂಚನೆ ನಮ್ಮನ್ನು ಈ ಸ್ಥಿತಿಗೆ ಬತ್ತು ಎತ್ತರ ಕಾರಣ ಏನಂಚಿತ್ತನ ಆ ಒಂದು ಕ್ಷೇತ್ರದ ಬಗ್ಗೆ ಆ ಬಗ್ಗೆ ಕಾವಂದೇರ ಬಗ್ಗೆ ಅತನ ಈ ವ್ಯವಸ್ಥೆದ ಬಗ್ಗೆ ನಂಗೆ ಕೃತಜ್ಞತೆ ತತ್ತಂದಂಡ ಕೃತಜ್ಞತೆನ ಭಗವಂತೆ ಖಂಡಿತ ಮಾಪ್ ಮಲ್ಪುಜೇರೆ. ಬಂದುಳೆ ಸೇರ್ದಿನಂಚಿತ್ತನ ಮಾತ ಜನಮಂದನಿಗಳು ಸೇರಿದ್ದಾರೆ. ಈ ಪೊರ್ತುಡು ಯಾನೊಂಜಿ ನಿಕ್ಲೆಗೆ ಸ್ಪಷ್ಟ ವಿಷಯ ಪನ್ನೆರೆ ಬಾರಿ ಖುಷಿ ಪಡೆಪೆ. ಪ್ರಸ್ತುತ ನಮ್ಮ ಈ ಆಚರಣೆ, ನಮ್ಮ ಈ ಪರಂಪರೆ ನೆತ್ತ ಬಗ್ಗೆ ನಂಗೆ ಜ್ಞಾನ ಕಮ್ಮಿ ಆತಂಡು. ನಂಗೆ ಮಾತ್ರ ಇಲ್ಲ, ನಾನು ಸೇರ್ಸೋದು ಪಣ್ಪನೆ ನಮಕ್ ಜ್ಞಾನ ಕಮ್ಮಿ ಆತಂಡು. ಇನಿತುಲೆ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಮಲ್ತೊಂದುಳ್ಳ ಒಂಜಿ ಪೊರ್ತುಡು ಅರ್ಚಕೇರು ಪೂಜೆ ಮಲ್ಪ ನಾವು ಸಂಕಲ್ಪಗಳನ್ನ ರಡ್ಡು ಜನ ಮಾತ್ರ ವನಸದ ಪೊರ್ತುಗಾನಗ ನಮ್ಮ ಪೂರ ತಯಾರಿಪ್ಪು. ದಾಯಂದು ಕೇಂಡ ಅರ್ಚಕೇರು ಪಣಪುನಂಚಿತ್ತನ ದಿವ್ಯ ಸಂದೇಶ ಬದುಕಿನ ಪರಿವರ್ತನೆ ಮಲ್ಪುನಂಚಿತ್ತನ ಕತೆಕುಲು ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆಡೆ ಬರ್ಪುನಂಚಿತ್ತಿನ ಶ್ರವಣಕಾದಿ ಮುನಿಕಲ್ಲ ಮುಖೇನ ನಂಗೆ ಲೋಕಗೂ ಸಂದೇಶ ಕೊಡ್ತನಂಚಿತ್ತಿನ ಆ ಶತಾನಂದೆ ಪಣಪುನಂಚಿತ್ತನ ವೃದ್ಧ ಬ್ರಾಣರ್ದು ಸುರುವಾಯಿನಂಚಿತ್ತಿನ ಕಾಡು ಕಾಡು ಕಾಯಿನ ಕನತದು ತೋಡ ನೀರಿನ ತಳಿತದು ಕಾಡು ಕೈಕಂಜಿ ಮೇಪವು ನಕುಲು ವರೆ ಮುಟ್ಟೋಗಲ ಒಂಜಿ ಸತ್ಯನು ಎಂಚ ಆರಾಧನೆ ಮಲ್ತದೇರು ಅವನು ಉಪಾಸನೆ ಮಲ್ತದೇರು ನೆತ್ತ ಮುಖೇನ ನಮ್ಮ ಬದುಕಿಗೆ ಪಾಠದಾದ ಪಣ್ಪುನವೇನು ತೆರಿಯೊನ್ನಾತ ತಾಳ್ಮೆ ನಂಕಿಚ್ಚಿ ದಾಯೆ ನಂಗೆ ಪುಡ್ಸೊತ್ತಿಜ್ಜಿ ಒರ ನೆಟ್ ಆನ್ ಮಲ್ತದೆ ಅವನ ಇಂಗ್ಲಿಷ್ ಇಡೆ ಬನ್ನಡ ಅವನ ಆನ್ ಮಲ್ತದೆ ಮೊಬೈಲ್ ಬಿಡ್ಪದೆ ವರ ಫೇಸ್ಬುಕ್ ಕೈಬಾಡಿ ಇಂಚ ಸುಣ್ಣ ವಚ್ಚರು ಸುರು ಮಲ್ತಂಡ ಬೊಕ್ಕ ನಂಗೆ ಗೊತ್ತಾಪಿನಿ ನಮ್ಮ ಒಂಬ ಗಂಟೆ ಕುಲ್ದ ರಾತ್ರಿ ಅಲ್ಲಿ ಬೊಕ್ಕ ಗೊತ್ತಾಪಿನಿ ಮೂಚಿ ಗಂಟೆ ಆನಗನೆ ಗೊತ್ತಾಪಿನಿ ರಾತ್ರಿ ಮೂಚಿ ಗಂಟೆ ಬಿಟ್ಟು ನಿದ್ರೆ ಮನದನಿ ಕಾಂಡೆ ಬೋಲೆ ಕಣ್ಣು ಕೆಂಪು ಮಲ್ತಂದು ನಮ್ಮ ಬೇಲೆಗ ಸಾಲೆಗೆ ಪೋಪನ ಐಕೆ ನಂಗೆ ಪುಡ್ಸೋತಿಪ್ಪುಂಡು ಐಕೆ ನಮ್ಮ ಕೆಬಿ ಕಣ್ಣು ಅವರ ಆರಾಮೋಡಿಪ್ಪುಂಡು ಆಂಡ ಎಡ್ಡೆ ದಿವ್ಯ ಸಂದೇಶ ತಿಕ್ಕು ನಂಚಿತ್ತಿನ ವಿಚಾರ ನಂಗೆ ಪುಡ್ಸೋತಿಜ್ಜಿ. ಬಂದುಡೆ ನೇರ ನಿಕ್ಲೆಗೆ ಒಂಜಿ ವಿಚಾರ ಪಣ್ಪೆಕ್ಕೇನ್ಲೆ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆಡು ವ್ಯಕ್ತಿ ನಮ್ಮ ಬದುಕಿನಂಚೆ ಕಟ್ಟುಡು ಪನ್ಪನಂಚಿತ್ತನ ಪಾಠ ಐಟ ಭಾರಿ ಪೊರ್ಲುಡುಂಡು. ನಿಷ್ಕಲ್ಮಶವಾದ ಚಿತ್ತನ ಭಕ್ತಿಡೆ ಭಗವಂತನ ಆರಾಧನೆ ಮಲ್ತಂಡ ಒಂಜಿ ನರೆ ಪಂಡ ನರಮಾನಿ ಆಯಿನಾಯೆ ಆಯ ನಾರಾಯಣಾಯರ ಸಾಧ್ಯತೆ ಉಂಡು. ದೇವರನ ಪೂಜೆ ನಮ್ಮ ಸತ್ಯ ಪಣ್ಪುನಾವೇನು ನಮ್ಮ ನಿರಂತರವಾದ ಆರಾಧನೆ ಮಲ್ಪೊಡು. ಇನಿ ಬಾಯಿಡ್ಯಾನ ಮುಲ್ಲಿಕ್ಲೆ ದುರ್ಬುಡಿಪುನೆ ಎಲ್ಲ ಇಲ್ಲಲ್ಬೋದು ಯಾನ್ಲಂಚನೆ ಮಲ್ಪುನಿ ನಂಡ ಐಕ ಅರ್ಥಜ್ಜಿ ನರಮಾನಿ ಆಯಿನಾಯೆ ಆಯಿ ಸತ್ಯವಾಕ್ಯ ನಿಂಚ ಪರಿಪಾಲನೆ ಮಲ್ಪೊಡು. ಐಕ್ಯಬೋಡದ ಭಗವಂತನ ಸತ್ಯ ಸಂಕಲ್ಪ ಅಂದ ಪಣಪನೆ ಸತ್ಯ ಸ್ವರೂಪ ಎಂದು ಪಣಪನೆ ಸತ್ಯನಾರಾಯಣ ಎಂದು ಪಣಪನವು ಅವೇನು ನಮ್ಮ ಬದುಕಿನ ಪಾಲಿಸಂದಣ್ಣ ಮಾತ್ರ ನಾರಾಯಣ ದೇವರನ್ನ ಪೂಜೆ ಮಲ್ತನಕ್ಕೆ ಒಂಜಿ ಫಲ ತಿಕ್ಕು. ಇಲ್ಲಿ ಸತ್ಯನಾರಾಯಣ ಪೂಜೆ ಮಲ್ಪ ಶನೀಶ್ವರ ಪೂಜೆ ಮಲ್ಪ ಬಂದುಳ ತೂಳೆ ನಾರಾಯಣ ದೇವರಿಗೆ ಶ್ರೇಷ್ಠ ಸೊತ್ತುವವು ಅರ್ಚಕೆರಡ ಕೇಂಡ ಪನ್ಪೇರು ಬಾರಿ ಪೊರುಡ ಬುಡ್ಪಾದ ಪನ್ಪೇರು ನಂಗಿನಿ ಗೊತ್ತು ಚೆವು ಉಚ್ಚಿಷ್ಟಂ ಶಿವನೈರ್ಮಲ್ಯಂ ವಮನಂಚ ಶವಕರ್ಪಟ ಕಾಕ ವಿಷ್ಟಾಸ ಉತ್ಪನ್ನಂ ಪಂಚೈತೇತಿ ಪವಿತ್ರಕ ಹೆಚ್ಚಿನ ಗೊತ್ತುಂಡೆ ಗೊತ್ತುಜಿ. ಯಾನೊಂಜಿ ಕೆಲವು ಕಡೆ ಅರ್ಚಕರ್ನ ವರ್ಗದ ಕಿಲೆಗಳ ಗೊತ್ತುಜಿ. ಉಚ್ಚಿಷ್ಟ ಬಂಡದಾದ ಮಳೆ ಶಿವನೈರ್ಮಲ್ಯ ಬಂಡದಾದ ಜಟದಕ್ಕಿನ ನೀರು ವಮನ ಬಂಡದಾದ ಕಕ್ಕಿನವು ಶವಕರ್ಪಟ ಬಂಡದಾದ ಪುನಃ ಕುಂಟು ಕಾಕವಿಷ್ಟಾಸ ಉತ್ಪನ್ನಂ ಬಂಡದಾದ ಕಕ್ಕೆದ ಮಡಿಟು ಪುಟ್ನವು ಉದು ನಂಕು ಶ್ರೇಷ್ಠ. ಕೆಲವು ಜನ ಅನ್ಬಿನ್ ಮರ್ಲತ್ತ ಮಾರೆ ಮುಕ್ಕಲಿಗೆ ಹಿಂದುಳಿಗೆ ಮಡೆ ಶ್ರೇಷ್ಠಗೆ ಕುಜಲದಕ್ಕಿನ ನೀರು ಶ್ರೇಷ್ಠಗೆ ಕಕ್ಕಿನವು ಶ್ರೇಷ್ಠಗೆ ಪುನತ್ತ ಗುಂಟು ಶ್ರೇಷ್ಠಗೆ ಕಕ್ಕೆದ ಹೊಲಸಿನ ಗುಟ್ಟನವು ಶ್ರೇಷ್ಠಗೆ ಅಂಚತ್ತು ನೆತ್ತೊಳಯಿ ವಿಶಾಲವಾಗಿ ನಂಚಿತ್ತನ ಅರ್ಥ ಉಂಡು. ಉಚ್ಚಿಷ್ಟ ಬಂಡದಾದ ಪೆತ್ತೊನು ಕನತ ಕಟ್ಟೋಡು ಪೆತ್ತದ ಕೆರಿಂದೆಲೆ ದೆಕ್ಕೋಡು ಪೆತ್ತದ ಕಿರಿಂದೆಲೆ ದೆಕ್ಕದ ಕಂಜಿನ ಬುಡುಡು ಕಂಜಿ ಐಕ ಮಡೆ ಬಾಡುಡು ಐದು ಬೊಕ್ಕ ಆ ಕಂಜಿನ ಕೊನದು ಪೀರ ಕಟದಾಯಿ ಬೊಕ್ಕ ಕಂಜಿದ ಮಡೆ ಸಮೇತ ಆ ಕಿರಿಂದೆಲ್ ನಮ್ಮ ಬೊರಿದೆತ್ತಿನಂచెತ್ತನ ಪೇರುಂಡತ್ತೆ ಅವು ದೇವರಿಗೆ ದೈವಗೂ ಅವು ಶ್ರೇಷ್ಠ ಅಂದ ಲೆಕ್ಕ ಕಂಜಿದ ಮಡೆಗೂ ಉಚ್ಚಿಷ್ಟ ಅಂದ ಬಣಪ ನಾವು. ಸಂತಾನದಾಂತಿನಂಚಿತ್ತನ ಒಂಜಿ ಪೊಣ್ಣಗೆ ಶುದ್ಧ ಮಲೆನಾಡು ಗಿಡ್ಡ ಪೆತ್ತದ ಕೆರಂದೆಲಗು ಶುದ್ಧ ಮಲೆನಾಡು ಗಿಡ್ಡ ಕಂಜಿ ಪೋದು ಆ ಪೇರಿನ ಜುಮ್ಮುಂಡ ಆ ಪೇರು ಕಂಜಿದ ಮಡೆ ಸಮೇತ ಕೊರನಂಚಿತ್ತನ ಪೇರು ಸಂತಾನ ಹೀನತೆತ್ತಿನ ಪೊಣ್ಣಗೆ ಸಂತಾನ ಪ್ರಾಪ್ತಿಯ ಪುಂಡು ಪಣ್ಪುನವು ಆಯುರ್ವೇದ ಶಾಸ್ತ್ರ ಪಣ್ಪುಣು ಆಯುರ್ವೇದ ಶಾಸ್ತ್ರ ಪಣ್ಪುಂಡು ಐಕಬೋಡದು ಕಂಜಿದ ಮಡೆ ಪೆತ್ತದ ಪೇರು ಅವು ನಂಗೆ ಶ್ರೇಷ್ಠ ಉಚ್ಚಿಷ್ಟ ಶ್ರೇಷ್ಠ ಇನಿ ಮಲಪುನಂಚಿತ್ತನ ಪಂಚಾಮೃತ ನಮಿನಿ ಕೊಡ್ತೇರು ಅತೆ ಐಕ ಅವೇನು ಪಾಡಡು ಸಫಾದ ಭಕ್ಷ ಅವೇನು ಪಾಡಡು ಅತೆ ಆಯ್ತುಂಡ ಐತ ಮುಖೇನ ತೆತ್ತುಂಡ ತಿಕ್ಕಿನಂచెತ್ತನ ಪೇರು ಕೊಜಪ್ಪು ಬೊಳ್ಣೈ ಗೋಮೂತ್ರ ಗೋಮಯ ಉದೇನ ಗಲಸು ಉಚ್ಚಿಷ್ಟ. ಇನ್ನು ಶಿವನೈರ್ಮಲ್ಯ ಪಂಡದಾದ ಪ್ರಸ್ತುತ ಕಾಲಗಟ್ಟುಡ ಮಾತಿರಲ್ಲ ಆಲೋಚನೆ ಮಲ್ಪಡಾಯಿನಂಚಿತ್ತನ ವಿಚಾರ. ದುಂಬುದ ಕಾಲುಡು ನಂಗೆ ಕೆರೆ ಪಲ್ಲ ತುದೆ ಅತ್ತಂಡ ಕಡಲ್ ಇಜ ಪೂರ ನೆಕ್ಕ ನೀರು ಒಲ್ತು ಬರ್ಪನೆ ಕೇಂಡ ಬೆಟ್ಟದ ಮಿತ್ತು ಉಗಮಾಯಿನಂಚಿತ್ತನ ತುದೆರ್ದು ಬರ್ಪನೆ ತುದೆಕ್ಕಲು ಬರ ಉಗಮಾಪಿನಿ ಬೆಟ್ಟದ ಮಿತ್ತಿರ್ದು ಗುಡ್ಡದ ಮಿತ್ತಿರ್ದು ಉಗಮಾದ ಬರ್ಪನೆ ನೀರು ಆಲೋಚನೆ ಮಲ್ಪಲೆ ಇನಿ ಬೆಟ್ಟನು ಪೂರ ಸರಿ ತುಲೆಗೆ ಶಿವನ ಜಟತೆ ಲೆಕ್ಕ ತೋಜುಡ್ ನಂಗೆ ಶಿವನ ಜಟತೆ ಲೆಕ್ಕ ಚಂದ್ರೆ ಆ ಬೆಟ್ಟದ ಮರ್ಗಿಲ್ಗೆ ಬಂದಾಗ ನಂಗೆ ತೋಜುನಂಚ ಆ ಶಿವನ ಜಟೆಟ್ ಚಂದ್ರೆ ಕುಲ್ಲಿ ಲೆಕ್ಕ ತೋಜುಡ್ ನಂಗೆ ಆ ಬೆಟ್ಟದ ಮರತ ಬೇರುಳು ಪೂರ ಶಿವನ ತರೆ ಕುಜಲ್ದ ಲೆಕ್ಕ ತೋಜುಡ್ ನಂಗೆ ಬೆಟ್ಟಡು ಉಗಮಾಯಿನಂಚಿತ್ತಿನ ಆ ಒಸರ ಮೇಲು ಒಸರು ತುಲೆ ಅವು ನಂಗೆ ಪವಿತ್ರವಾಯಿನಂಚಿತ್ತನ ತೀರ್ಥ ಅವು ಪರತೊಂದು ಬತ್ತಿನಂಚಿತ್ತನ ಒಸರು ಒಸರಾದೆ ಅವು ಆ ಬೆಟ್ಟೊಡ್ದು ತುದೆ ತುದೆರ್ದು ತೋಡು ತೋಡುರ್ದು ಪಲ್ಲ ಪಲ್ಲರ್ದು ಕಿರ ಜಿಂಜಿದ ಅಲ್ತದ ಕಡಲ್ಗೆ ಬೋದಿ ಎತ್ತುಂಡು ಆತ ಭೂಮಿ ಫಲವತ್ತಾಪುಂಡು ನಮ್ಮ ಅಕೇರಿಗೆ ಭೂಮಿದ ಒಸರ್ದೆತ್ತಿನ ಉಗ್ಗೆಲ್ಡು ಮಾತ್ರ ಈತ ನಮ್ಮ ದೇಶದ ಪರಿಸ್ಥಿತಿ ಓಡೆ ಎತ್ತದನ್ನು ಕೆಣ್ಣಗ ಭೂಮಿನ ಹೊಟ್ಟೆ ಮಲ್ತದೆ ಭೂಮಿದ ಅಂತರ್ಜಲನ ಒಕ್ಕುದು ಅಪ್ಪೆನ ತಿಗಲಿನ ಬಗೆತ್ತದೆ ಇನಿ ಬಂಗಾರದ ತೆತ್ತಿ ತಿಕ್ಕೆರೆ ಬೋಡಾದ ಆ ಕೋರಿನ ತಿಗಲನ್ ತಿಜತೆ ತಿಗತಿನಂಚೆತನ ಪರಿಸ್ಥಿತಿ ನಿರ್ಮಾಣ ಆಯ್ನದಾವರ ಇನಿ ಭೂಮಿದ ಅಂತರ್ಜಲ ನಾಶ ಆತಂಡು ಇನಿ ನಮ್ಮ ಸಮಾಜ ನೀರು ನೀರಿನ ಆಹಾಕಾರ ಮಲ್ಪನ ಪರಿಸ್ಥಿತಿ ಆತಂಡು ಪ್ರಕೃತಿ ವಿಕೋಪ ಇತ ಕೇರಳದ ಮರ್ಗಿಲ್ಡಾದಿಪ್ಪು ಕೊಡಗುದ ಮರ್ಗಿಲ್ಡಾದಿಪ್ಪು ಮುರಳಿ ಬತ್ತಿನಂಚೆತನ ಗಜ ಸುನಾಮಿ ಆದಿಪ್ಪು ನೆಕ್ಕ ಪೂರ ಕಾರಣ ಒಂದು ನಮ್ಮ ಊರದ ಒಂಜಿ ತುದೆಕ್ ಕಟ್ಟ ಕಟ್ಟ ಕ್ರಮ ಇತ್ತು ಹಿರಿಯ ನಡಕೆಲ್ಲ ಗೊತ್ತುಂಡರಿಗೆ ಒಂಜಿ ಗುಡ್ಡೇರ್ದ ಬತ್ತಿನ ಒಸರದ ನೀರು ತುದೆಯಾದ ಬತ್ತಿನಂಚಿತ್ತ ನೆಕ್ ನಮ್ಮ ಕಟ್ಟ ಕಟ್ಟಿ ಅಂದಂಡ ಕಟ್ಟುಡು ಓಡೆವರೆ ಮಟ್ಟ ನೀರುಂತುಂಡ ಅಡೆವರೆ ಮಟ್ಟ ಭೂಮಿ ಸಂಪನ್ನ ಆಪುಂಡು ಅಡೆವರೆ ಮಟ್ಟ ಅಂತರ್ಜಲ ವೃದ್ಧಿ ಆಪುಂಡು ಕೃಷಿ ಆ ಪಕ್ವಾದಿಪ್ಪುಂಡು ಬಂದುಳೆ ಒಂದು ಶಿವನೈರ್ಮಲ್ಯ ಒಂದು ಶ್ರೇಷ್ಠ ಉಚ್ಚಿಷ್ಟಂ ಶಿವನೈರ್ಮಲ್ಯಂ ವಾಮನ ಕಕ್ಕುನವು ಏರ್ ಕಕ್ಕುನವು ಟೈಟ್ ಪರ್ದು ಕಕ್ಕುನವತ್ತು ಕಕ್ಕು ನಾವು ಬಂಡೆ ಎಂಚಿನ ಕೆನ್ನಗ ನಮ ಕಾಂಡೆ 4.25 ಗಂಟೆಗೆ ಲಕ್ಕೊಡು ಸೂರ್ಯೋದಯ ತುಂಬ ಅರುಣೋದಯಾಪನ ಪೊರ್ತು ಲಕ್ಕೊಡು ಆ ಪೊರ್ತುಗು ಪಕ್ಕಿ ಚಿಲಿಪಿಲಿ ಚಿಲಿಪಿಲಿಂದ ಗೂಡು ಬಡ್ಕೊಂಡು ಕಿದಟಿತ್ತಿನಂಚೆತ್ತನ ಕಂಜಿ ಕೈ ಕಂಜಿ ಅಂಬಾ ಪಂಡ್ಪುಂಡು ನಮ್ಮ ಕಟ್ಟಿನಂಚೆತ್ತನ ಕೋರಿ ಕೊಕ್ಕು ಕೊಕ್ಕು ಅಂದು ಕೇಳೆಪ್ಪುಂಡು ಆ ಪೊರ್ತುಡು ಒಂಜಿ ಆಜಿ ಕಾರದೊಂಜಿ ಸುತ್ತು ಬೇಗ ಲಕ್ಕೊಂಡು ಹೋಗೊತ್ತುಂಡೆ ಉಮಿಲತ್ತು ಅವು ಜೇನು ನೊಣ ತೊಡ್ಡೆ ಆ ಪೊರ್ತುಗೆ ಬೇಗ ಲಕ್ಕೊಂಡು ಆ ಪೊರ್ತುಗು ಉಮಿಲ್ಲ ಲಕ್ಕೊಂಡು ಉಮಿಲ್ಲದಾದ ಮಲ್ಪುಂಡು ಸೀದ ಗಟಾರಗ ಮುಟ್ಟೆ ಮರ್ಕೊಂಡು ನಂಗೆ ಮುಸ್ಕುಬಾರ್ದು ಆ ಪೊರ್ತು ಲಕ್ಕೊಡಿತ್ತಿನತ್ತೆ ಲಕ್ಕಂದಿನಾಯನಾಡೆ ಪೋದು ಚುಯಿಂಕಂದು ತುಚ್ಚುಂಡು ತುಚ್ಚಿದಾಗೆ ಮಲೇರಿಯಾ ಕಣ್ಪುಂಡು ಅವೇ ಆ ಪೊರ್ತು ಲಕ್ಕಿನಾಯಗೆ ಅವದೆಲ್ಲ ತುಚ್ಚುಜಿ ಆ ಪೊರ್ತುಡು 4.25 ಗಂಟೆಗೆ ಈ ಜೇನುನನ್ನು ಲಕ್ಕೊಂಡು ಲಕ್ಕದ ತನ್ನ ಪಟ್ಟಿರ್ದು ಪೂಕು ಪೂರ್ದು ಪಟ್ಟಿಗೆ 380 ಸರ್ತಿ ಅವು ಪೋದು ಆ ಮಕರನ್ನು ಜುಂಬುದು ತನ್ನ ಪಟ್ಟಿಗೆ ಕಕ್ಕೊಂಡು ಆ ಕಕ್ಕಿನಂಚಿತ್ತನ ಜೇನು ದೇವರಿಗೂ ಶ್ರೇಷ್ಠ ದೈವಗೂ ಶ್ರೇಷ್ಠ ಅಂದ ಲೆಕ್ಕ ವಾಮನ ಶವಕರ್ಪಟ ಪುನತ್ತ ಕುಂಟು ಓ ಪುನತ್ತ ಕುಂಟು ರೇಷ್ಮೆ ಪುರಿ ರೇಷ್ಮೆ ಪುರಿ ತನ್ನ ಪಿರೌಡು ದ್ರವ ಸ್ರವಿಸವಂಡು ಅವು ತನ್ನ ಸುತ್ತ ನೂಲಾದ ಪರಿವರ್ತಿತ ಮಲ್ಪುಂಡು ಅವು ಉಂಡೆದುಳೆ ಬಂದಿ ಆಪುಂಡು ಅವನಡೆಗೆ ಬುಂಡೋ ಅವನಡೆಗೆ ಬುಂಡೋ ಆ ಉಂಡೆನ ಪರ್ತದ ಚಿಟ್ಟೆ ಅದಕ್ಕಿದೆ ಪಾರೆ ಬರ್ಪುಂಡು ಅವೇ ಬುದ್ಧಿವಂತೆ ರೈತ ದಾನೆ ಮಲ್ಪೆ ಆ ಉಂಡೆ ಸಮೇತ ಬೆಚೆ ನೀರಿಗೆ ಬಾಡುವೆ ಬೆಚೆ ನೀರು ಬಾಡ್ದನ ನೂಲು ದೊಟ್ಟಿಗೆ ಪುರಿ ಸಾಯ್ತ ಆ ಪುರಿತ ಪುನತ ಮಿತ್ರದ ದೆತ್ತಿನ ನೂಲು ರೇಷ್ಮೆ ನೂಲು ಈ ರೇಷ್ಮಕ್ಕತ್ತೆ ನಮ್ಮ ವಿಚಾರ ಆ ರೇಷ್ಮೆ ನೂಲು ಆ ಪವಿತ್ರ ಉಡುಪು ಒಂದು ಲೆಕ್ಕ ವಸ್ತ್ರಗಳು ಅವು ಶ್ರೇಷ್ಠ ಒಂದು ಲೆಕ್ಕ ಶವಕರ್ಪಟ ಉಚ್ಚಿಷ್ಟಂ ಶಿವನೈರ್ಮಲ್ಯಂ ವಾಮನಂಚ ಶವಕರ್ಪಟ ಕಾಕವಿಷ್ಟಾಸಮತ್ವನ ಹೋಗುತ್ತುಂಡೆ ಅಶ್ವತ್ಥ ಮರ ಅಶ್ವತ್ಥ ಮರ ಕಕ್ಕೆದ ಹೊಲಸಿಡು ಪುಟ್ಟು ನಾವು ಐಕೆ ಕಕ್ಕೆದ ಮಗೆಂದೆ ಪುದರ್ ಐಕೆ ಬೋಡಾದು ಕಾಡೆಲಕ್ಕದು ನಿಖಿಲ್ನ ಜೋಕ್ಲೇನು ಅಶ್ವತ್ಥ ಮರಕ್ಕೆ ನಿಖುಲ್ ಸಮೇತ ಅಶ್ವತ್ಥ ಮರಕ್ಕೆ ಬಲಿ ಬರುಡು ದಿನಕ್ಕೆ 21 ಸರ್ತಿ ಬಲಿ ಬರುಡು ಹತ್ತನೇ ದಿನಕ್ಕೆ 7 ಸರ್ತಿ ಬಲಿ ಬರುಡು 21 ಸರ್ತಿ ಬಲಿ ಬರುಡು ದಾದೆ ದಾದ ಪ್ರಯೋಜನ ಕಾಡೆ 4.25 ಗಂಟೆ ನಿಖಲ್ ಹಾಕಿದೆ ಅಶ್ವತ್ಥ ಮರಕ್ಕೆ ಬಲಿ ಬತ್ತಂಡು ದಾದ ಪ್ರಯೋಜನ ಏತು ಪ್ರಯೋಜನ ಉಂಡು ಕೆಂಡ ಮೂಲತೋ ಬ್ರಹ್ಮರೂಪಾಯ ಮಧ್ಯತೋ ವಿಷ್ಣುರೂಪಿಣೆ ಅಗ್ರತೋ ಶಿವರೂಪಾಯ ವೃಕ್ಷರಾಜಾಯತೆ ನಮೋ ನಮಃ ಸತ್ಯನಾರಾಯಣ ಪೂಜೆನೆ ಆ ಗೋಧುಳಿ ಮುಹೂರ್ತೋಡು ಅಶ್ವತ್ಥ ಕಟ್ಟೆಡುವರ ಮಲ್ಪುನೈಕೆ ಆ ಕಾಂಡದ ಪೊರ್ತು ನಮ ಅಶ್ವತ್ಥ ಮರಕ್ಕೆ ದಾಯಿ ಸುತ್ತು ಬರಡು ಭಾರಿ ವೈಜ್ಞಾನಿಕ ಮಹತ್ವ ಕೇಳಲೆ ನಿಕುಲು ಇತ್ತೆ ಶ್ವಾಸೋಚ್ಛ್ವಾಸ ಮಲ್ಪುಲೆಗೆ ಶ್ವಾಸ ದೆಪ್ಪುಲೆಗೆ ದೆಪ್ಪುಲೆಗೆ ನಿಕುಲು ಒಂಜಿ ಮುಂಕುಡು ಮಾತ್ರ ಶ್ವಾಸ ದೆಪ್ಪು ಒಂತೆ ಪೊರ್ತುಡು ಬಲತ ಮುಂಕುಡು ಬೊಕೊಂತೆ ಪೊರ್ತು ದತ್ತ ಮುಂಕುಡು ಅಂಡ ಕಾಂಡೆ 4.25 ಗಂಟೆಗೆ ಲಕ್ಕದ ನಿಕಲ ಮುಂಕುನು ಗಮನಿಸಲೆ ನಿಕುಲು ರಡ್ಡು ಮುಂಕುಡು ಉಚ್ಛ್ವಾಸ ನಿಶ್ವಾಸ ಮಲ್ಪುವರು. ಅಪಗ ಶರೀರ ನರಮಂಡಲಡು ಚೈತನ್ಯ ಬರ್ಪುಂಡು ಬೋರ್ತಿನಾತ್ ನಂಕ್ ಶ್ವಾಸೋಚ್ಛ್ವಾಸ ಮಲ್ಪೆರೆ ಶುದ್ಧವಾಯಿನ ಚಿತ್ತನ ಗಾಳಿ ತಿಕ್ಕೊಂಡು ಬಂದುಳೆ ಒಂಜಿ ಊರುಡೊಂಜಿ ದೈವಗು ನೇಮ ಆಪುಡು ದನಿಕ್ಲೆ ನೇಮ ಎಂಚಗೆಂಡ ನೇಮ ಅನಗ ಜುಮಾದಿ ನೇಮಟುಂಡು ಒಂಜಿ ಅಪ್ಪೆ ತನ್ನ ಮದಿಮಲೆ ಪೊಣ್ಣಲ್ಲಿ ತೊಂಬತ್ತದು ಜುಮಾದಿನ ಎದುರುಂತದೆ ಉಂತಾದ ಬಂದ್ಪೇರು ಸ್ವಾಮಿ ಜುಮಾದಿ ದಾದ ಎನ್ನ ಮಗಲಿಗಂತೆ ಕುಲೆ ತಪ್ಪದ್ರ ಎನ್ನ ಮಗಲಿಗೆ ಕುಲೆ ತಪ್ಪದ್ರ ದಾದಾಪಿನಿ ಅಲ್ಲ ಕಂಟೆಲ್ಡ್ ಪತ್ತಿಲ ಕಾಪಿನಿ ತಿಗಲೆ ದೊಂಕಿಲ ಕಾಪುನು ಅಲ್ಲಿಗೆ ಏಪತ್ತುಂಡ್ಲ ಕುಲೆ ತಪ್ಪದ್ರ ಅಲ್ಲಿ ಕಂಟೆಲ್ಡ್ ಬತ್ತಿನ ಕಾಂದ ಬಾಬೆ ದೀಪಾಲ ಅಲ್ಲ ಉಪದ್ರೋಡು ಎಂಕ್ಲೆ ನಿದ್ರೆಚ್ಚಿ ಅಲ್ಲಿಗೆ ಕುಲ ತಪ್ಪದ್ರ ಒಂಜಿ ಪರಿಹಾರ ಮಲ್ಪೋಡು ಐಕ್ ನಿಕುಲ್ ದಾದ ಮಲ್ತಾರೆ ಯಾನಡೆ ಮಂತ್ರವಾದಿ ನಡೆ ಪೋಯೆ ಇಡೆ ಬಲಿ ಮೆದಡೆ ಪೋಯೆ ಅವಳು 10 ಲಕ್ಷ ಖರ್ಚಾಂಡ್ ಮೂಲ ಈತ ಲಕ್ಷ ಖರ್ಚಾಂಡ್ ಅಪಗ ಈ ಜುಮಾದಿ ದಾದ ಪಣ್ಪುಂಡು ಗೊತ್ತುಂಡೆ ಅಂದ್ ನಿನ್ನ ಮಗಳಿಗೆ ಕುಲೆ ತಪ್ಪದ್ರ ಅಂದ್ ಯಾನ್ ನಿಕ್ಕೊಂಜಿ 5 ಗಂಧ ಕೊಡ್ತ ಈ 5 ಗಂಧ ಬತ್ತೊಂಬೋದು ಈ ಕಾಂಡೆ 4.15 ಗಂಟೆಗೆ ಲಕ್ಕೊಡು ಈ ತರಕ ಮೇಕ ಈ ಮೀವಡು ನಿನ್ನ ಮಗಳೇನು ಮೀಪಾವಳು ಮೀಪದು ಈ ಗಂಧನ ಆ ಬಾಲ್ಯದ ಮುಂಡೋಗ ಪಾರ್ದು ನಿಕಲ ಕೈತಲಿತ್ತಿನ ಅಶ್ವತ್ಥ ಮರಕ್ಕೆ 21 ಸುತ್ತು ಬಲಿ ಬರ್ಪವಳು 21 ಸುತ್ತು ಆ ಬಾಲೆನ ಬಲಿ ಬರ್ಪವಳು ಮೋಲು ಬಲಿ ಬರ್ರೆ ಶುರು ಮಲ್ಪವಳು ಎಲೆ ಕತ್ತನೆ 7 ದಿನಟ ಕುಲೆ ಬಲ್ತದಾನ ಮೊಲೆ ತಿಗಲೆ ದೊಂಕು ನಲೆಜಿ ಕಂಟೆಯಲ್ಲಿ ಪತ್ತು ನಲೆಜಿ ಮೊಲೆ ಕುಲೆ ಹೋಗುತ್ತುಂಡೆ ಮೋಲು ಜೆಪ್ಪುನು ವರ್ಮ ಅಂಟೆ ಮುಟ್ಟ ಈ ಮಂದಿರಿ ಮುಸ್ಕುವಾರ್ ಜೆತ್ತದ ಮೋಲು ಬುಡ್ನವೇನೆ ಮೋಲ್ದೆತ್ತೋನು ಮೋಲ್ ಬುಡ್ನವೇನೆ ಮೋಲ್ದೆತ್ತೋನು ತರೆಡ್ದು ಕಾರುವರೆ ಮುಟ್ಟ 14,000 ನರಮಂಡಲ ಒಂದು ಪೂರ ಸಾಹಿತ್ಯ ಬೋದು ಚಟ್ನಿ ಆತ ನೆತ್ತುಲೆ ಗಾಳಿ ಬೋಬುಜಿ ಒಂದು ತಿಗಲೆ ದೊಂಕುಲ್ಲವೇ ಕಂಟೆಯಲ್ಲಿ ಪತ್ತುಲ್ಲವೆ ಈ ಜುಮಾದಿದಾದ ಬಂಡು ಭಾರಿ ಬುದ್ಧಿವಂತ ಜುಮಾದಿ ದೈವ ಉದಿದಾನೆ ಹೇಳ್ತಾನೆ ಕಾಂಡೆ ಲಕ್ಕದೆ ಮೊದಲಿನ ಅಶ್ವತ್ಥಮರಕ್ಕೆ ಸುತ್ತ ಬಂದಾಗ 4.15 ಗಂಟೆ ಮೂಲ ರಡ್ಡು ಮುಂಕುಂಡ ಶ್ವಾಸೋಚ್ಛ್ವಾಸ ಹಾಪುಂಡು ನರನಾಡಿ ಚೈತನ್ಯ ಬತ್ತುಂಡು ಮೋಲ್ನ ಈ ಜಡ ಪಣಪಿನ ಚಿತ್ತನ ಕೂಲೆ ಪೋದು ಮೊಲೆಗೆ ಆರೋಗ್ಯ ಪ್ರಾಪ್ತಿ ಆಂಡ ಎಂಚಿನ ವೈಜ್ಞಾನಿಕ ಮಹತ್ವ ತುಳೆ ಬಂದುಳೆ ಈ ಪೂಜೆದ ಪಿರವು ಈ ಪುರಸ್ಕಾರದ ಪಿರವು ಅಂಚಿತ್ತನ ವೈಜ್ಞಾನಿಕ ಮಹತ್ವ ಉಂಡು ನಿಕಲು ಮಾತಿರಲ್ಲ ಕಾಣೆ ಬೇಗ ಲಕ್ಕೊಡು ನಿರಂತರವಾದ ನಿಕಲಿನಲ್ಲಿ ಎಡ್ಡೆಪ್ಪು ನಡಪಡು ಏನಂಜೆ ಪಾತ್ರೆ ನಿಕ್ಲೆ ಪಣ್ಪೆ ನಮ್ಮ ಕುಟುಂಬ ಎಡ್ಡೆ ಒಡ್ಡ ನಮ್ಮ ನಾಲೈ ಎಡ್ಡೆ ಜಿವ್ಹಾಮೆ ಮಧುಮತ್ತಮ ಜಿವ್ವೆ ಪಂಡ ನಾಲೈ ಜಿವ್ಹಾಮೆ ಮಧುಮತ್ತಮ ನಾಲೈದು ಬರ್ಪನ ಪಾತೆರ ಅವು ಜೇನುದಲೆ ಕೆಪ್ಪೊಡು ಅವು ಮೃದು ಇಪ್ಪೊಡು ಅವು ಆತು ರುಚಿಕರಾದಿಪ್ಪೊಡು ಬೊಕ್ಕೊಂಜಿ ತುಳುಟೊಂಜಿ ಗಾದೆಂಡ ಐಕೆ ದಾದಕೆಂಡ ಓರಿ ಇಲ್ಲ ತೋರಿ ಇಲ್ಲ ಬರ್ಕತ ನಮ್ಮ ಓಲು ತುಲ್ಲ ಮುರಿಯಾದಿ ಒಂದೇ ಪುಂಡು ಕಾಣಲಾಗ್ತದೆ ಒಂತೆ ತಟ ಅಂಡ ನಿಕ್ ಪೆಟ್ಟು ಬಾಡ್ರೆ ಲಕತಿ ಚಂದೆ ಏಪದಿ ಜಾಲಾಡಿ ಪುಂಡು ಆಯೆ ಪೇರ್ಗಂತೆ ನಿಕ್ಕು ಸನ್ನಿ ಮೀರೆ ಪೇರ್ಗಣ ಜನಮಿ ಬಾಲೆ ಮೀನಿ ನೋಡ್ತು ಬರುದಿನ್ನ ಓದೇವರೇ ನಿನ್ನ ಮಾರಿಯೇ ನಿನ್ನ ಸಂತಾನ ನಿನ್ನ ಸನ್ನಿ ಮೀರೆ ನಿಕ್ಕು ನಲ್ಲ ಬರಿತಿ ಜನಮೆ ಓ ಮರಕ ಮಲ್ತು ಜನಮೆ ಸುರು ನಮ್ಮ ಕಾಡೆ ಲಕ್ಕದ ಮುರಿಯದಿಯರೆ ಸುರುಮ ನಮ್ಮ ಕಾಡೆ ಲಕ್ಕದ ಓರಿಯರ ಸುರು ಮಲ್ಪು ಬಾಲೆ ಬಕ್ಕಲ ಗರ್ವ ಬಕ್ಕಲ ಮುಸ್ಕುವಾಡ ಜೆಪ್ಪು ಗರ್ವ ಜಾಸ್ತಿ ಆಗ್ತದೆ ಚದಿ ಜಾಸ್ತಿ ಆಗುನತೆ ಐದು ನಿಕ್ಕಲ್ನ ಜೋಕುಲು ಕಾಂಡೆ ಲಕ್ಕಿ ಜೆಂಡ ಕಾಲೇಜ್ ಬೋರೆ ಪಿದರ್ ಜೆಂಡ ಶಾಲೆ ಬೋರೆ ಪೋ ಜೆಂಡ ಕೈ ತಡೆಪೋದು ಜೋಕುಲಿನ ಮೋಕಿಡ್ ಲಕ್ಕಿಲೆ ಲಕ್ಕಿಲೆ ಜೋಜ ಲಕ್ಕಿಲೆ ಬಂಗಾರ ಲಕ್ಕಿಲೆ ಪೇರ್ ಕನ್ಲೆ ಲಕ್ಕಿಲೆ ನೀರ್ ಕನ್ಲೆ ಕೊಂಡಾಟ ಮಲ್ಪಲೆ ಜೋಕುಲಿನ ಮೋಕೆ ಅಲ್ಪಲೆ ಜೋಕುಲಿನ ಗೊಬ್ಬುಲೆ ಎನ್ನ ಮಗೆಲ್ಲ ಅಂಚೇನೆ ಕಾಂಡೆ ಅಂತ ಉದಾಸೀನ ಜಾಸ್ತಿ ಆಗಿ ಯಾನ್ಬೋದು ಎನ್ನ ಮಗನೊಟ್ಟಿಗೆ ಉರುಡುನು ನಮ್ಮ ಫೈಟಿಂಗ್ ನಮ್ಮ ಪೆಟ್ಟು ಗಿಟ್ಟು ಖುಷಿ ಐಡ ನಲಿಪುನ್ ಗೊಬ್ಬುನ್ ಐಡ ಕಾಯಲ್ಲಕ್ಕು ಬಲೆ ಬ್ರಷ್ ಮಲ್ಪ ಪೋಯಿ ಯೋಗಕ್ಕೆ ಪೋಯಿ ಯೋಗ ಪೋಯಿ ಶಾಖೆ ಪೋಯಿ ಪೋಯ್ ಬಿದಾಂಡ್ ಅಪ್ಪ ನಮ್ಮೊಟ್ಟಿಗೆ ಬರ್ಪೆ ಬಾಲೆ ನಮ್ಮೆಲ್ಲ ಲಕ್ಕೊಡು ಬೇಗ ಬಾಲೆಲ್ಲ ಲಕ್ಕವಡು ಜೋಕುಳ್ಳ ಮೋಕೆದ ಪಾತೆರ ಪಾತೆರಡು ಜೋಕುಳ್ಳ ದಾನೆ ಜೋಜ ದಾನೆ ಬಂಗಾರು ದಾನೆ ಪುತ್ತೊಳಿ ಪಂದ್ಲಗೆ ಜೋಕುಳ್ಳ ಅಂಚೆನೆ ಪನ್ಪೇರು ಜೋಕುಲ್ನೆದುರು ನಮ್ಮ ನಾ ಸು ಕಾ ಎಂಚಿನ ಬೋರ್ಚಂದ ನೆರಿಯಂಡ ಅಪಗ ಪೂಜಾ ಒಂತೆ ಸಮಯ ಒಂದು ಗರ್ವ ತಿರ್ಗಾದ ನಿಕಲೆ ನಾ ಸು ಬಂಟು ಕಾರಣ ಏರು ಕಾರಣ ನಮನೆ ನಮ ಜೋಕುಲು ಪಣಪನವು ಮಣ್ಣ ಪಜ್ಜಿ ಮಣ್ಣದ ಗೋಡೆ ತಿಲಕ ಆ ಜೋಕುಲಿಗೆ ಎಂಚಿನ ಕಲ್ಲು ಲಕ್ಕಂಡ ಆ ಪಜ್ಜಿ ಮಣ್ಣದ ಗೋಡೆ ಎಂಚ ಪತ್ತುಂಡು ಅಂಚೆನೆ ಪತ್ತುಂಡು ಹೊರನಮ ಕಲ್ಲು ಲಕ್ಕದೆಪ್ಪಲಿ ಅಂಡ ಕಲೆ ಅವು ಶಾಶ್ವತ ಅದು ಒರಿ ಉಂಡು ಐಕ್ಬೋಡಾದ ನಮ್ಮ ನಾಲೈ ಅವು ಸರಿಪ ನಮ್ಮ ಜೋಕುಳ್ಳ ಮೋಕೆಡ ಪಾತಿರ್ಗ ಮೋಕೆಡ ಮಲ್ಪುಗ ಮೋಕೆಡ ಮಕ್ಕಳೇನೆ ಪ್ರೀತಿ ಮಲ್ಪುಗ ಒಂದು ಮಾತ್ರ ನಮ್ಮ ಸಂಸಾರವನ್ನು ಕಟ್ಟೆರೆ ಸಾಧ್ಯತೆ ಉಂಡು ಬಂದುಳೆ ಬೊಕ್ಕೊಂಜಿ ಅನುಕರಣೆ ಬೊಕ್ಕ ಅನುಸರಣೆ ನಮ್ಮ ಇನ್ನು ಸಮಾಜ ಲಗಾಡಿ ಆತನೆ ನಮ್ಮ ಅನುಕರಣೆ ಎಟ್ಟೆಂತಿನ ಅನುಕರಣೆ ಮಲ್ಪುಜ ನಮ್ಮ ಅನುಸರಣೆ ಲಂಚನೆ ಎಟ್ಟೆಂತಿನ ಮಲ್ಪುಜ ಸರಿ ತುಲೆ ವಿದೇಶದ ಕಲು ಬತ್ತೇರೆ ಅಕಲ್ನ ಎಡ್ಡೆತನ ನಂಗೆ ಬಡ್ಚಿ ಅಕಲ್ ಬೂರು ಎಡೇನ ಕಲ್ಪೇರು ನಂಗೆ ಕಲ್ಪೇರೆ ಬಡ್ಚಿ ಅಕುಲು ಮದ್ಬೆದ್ದು ನಾನಿ ಮೂಂಕು ಬಿಟ್ಟ ಪರ್ದು ಡಿಜೆ ಬಾರ್ದನಲ್ಲ ಅವು ನಂಗೆ ಬೋಟ್ ಅವು ಬೋಟ್ ನಮ್ಮ ಮದುವೆಗೂ ಆ ಡಿಜೆ ಪುಲ್ಯ ಮುಟ್ಟ ಮುಂಗು ಮುಟ್ಟ ಪರ್ಪುನೆ ಅಂಡೆ ಬಿರಿಕಿಲಕ ನಲಿಪು ಅಂಡೆ ಬಿರಿಕಿಲಕ ನಲಿಪು ಆಂಡೆ ಎಲ್ಲೇ ಮದಿಮೆ ನಮ್ಮ ಮೇರೆನೆ ಇಂಥ ಹಸ್ರನ್ನಿರುತ್ತೆ ನಮ್ಮ ಪೂಜೆ ಮಲ್ಪುನಾರ್ ನಮ್ಮ ಇನಿ ದೇವರಿಗೆ ಪೂಜೆ ಮಲ್ಪುನಾರ್ ಅಂದು ಅರೆಲ್ಲ ಎತ್ತುಂಡ ಅರೆಡ ಬಂಡು ಎಲ್ಲ ದಾರೆ ಮೇಪೆರೆ ಆರು ನಮ್ಮ ಹಸ್ರಣ್ಣು ಬಟ್ರು ಮಲ್ಪೆರೆ ಮೇರೆ ಆರು ಪೂಜೆ ಮಲ್ಪೆರೆ ನಮ್ಮ ರಾತ್ರಿ ಪುಲ್ಯ ಮುಟ್ಟ ಮುಂಗುಂಡ ಬರಿಯ ಡಿಜೆ ಬಾರ್ದು ನಲ್ತ ಓಡೆ ಮುಟ್ಟ ಕೆಂಡ ಮನದನಿ ನಂಕ್ ಓಡೆ ಮುಟ್ಟ ಬಂಡ ದಾರೆ ಮಲ್ಪುನ ಅದು ಪುಡ್ಸೊತ್ತೆ ಹೆಜ್ಜೆ ದಾವೆ ಆ ಬಟ್ರೆಗೆ ಪುಡ್ಸೊತ್ತು ಕೊರ್ಪಿನ ಹೋಮ ಮಲ್ಪುನಾಗಲ್ಲ ನಮ್ಮ ಬೂಡ್ಸು ಬಾಡೊಂದೇ ಮಿತ್ತು ಬರ್ಪು ತರೆಕ ಅರಿಬಾಡ್ನಾಗಲ್ಲ ಆರಿನ ಬೂಡ್ಸು ಬಾಡೊಂದೇ ದೊಂಕೊಂದೇ ಓಪನ್ ಆತೇನ ಆತ ಮಾತ್ರ ಅತ್ತು ಆ ಕರಿಯಣಿ ಕಟ್ಟೇರನಾಗ ಕಲಸದ ಕಂಟೆಲಿಗೆ ಕರಿಯಣಿ ಬಾಡ್ದು ಏರ್ ತಮ್ಮಲೆ ಬಲೆ ಈ ತಮ್ಮಲೆ ಬತ್ತದ ಈ ಕಲಸವನ್ನು ಬಟ್ರೆ ಕೊರ್ನಾಗ ಬಟ್ರ ರಪಕ್ಕ ಮುಂಕು ವೈರಸ್ ಬರ್ತದೆ ದಾಯೆ ಇಮೆ ಪುಲ್ಯ ಮುಟ್ಟ ನಿಂಗ್ ದಿನ ಮೇನ ನಾತ ಪೋಪುಜಿ ಬಟ್ರಿಗೆ ಬರ್ಪು ಆಟೆ ಮುಟ್ಟ ಜಾವಣೀರು ಬಾರಿಟ್ಟು ಅಂತಂದು ಜವಲ್ದ ಟೈಟ್ ಆದ ಕೆಂಗಣ್ಣಗಳೆಂದು ಪನ ಬಂದುಳೆ ಪನ್ಪುನೆ ನಿಕ್ಕಲ ಮದಿಮೆಗೆ ಈ ಡಿಜೆ ಪಾರ್ದ ಮಲ್ಪನೆ ಅಂತ ಬದಲಿಗೆ ಮದಿಮೆದ ದುಮ್ಮನಾನಿ ನಿಗಲು ಬಾರಿ ಸೋಕು ಸತ್ಯನಾರಾಯಣ ಪೂಜೆ ಮಲ್ಪುಲೆ ಎಡೆಡ್ಡೆ ಚಿಂತನೆ ಜೋಕಲೆ ಕೊರ್ಲೆ ಹಿರಿಯಾಗ್ಲೆತ್ತ ಪೊಸಕುಂಟು ಕೊರ್ಲೆ ಅಪ್ಪಗ ಆ ಜೋಕಲೆ ಗೆಡ್ಡೆ ಪಾಠ ಕೊರ್ಲೆ ಕಾಪುಂಡು ಬಂದುಳೆ ಆಲೋಚನೆ ಮಲ್ಪಡು ನಮ ನಮ್ಮ ಸಮಾಜಡು ದಿಕ್ಕು ತಪ್ಪ ಇರೆ ಜೋಕಲಿನ ಕಾರಣ ನಮನೆ ಮೊರಣಿ ಎಂಕಲಾಲ್ ಪೋರಿ ಪಣ್ಪೆ ಎನ್ನ ಮಗೆ ಗಾಂಜೋಗ ಬಲಿ ಬುಡ್ದೆ ಎಂಚ ನಡೆದ ಪಿದೇ ಗಣಪನೆ ನೆಕ್ಕ ಕಾರಣದಾದ ಗೊತ್ತುಂಡೆ ಅಮ್ಮೆ ಏಪತುಳ್ಳ ಈಮೆನ ಎದುರು ಸಿಗರೇಟ್ ಒಯ್ಪು ಅಮ್ಮೆ ಇವೆನ್ ಸಿಗರೇಟ್ ಒಯ್ಪು ಒಯ್ಪು ನಾಗ ಬಾಲೆ ಬತ್ತಿ ಸಿಗರೇಟ್ ಒಯ್ಪರಲ್ಲಿ ಇಪೋಲ ಸಿಗರೇಟ್ ಒಯ್ಪರೆ ಬಲ್ಲಿ ಮಗ ಸಿಗರೇಟ್ ಹಾಲು ಇಮೆ ತಂಬುಡ್ಪಿ ನಾನು ಎದುರು ಇಮೆ ಮದಿಮೆಂದಿಜ್ಜಿ ಮರಣಂದಿಜ್ಜಿ ಜಾಲ್ದು ಮರಣುಂಡು ಮೂಳು ರೌಂಡ್ ಟೇಬಲ್ ತಿದ್ದು ಬಾಟ್ಲಿ ದಿತ್ತು ಜೋಕ್ಲು ಗಂಗಸರ ಬರ್ರಿ ಬಲ್ಲಿ ಮಗ ಇಮೆ ಬಾಟ್ಲಿ ಗಂಗನೆ ಬತ್ತ ಏರ್ನ ಎದುರು ಓ ಮಲ್ಪಡು ಓ ಮಲ್ಪೆರೆ ಬಲ್ಲಿ ಒಂದು ಗೇಣಚ್ಚು ಬಂದುಳ ನಿಕ್ಕಿಲ್ಲ ಕೈ ಮುಗಿದ ನಟ್ಟುನು ಯಾನೊಂಜಿ ದೈವದ ಕೆಲಸ ಮಲ್ಪನಾಯ ಇನಿ ಕೋಡೆ ನಮ್ಮ ಮಾತ್ರ ಕುಡಿಕುಲತ್ತು ನಮ್ಮ ದೈವಳ್ಳ ಕುಡಿಕುಲತ್ತ ನಮ್ಮಂತೂ ಕುರ್ಚೆಲ್ಲರತ್ತು ನಮ್ಮ ದೈವಳೆಲ್ಲ ಕುರ್ಚೆಲ್ಲ ನಮ್ಮ ಮಲ್ದಿ ಎನ್ನ ಬಾರಿ ಪ್ರೀತಿದ ಶಕ್ತಿ ಕೊರಗಜ್ಜಿ ಆರು ಕೊರಗುಲ್ಲ ಕೊರಗ ತನಿಯ ಒಂದೇನು ಮಾತಿರ್ಲಕ್ಕೇನೋಡು ಈ ಕೊರಗ ತನಿಯಾಗ ಯಾನು ಎನ್ನ ಎಂಚಿನ ಸೊತ್ತು ದಕ್ಕದುಕೊಂಡ ಅಜ್ಜ ನಿಕ್ ಬಾ ಜಲ್ದಿ ಪೇನ್ ಅಜ್ಜ ನಿಕ್ ಬಾ ಜಲ್ದಿ ಪೇನ್ ಅವಾಂಡು ಒಂಜಿ ಸರ್ತಿ ಎನ್ನ ಪಾಸ್ಪೋರ್ಟ್ ಮಿಸ್ ಆನ್ ತತ್ತುಕೊಂಡು ಅಜ್ಜಗೆ ಬರಕಂಡ ಅಜ್ಜ ನಿಕ್ ಬಾ ಜಲ್ದಿ ಪೇನ್ ಬಾ ಜಲ್ದಿ ಪೆಂಡ ಎಂಚಿನ ಕೆಂಡ ಅದ್ಭುತವಾದ ತಿಕ್ಕಂಡು ಓಡೆ ಮುಟ್ಟ ಕೆಂಡ ಏರ ಅವರಿ ಅಜ್ಜೇರು ಕಂತದ್ದು ಆ ಪಾಸ್ಪೋರ್ಟ್ ಆಯ್ಗೆ ಕಣತು ಕೊಡ್ತೀನಿ ಅಜ್ಜೇರು ಕಣತು ಕೊಡ್ತೀನಿ ಯಾನ್ ದಾದಂದ ಬನ್ನೋಡು ಅಜ್ಜೇನೆ ದಂಟೆ ಕಟ್ಟೊಂದು ಪೋಂಡು ಕೆಂಜ ಅಜ್ಜೇರು ಇಂದು ಒಂದು ಈರ್ನ ಪಾಸ್ಪೋರ್ಟ್ ಅತ್ತೆ ದೇತೊಂದೆ ಬಂದು ಪಿರಬೋದ ಆರು ಕಾಸು ನೂದು ರೂಪಾಯಿ ಕೊರ್ಪೆ ಬಂದ್ರೆ ಬಂದಾಗ ಅಜ್ಜೇರು ಇಜ್ಜೇರು ಎಂಕ ಬಾರಿ ಖುಷಿಯಾನ ಫೋನ್ ಮಲ್ತು ಆಂಡ ಪೋದು ಬಂಡ್ರೆ ಬಂದಾಗ ಪಾಸ್ಪೋರ್ಟ್ ತಿಕ್ಕಿದಂಡು ಆ ಬಂಡ ಪರಕೆ ಕೊರಡತ್ತದಾದ ಅಜ್ಜಗೆ ಬಾ ಜಲ್ದಿಪ್ಪೆ ಬಂತೆ ಯಾನದಾದ ಮಲ್ತೆ ರಡ್ಡು ಗೆಂದಲಿ ಬೊಂಡವನು ಕೆರ್ಚಿ ಕಟ್ಟದ ಅಜ್ಜ ಆಗೋನು ಕೊರಿಯೆ ಅಪ್ಪಗ ಅವನು ಕರಿಪುನಾರ ಬಂಡೆ ಇರ್ ದಾದ ಬರಕೆ ಅಂತೀನಿ ಯಾನ ಬಾಜಿಯಲ್ಲಿ ಬರಕೆ ಅಂತೀನಿ ಉಂದಾ ಪೂಜಿ ಬೊಕ ಅವುಂದ ಅವಳು ಎಲ್ಲ ಕತ್ತೇನೆ ಯಾನು ಬಾಜಿಯಲ್ಲಿ ಬಂತೀನಿ ಬೊಂಡ ಇಜ್ಜಿ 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 ಅವು ಅಜ್ಜಗ ಅವು ಆ ಪೂಜೆ ಅಜ್ಜಗ ಅವು ಉಂಡ ಓಲ ಇರಡ ಕಾಸಿಂಚಿನ ತೊಟ್ಟೆಲ್ಲ ಹಾಕೊಂಡು ಎಲ್ಲ ಕತ್ತೇನೆ ಇಜ್ಜಿ ಇಜ್ಜಿ ಯಾನು ಕೊರ್ಪಿನಿಗೆ ಎಂದಲಿ ಬೊಂಡನೆ ಈಚೆ ಅವೇ ಅವಡು ಐಕೆ ಬಂಡೆ ದಾದ ಬಂಡ ರೀ ಬಾಜಿಯಲ್ಲಿ ಬಂಡ ಒಂದು ಇರೆಗೆ ಜೋಕುಲು ಎಂಕರಟ್ಟು ಜನ ಜೋಕುಲು ಒರ್ತಿ I ನೇಟುಲ್ಲಾಲು ಒರಿ ರಡ್ ನೇಟುಲ್ಲೆ ಅಣ್ಣರೆ ಈರ್ನ ಜೋಕುಲು ಶಾಲೆ ಇರ್ದು ಬತ್ತದು ಪಪ್ಪ ಪಪ್ಪ ಹೆಂಗ ಬಾಜಿಯಲ್ಲಿ ಹಾಕೊಂಡು ಬಂಡೆ ಇರು ಪೇರು ಕೊರ್ಪಾರ ಅತ್ತ ಗಂಗಸರ ಕೊರ್ಪಾರ ಪಪ್ಪ ಪಪ್ಪ ಹೆಂಗ ಬಾಜಿಯಲ್ಲಿ ಹಾಕೊಂಡು ಬಂಡ ಬಾಜಿಯಲ್ಲಿ ಬಂಡ ಉಂದು ಕೊರ್ಪಾರ ಅತ್ತೆ ನೀರು ಕೊರ್ಪಾರ ಅವು ನೀರು ಕೊರ್ಪುನೆ ಎಲ್ಲ ಕತ್ತೇನೆ ಕೊರಗಜ್ಜಿಗೆ ಬಾಜಿಯಲ್ಲಿ ದೀಪೆ ಬಂತೇನೆ ಯಾನು ಬಾಜಿಯಲ್ಲಿ ಬಂಡ ಗಂಗಸರತ್ತು ಯಾನು ಬರ್ಪಿನಿ ಬೊಂಡ ಅಜ್ಜ ಕೊರ್ಪಿನಿ ಬೊಂಡ ಆಯ ಆಯರೆ ಬುಡ ದಂಡ ಬಂಡ ಅಜ್ಜ ಕೊರಿ ಅಜ್ಜಿದಾಲ ಹಾಳು ಮಲ್ತಿಜೇರು ಎನ್ನ ನೀನ್ಕಿಲ ಕಾತೊಂದುಳ್ಳೇರು ಬಂದೊಳೆ ಸರಿ ಆಲೋಚನೆ ಮಲ್ಪಲೆ ನಮ್ಮ ಅಜ್ಜೆ ಆನಿದ ದಿನ ಆರು ಪರ್ದಿತ್ತೆರಡು ಶುದ್ಧ ಕಳಿ ಪರ್ದಿಪ್ಪೇರು ಅಪ್ಪ ಗಂಗಸರ ಎತ್ತಂಡೆ ಗಂಗಸರ ಬತ್ತಿನೇ ಅಪ್ಪ ಪೋರ್ಚುಗೀಸರು ಬತ್ತಿವ ಇತ್ತಂಡೆ ಇಜ್ಜಿ ನಮ್ಮ ಪರಕ್ಕೆ ಅಂದ ಬಣ್ಪ ದಾದ ಒವೇ ದೈವ ಗಂಗಸರ ಪರ್ರಜ್ಜಿ ಕಣ್ಣಾರೆ ತೂವೋಡು ಗಾಳಿಯಾರೆ ಪೋಡು ನಮ್ಮ ದಾಯವೇನು ಪರಕೆ ದೇವಡು ನಮ ಎಂಚಿನ ಪರ್ಪ ಅವೇನು ಕೊರ್ಲೆ ಬೊಂಡ ಕೊರ್ಲೆ ಅಜ್ಜಗೆ ಎಡ್ಡೆಂತಿನ ಓವು ಉಚ್ಚಿಷ್ಟ ಕೊರ್ಲೆ ವಮನ ಕೊರ್ಲೆ ಪೇರು ಕೊರ್ಲೆ ಜೇನನು ತಿಗ ಕೊರ್ಲೆ ಎನ್ನ ಇಲ್ಲದ ಗುಳಿಗೆಗೆ ನಂಚೆನೆ ಕೊರ್ನೆ ಎನ್ನ ಗುಳಿಗೆ ಧರ್ಮನೇ ಮಾನಗ ಗುಳಿಗೆ ಕೇಂಡ ಅವೇನೆ ಕೊಡ್ತಾನೆ ಒಂದು ದಾನ ಕೇಂಡ ನಮ್ಮ ದಾಯೆ ದೈವಳಿನ ಕುಡಿಕಲು ಓವೇ ಕಾರಣಗೂ ನಿಕುಲು ಗಂಗಸರವಿನಿ ದೈವಳೆ ಕೊರಡೆ ನಿಕುಲ ಪರಡೆ ಕಲಿಗಂಗಸರ ನಮ್ಮ ಇಲ್ಲದ ಬೇರೆ ಹಿಡಿದು ವಿದಾಯ ಬಂದ್ರೆ ಆಲೋಚನೆ ಮಲ್ಪುಲೆ ಒವೇ ಕಾರಣಗೂ ನೆಕ್ ಕುಡಂಜಿ ಪುಷ್ಟಿದಾಯಕ ವಿಚಾರ ಕೊರಪೆ ನಮ್ಮ ಸಭಾಧ್ಯಕ್ಷದ ವಯಸ್ಸೊಂದಿನ ಚೇತನ ಭಟ್ರುಲ್ಲೆ ಆರ್ನ ಇಲ್ಲದ ಗುಳಿಗೆ ಎತ್ತಂಡ ಆರ್ನ ಇಲ್ಲದ ಗುಳಿಗೆ ಕರ್ಕೊಂಬಿಡ ಹಾಪುಂಡು ಆಮೇಲೆ ಶೆಟ್ರನಿಲ್ಲದ ಗುಳಿಗೆ ಮಾತ್ರ ಕೋರಿ ಅವಡ ಅದೇ ಆಯ್ತಾ ಅರ್ಥ ತಪ್ಪೊಂದು ಮಡಿಪಿನತ್ತೆ ಆಯ್ತಾ ಅರ್ಥ ನಮ್ಮ ಎಂಚಿನ ತಿನ್ಪ ಅವೇನು ಸಮರ್ಪಣೆ ಮಲ್ಪ ನಾವು ಆರಾಧನೆ ಉಳಾಯ್ದ ತಿರ್ಲಿ ಪನ್ಪ ನಾವು ನಿಕ್ಕಲಿಗೆ ತೆರಿಪಾರೆ ಪೋಪನೆ ದಯಮಲ್ತದೆ ಇನ್ನು ಅಸಂಖ್ಯ ಸಂಖ್ಯೆಡೆ ನಿಕ್ಕಲು ಸೇರ್ತಾರೆ ನಿಕ್ಕಲು ಪ್ರಥಮವಾದ ನಿಕ್ಕಲ್ ನಿಕ್ಕಲ ಮನಸ್ಸು ಮನಸ್ಸು ಕಟ್ಟೆರೆ ಪಿದಾಡ್ಲೆ ಮನಸ್ಸು ಮನಸ್ಸು ಬೊಕ್ಕೊರೆನ ದ್ವೇಷ ಮಲ್ಪ ನಾವು ಬೊಕ್ಕೊರೆಗೆ ಬೊಡ್ಚಾನ್ನ ಪಣಪು ನಾವು ಅಕಲಿನ ಬಗ್ಗೆ ಆಕ್ಷೇಪ ಮಲ್ಪ ನಾವು ಐಕ್ಯ ಪಣಪನ ನಾಲಾಯಿನ ಶುದ್ಧ ದೀವಡ್ ನಮ್ಮ ಜೀವಹಾಮೆ ಮಧುಮತ ಮುನೇನು ಸರಿ ದೀವಡು ರಡ್ನೇದಾದ ದುಶ್ಚಟೊಡ್ದು ಪಿದೆ ಬರು ನಮ್ಮ ಕಲಿ ಗಂಗಸರ ಬೀಡಿ ಸಿಗರೆಟ್ ದುರ್ಬುದ್ಧಿ ದುಶ್ಚಟೊಡ್ದು ನಮ್ಮ ಪಿದಾಯ ಬರಡು ಅಫೀಮು ಗಾಂಜೊಡ್ದು ನಮ್ಮ ಪಿದಾಯ ಬರಡು ಎಂಚ ರೇಷ್ಮಕ್ಕ ನಾಯಿದ ಕತೆ ಪಣ್ಪಿನ ಏತು ಜನ ನಾಯಿದ ಕತೆಗೆ ಎಂದರೆ ಕೈದಿರ್ಪುಲೆ ನಾಯಿದ ಕತೆ ಕೇಂದಿನ ಕುಳಿತಲ್ಲ ಕೈದಿರ್ಪುಲೆ ಇಜ್ಜತೆ ಪಣ್ಪೆ ದಾಯಿಕೆಂಡ ಒಂದು ಅಗತ್ಯ ಒಂದು ಕಾವಂದಿರ್ನ ಬಾರಿ ಮಲ್ಲ ಸಾಧನೆಗೆ ಪುಷ್ಟಿ ಕೊರ್ಪನ ಕತೆ ನಮ್ಮ ಕಲಿಗಂಗಸರ ತಾಯ ಪರಿಯರೆ ಬಲ್ಲಿ ಒಂಜಿ ನಾಯಿರ್ದು ನಮ್ಮ ಪಾಠ ಕಲ್ಪೋಡು ಧರ್ಮರಾಜನೊಟ್ಟಿಗೆ ಸಶರೀರವಾದ ಸ್ವರ್ಗಕ್ಕೆ ಪೋತನ ಪ್ರಾಣಿ ನಿತ್ತನ ನಾಯಿ IAS officer Ravi ಸೈತಿನ ಪಗ ಆರ್ನ ಪುನತ ಪೆಟ್ಟಿಗೆದ ಮಿತ್ತು ಆರ್ ತಾಂಕಿನಂಚೆತ್ರ ನಾಯಿ ಇವತ್ತದ ರಡ್ಡು ಕಾರದಿದ್ದ ಗಳಗಳಂದು ಕಣ ನೀರು ಜಪಡ ಬಂದುಳೆ ನಾಯಿರ್ದು ನಮ್ಮ ಸ್ವಾಭಿಮಾನದ ಪಾಠ ಕಲ್ಪೊಡು ನಾಯಿರ್ದು ನಂಗೆ ನಮ್ಮ ನುಪ್ಪು ಕೋರ್ ನಾಯಿನಂಚೆತ್ತನ ಋಣತ ಪಾಠ ಕಲ್ಪೊಡು ನಾಯಿರ್ದು ತುಲೆ ಅಂಚಿತ್ತಿನ ನಾಯಿ ನಮ್ಮ ಪಾಠ ಕಲ್ಪೆರಂಡು ದಾದ ನಮ್ಮ ತಾಂಕಿನ ನಾಯಿ ಒಂಜಿ ಇಲ್ಲ ಜಾಲ್ಡ್ ಕಪ್ಪು ನಾಯಿ ಇತ್ತಂಡ ಇಲ್ಲದುಳೈ ಕಪ್ಪು ಪುಚ್ಚೆತ್ತಂಡ ಇಲ್ಲ ಜಾಲ್ಡೊಂಜಿ ಕಪ್ಪು ಕೋರಿತ್ತಂಡ ಇಲ್ಲಗ ಮಾಟ ನಾಟುಜಿ ಅತನ ಕಿದೆಟೊಂಜಿ ಕೈಕಂಜಿ ತಂಡ ಮಾಟ ನಾಟುಜಿ ಎಂದು ಶಾಸ್ತ್ರ ಆ ಸರಿ ಆಲೋಚನೆ ಮಲ್ಪುಲೆ ಒಂಜಿ ನಾಯಿಗೆ ನಮ್ಮ ನುಪ್ಪು ಬಾಡಿ ಅಂದಂಡ 12 ವರ್ಷ ಬೊಕ್ಕ ಆ ನಾಯಿ ನಮಂತುದು ಬೀಲ ಬೀಜ ಉಂಡು ಆ ನಾಯಿನ ಸ್ವಾಮಿನಿಷ್ಠದ ಪ್ರಾಣಿ ಪಂಪ ಅವೇ ನಾಯಿಗೆ ರೊಟ್ಟಿ ದಕ್ಕಂಡ ತಿನ್ಪುಂಡು ಬಿಸ್ಕೆಟ್ ದಕ್ಕಂಡ ತಿನ್ಪುಂಡು ಸೇವೆ ದಕ್ಕಂಡ ತಿನ್ಪುಂಡು ಪುಂಡಿ ದಕ್ಕಂಡ ತಿನ್ಪುಂಡು ಮೀನು ಬಾಂಡ ತಿನ್ಪುಂಡು ಮಾಸ ಬಾಂಡ ತಿನ್ಪುಂಡು ತಿನ್ಪುಜ ರೊಟ್ಟಿ ಬಿಸ್ಕೆಟ್ ದೋಸೆ ಸೇಮೆ ಮೀನು ಮಾಸ ಹಾಳಾತಿನ ಕುಮೆದಿನ ಪರಂಗಿದಿನ ಪೂರ ನಾಯಿಗೆ ಬಡ್ಲೆ ನಾಯಿ ತಿನ್ಪುಜ ನಾಯಿ ತಿನ್ಪುಂಡು ಬಂದುಳಿ ಸರಿ ಆಲೋಚನೆ ಮಲ್ಪಲೆ ರೊಟ್ಟಿ ಬಿಸ್ಕೆಟ್ ದೋಸೆ ಸೇಮೆ ಮೀನು ಮಾಸ ಹಾಳಾತಿನ ಕುಮೆದಿನ ಪರಂಗಿದಿನ ಕಕ್ಕಿನ ನಿಕುಲು ಸಮ ತಿಂದು ದೊರ್ತಿನ ನೆನ ಪೂರ ನಾಯಿ ತಿನ್ಪುಂಡು ಅವೇ ನಾಯಿದ ಎದುರುಡು ರತ್ನ ಖಚಿತವಾಯಿನ ಬಂಗಾರದ ಬಟ್ಟಲ್ಡು ಬೀಡಿ ಸಿಗರೇಟ್ ಅಫೀಮು ಗಾಂಜಾ ಒವೆ ಬ್ರಾಂಡದ ಗಂಗಸರ ಮೈಪುಲೆ ನಾಯಿ ಅವೇನ ಮೂಸುದ್ಲ ತೊಪ್ಪುಜಿ ಮೂಸುದ್ಲ ತೊಪ್ಪುಜಿ ನಾಯಿಗಳ ಗೊತ್ತುಂಡು ಉದೇನೇನ ಪರಿಯ ನಂಡ ಎಲ್ಲದಿದನ ಮರಳು ನಾಯಾಪೆ ಪಣ್ಪನ ಚೆತ್ತನ ಜ್ಞಾನ ಎದುರು ಮಂಡೆ ಪಿರ ಬೀಲೆತ್ತಿನ ಹೊಲಸು ತಿನ್ಪ ನಾಯಿ ಗೊತ್ತುಂಡು ನರಮಾನ್ಯ ಗೊತ್ತುಜ್ಜ ಬಂದುಳೆ ಮಸ್ತು ಜನ ಅಪ್ಪೆಲ್ಲೂ ಸೇರಿದ್ದಾರೆ ನಿಗಿಲೇನ ಕೈ ಮುಗಿದ ನಟ್ಟುನು ಅಂಜನಕ್ಲೆ ಗೊಂತ್ಯಾನ್ಲು ಇತ್ತೆ ಉಂಡು ಪೊಂಜನಕಲ್ಡ ಯಾನ ಕೈ ಮುಗಿದ ನಟ್ಟನು ಒಂಜಾತು ಮೂಢನಂಬಿಕೆಗೆ ಬಲಿಪೂರ್ಣ ಜಾಸ್ತಿ ನಿಕಲ ಮುಗ್ಧತೆನ ಸಮಾಜ ದುರುಪಯೋಗ ಮಲ್ಪೇರು ಸಮಾಜಡು ದುರುಪಯೋಗ ಮಲ್ಪೇರು ದಾಲ ಒಂಜಿ ಖಂಡನೆಗೆ ತೊಂದರೆ ಆಯಿ ಪೆಟ್ಟಿಗೆ ದಾದಾಲ ಒಂಜಿ ಗಾಡಿ ತಾಂಟಿ ಬೆಟ್ಟಿಗೆ ರಪ್ಪ ಬಲಿಪುಣು ಏರ್ಡ ಬಲಿಮೇಕೇನ್ರಿ ಬಪಿನಿ ರಪ್ಪ ಬಲ್ತಾರೆ ನಿಕುಲು ಬತ್ತಿನೇ ತಯಾರು ಒಂಜಿ ಮೇರ್ಲಕ್ಕೆ ದಾಲ ಕೆಕ್ಕಿಗಾಯಿ ಕೈಟ್ ದಾಲ ದಾಂತಿನಾರಂದಂಡ ಒತ್ತೆ ಬಸ್ ನೋಡು ಕಡ ಪುಡಿಯರು ಒಂಜಿ ಮೇಟ್ ಕಂಟೆಲ್ಡು ಕೆಬಿಟ್ಟು ಪೂರ ಮಸ್ತ್ ಇತ್ತಿನಾರಂದಂಡ ಆರ್ಲೊಂಚಿರು ಕುತ್ತಾಪಿರು ಪ್ರಶ್ನೆದಾರಲ್ಲ ಇರಕ್ಕೆ ಮಲ್ಲ ಮಾಟ ಮಲ್ದಿರು ಆ ಮಾಟೋಡು ಭೂತವೈದು ನಂಬಿಜಿಂಡ ರಡ್ಡೆಂದೆಪ್ಪೆ ಮೂಜೆಂದೆಪ್ಪೆ ಸುರು ನಿಕ್ಲೆ ಗೊಂದಲ ಮಾಟ ಮಂತ್ರ ಇಲ್ಲಿಲ್ಲ ಭೂತ ಕಂಡ ಕಂಡ ಕಾಟ ಮಾಡವರಿಯ ಮುರಿಯ ಸುರು ನಮ್ಮ ಕುಟುಂಬದಲ್ಲೂ ಮಾತ್ರ ದೈವ ನಮ್ಮಡು ಇಲ್ಲಿಲ್ಲ ಭೂತ ಉದೊಂಜಿ ಮಂಗ್ಯ ಮಲ್ಪನ ವಿಧಾನ ಒಂದು ಶುದ್ಧ ಮಾಂಸ ಪೊಂಜನಕ್ಕಿಲ್ಲ ವಿನಂತಿ ಮಲ್ಪನೋ ಒವೇ ಕಾರಣಗೂ ನಿಖಲ್ನ ಕುಟುಂಬ ದೈವ ದೇವರ ನಡೆ ನಿಖಲ್ ಸರಿಯಾದ ಪೋದು ಚಾಕಿರಿ ಮಲ್ತಾಡೆ ಎಲ್ಲೇ ಜೋಕ್ಲಿಡ್ದ ಬತ್ತೇನ ಎಲ್ಪ ಪ್ರಾಯದ ಪರಬೇರೆ ಬರೆ ನಿಖಲ್ನ ಕುಟುಂಬದ ಮುಡಿಪು ನಿಖಲ್ ಸರಿಯಾದ ಕಟ್ಟಿಯರನಂಡ ನಿಖಲ್ನ ನಾಗಗೆ ಸರಿಯಾದ ತನುಮೈತಾರನಂಡ ನಿಖಲೆ ವಾ ಮಾಟಲಜ್ಜಿ ಮಾಟ ಮಂತ್ರ ಪಂಪನ ಸುಳ್ಳು ಏರನ್ಲ ಮಾಟ ಮಲ್ಪನಕ್ಲು ಇತ್ತಂಡ ಆಕುಲ ಆನೆ ಮಗನಕ್ಲು ಅಂದಂಡ ಆಕುಲ ಅಮ್ಮಗ ಪುಟ್ಟಿದಿನಕ್ಲು ಅಂದಂಡ ತೀರಂಡ ಕತ್ತಲ್ ಸಾರಕ ಮಾಟ ಮಲ್ಪನೆ ಒಂದು ಮುಕ್ತ ಸವಾಲ್ ಆಗ್ತದೆ ದಾಯಿಕೆಂಡ ಒಂದು ಸವಾಲು ಏರ್ಲಾವು ಎತ್ತು ಮಲ್ಲ ಮಕ್ಕಳು ಆ ಮಂತ್ರವಾದಿನಕ್ಲು ಎತ್ತು ಮಲ್ಲ ಜನಲಾವು ಮುಕ್ತ ಸವಾಲೊಂದು ಇಡೀ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಿಗೆ ಸವಾಲು ಕತ್ತಲ್ ಸಾರಕ ತೀರ್ಣ ಮಾಟ ಮಲ್ಪನೆ ಮಾಟ ಪಂಪನವು ಸುಳ್ಳು ಅಂಚಂದು ಮಾಟ ಪಂಪನವು ಸತ್ಯ ಎಲೆಕತ್ತೇನೆ ಕತ್ತಲ್ ಸಾರಿಗೆ ಪಿಕಿರಿ ಜಗೇನ ಓ ಮಾಟ ಅಪ್ಪೆಮ್ಮಗೆ ತಪ್ಪು ನಾವು ಮಾಟ ಗುರು ಹಿರಿಯರಿಗೆ ತಪ್ಪು ನಾವು ಮಾಟ ನಮ್ಮ ಸಂಸ್ಕಾರಕ್ಕೂ ತಪ್ಪು ನಾವು ಮಾಟ ಆಚಾರ ವಿಚಾರಕ್ಕೂ ತಪ್ಪು ನಾವು ಮಾಟ ರಾಷ್ಟ್ರಕ್ಕೂ ತಪ್ಪು ನಾವು ಮಾಟ ಒಂದು ಮಾಟ ಒಂದು ಸರಿ ಇತ್ತರಡ ನಿಕ್ಲೆಗ್ ವಾ ಮಾಟಲ ತಟ್ಟಂದೆ ಬಂದುಳೆ ಒಂದೇನೊಂಜಿ ಅಗತ್ಯವಾದ ಮಾಧ್ಯಮದ ಪ್ರಸಾರ ಅವರು ಭಾರಿ ಬೇಜಾರದ ವಿಷಯ. ಈನಿ ಕೋಡೆ ಮಸ್ತ್ ಜನ ಅಪ್ಪೆಲ್ಲು ಸೇರಿದ್ದಾರೆ. ಶಬರಿಮಲೆತ ಒಂಜಿ ಬಾರಿ ಮಲ್ಲ ಇತ್ತೆ ಸಂಘರ್ಷ ಒಂದೊಂದು. ಶಬರಿಮಲಕ್ಕೆ ಒಂಜಿ ಮುಟ್ಟಾಪನಂಚಿತ್ತನ ಪೊಣ್ಣುಲು ದಾಯೆ ಪೋಯರೆ ಬಲ್ಲಿ ಅವು ದಾಯ ಶಬರಿಮಲಕ್ಕೆ ಪೋಪನಕ್ಕೆ ಆ ನಿಬಂಧನೆ 5 ವರ್ಷ ಪ್ರಾಯದ ಮಿತ್ತದಾಕ್ಲೆಗೆ ಅತ್ತಂಡ 10 ವರ್ಷ ಪ್ರಾಯದ ತೀರ್ಥದಾಕ್ಲೆ ದಾಯ ನಿಬಂಧನೆ ಬಂದುಳೆ ಅಯ್ಯಪ್ಪ ಏರ್ಕೆಂಡ ಶ್ರೀಭೂತನಾಥ ಸದಾನಂದ ಸರ್ವ ರಕ್ಷಾದ ಯಾಪರ ರಕ್ಷ ರಕ್ಷ ಮಹಾಬಾಹೋ ಶಾಸ್ತ್ರೇ ಸುಭ್ಯಂ ನಮೋ ನಮಃ. ಅಯ್ಯಪ್ಪ ಪಂಡ ದೈವ ಅವನು ಸಂಕ್ರಾಂತಿ ಸಂಕ್ರಾಂತಿ ಸೇವೆ ಆಪನೆ ಅವೊಂಜಿ ತುಳುವ ನೆಲಟ್ಟು ಎಂಚ ದೈವ ಉಪಾಸನೆ ಮಲ್ಪರ ಅವೇ ರೀತಿ ಉಪಾಸನೆ ಆಪನೆ ಅಯ್ಯಪ್ಪ ಸ್ವಾಮಿಗೆ. ಅಂಚಿತ್ತಿನ ನಮ್ಮ ದೈವದ ಈತು ಜನ ಅಪ್ಪೆಲ್ಲುಲ್ಲರತ ನಿಕುಲು ಏರಾನ್ಲ ದೈವದ ಸಾನದುಳೈಬೋದು ಪೂಜೆ ಮಲ್ದಿನ ಕುಳ್ಳಲ್ಲ ನೆಟ್ಟು ತುಕ ಕೈದಿರ್ಪುಲೆ ಉಲ್ಲರ ಎಲ್ಲಗತನ ಎನ್ನ ಕುಟುಂಬದ ದೈವ ಎನ್ನ ಜುಮಾದಿ ಎನ್ನ ಪಂಜಿರ್ಲಿ ಏರಲ್ಲ ನಿಕುಲು ಉಳೈಬಹುದು ಪೂಜೆ ಮಲ್ದಾರ ಏರಲ್ಲ ಧೂಪ ಕೊಡ್ತಾರ ಇಜ್ಜಿ ನೆತ್ತ ಅರ್ಥದಾದ ದೈವ ನಿಕ್ಲನ ಪಿದಾಯಿ ದಕ್ಕತಣ್ಣಂದತ್ತೆ ಇಲ್ಲ ನಮ್ಮನ್ನು ಪುಡತೀರಂದತ್ತೆ ನಮ್ಮನ್ನು ಸಮಾಜದ ಪಿದಾಯಿ ತೇರನತ್ತೆ ನಂಗೆ ಅಸಮಾನತೆ ಅತ್ತೆ ಪ್ರತಿ ಒಂಜೆಕ್ಕಲ ಒಂಜಿ ಚೌಕಟ್ಟುಂದುಂಡು. ನಮ್ಮ ದೇವತಾರಾಧನೆ ಅದಿಪ್ಪು ದೈವಾರಾಧನೆ ಅದಿಪ್ಪು ಒಂದು ರಡ್ಡು ಲೆಪ್ಪು ನೆಕ್ಕ ರಡ್ಡು ಸೂತ್ರ ಉಂಟು. ಒಂಜಿ ಆದಿ ಪಂಡ ಮಾನಸಿಕ ರೋಗ ವ್ಯಾಧಿ ಪಂಡ ದೈಹಿಕ ರೋಗ ಒಂದೇ ನಿಕ್ಲೆ ಸ್ಪಷ್ಟೀಕರಣ ಕೊರ್ಪು ನೆನಪುದಿಲ್ಲ. ಮಾನಸಿಕ ರೋಗಗಳ ದೈಹಿಕ ರೋಗಗಳ ಮರ್ದು ಹೋಗೊಂಡ ದೇವ ದೈವತಾರಾಧನೆ ಮರ್ದು ದೈವದ ಕೊಡಿಯಟ ತಿಕ್ಕು ನಂಚೆತ್ತನ ಸಿರಿಮುಡಿ ಗಂಧ ಪ್ರಸಾದ ಒಂದು ವ್ಯಾಧಿಗೆ ಮರ್ದು ಸೀಕ ಸಂಕಟಕ್ಕೆ ಮರ್ದು ಅನ ಕಡೆ ಬಂಡತ್ತೆ ವ್ಯಾ ಆದಿಗ ಮಾನಸಿಕ ರೋಗಕ್ಕೂ ಮರ್ದು ಎಕಡೆ ಬಂಡೆಲ್ಲ ಜುಮಾದಿನ ಕಟ್ಟೆಲ್ಡು ಬತ್ತಿನಾಂಡು ತಿಗಡೆ ದೊಂಕಿನಾಂಡು ಒಂದು ವೈಜ್ಞಾನಿಕವಾದ ಮರ್ದು ಕೊರ್ಪನ ಮಾನಸಿಕ ರೋಗ ಮರ್ದು ಕೊರ್ಪನ ವ್ಯವಸ್ಥೆನೆ ದೈವ ದೇವತಾರಾಧನೆ. ಒಂಜಿ ದೇವಸ್ಥಾನದ ಅತ್ತನೊಂಜಿ ದೈವಸ್ಥಾನಗೂ ಐತವಾಯಿನ ಸೂತ್ರ ಉಂಟು. ಸರಿ ಆಲೋಚನೆ ಮಲ್ಪಲೆ ಒಂಜಿ ಪೊಣ್ಣಾಯಿನಲಿಗೆ ಅಲ್ಲ ದೇಹ ಪ್ರಕೃತಿ ಆ ಭಗವಂತೆ ಕೊಡ್ತೀನಿ ಅಂಚಿತ್ತನ ಸೊತ್ತು ಸಮಾಜ ನಮ್ಮ ಸಮಾನತೆಯಿಂದ ಎತ್ಲ ಬನೋಲಿ ಆಂಡ ಒಂಜಿ ಆಣಾಯಿನಾಗ ಮಾತೃತ್ವದ ಸಾಧ್ಯತೆ ಉಂಡ ಒಂಜಿ ಆಣಾಯನಿಗೆ ಬೆದ್ದರೆ ಸಾಧ್ಯತೆ ಉಂಡೆ ಒಂಜಿ ಬಾಲಿಗೆ ಜನ್ಮ ಕೊರಿಯರೆ ಸಾಧ್ಯತೆ ಉಂಡ ಸಾಧ್ಯತೆ ಜಾ ಭಾಗ್ಯ ಆಗಿ ಇಜ್ಜೆ ಎಲ್ಲ ದಿನ ಆನೆ ಲಡಾಯಿ ಮಲ್ಪೇರು ಜೊಲಗತ್ತನೆ ಎಂಕುದಾನೆ ಎಂಕುದಾನೆ ಬೆದ್ದರೆ ಆಪುಜಿ ಒಂದು ಮೂಡನ ಒಂದು ಆಭಾಸ ಆಪು ಎಲ್ಲ ದಿನ ವಿದೇಶದ ಲೆಕ್ಕ ಆಯಲ ಲಿಂಗ ಬರಿ ಭೇದ ಭೇದ ಮಲ್ತು ಮಲ್ಪೊಡಾತಿ ಶಸ್ತ್ರಕ್ರಿಯೆ ಮಲ್ಪೊಡಾತಿ ಹೊರತಾದ ಪ್ರಕೃತಿ ವಿರೋಧ ನಡಪಡತ್ತಂದ ಎಲ್ಲ ಕತ್ತನೆ ಹೌದಾನ ಆಲೆ ಅಪ್ಪೆ ಆಪಿನಿ ಎಂಕಪ್ಪೆ ರಿಜ್ಜ ಮಾತೃದೇವೋಭವ ಆಲೆದಾಯ ವ್ಯಾನದಾಯ ಪಿತೃದೇವ ಬೊಕ್ಕದಾಯ ಅವು ಚದಿಗಟ್ಟೆ ರಿಜ್ಜಿ ದಾಯೆ ಅವೊಂಜಿ ಹಕ್ಕು ದಾಯ ಕೆಂಡ ಬಂಧು ಪಂಡ ಕೇರ್ ಕೆಂಡ ಅವು ಅಪ್ಪೇನೆ ಅವು ಕರ್ಲಾರಿಣತ ಸಂಬಂಧ ಐಕ ಬಡದ ಅಪ್ಪೆ ಶ್ರೇಷ್ಠ ಅಂಚಂದು ಅಂಚಂದು ಒಂಜಿ ಪೊಣ್ಣು ನಿಟ್ಟೆಲ್ಡು ನೀರು ಕೊನೆಲಗ ಹಾಣ ಕೊನೆಲೆ ಅಪ್ಪುಜಿ ಪೊಣ್ಣನ ದೇಹ ಪ್ರಕೃತಿಯ ಸೂಕ್ಷ್ಮ ಶರೀರ ನಿಕ್ಕಲ್ನ ಶರೀರಡು ತಿಂಗೊಲು ಗೊರ ನಿಕ್ಕಲೆಗೆ ಆಪನಂಚುತ್ತಿನ ಆ ತಿಂಗೊಳದ ಕ್ರಿಯೆ ಒಂದು ಒವೇ ಕಾರಣಗಳ ನಮ್ಮ ದೈವ ದೇವರನ್ನ ಕೊಡಿಯಡಿಕೆ ಅವು ನೈರ್ಮಲ್ಯಕ್ಕೆ ವ್ಯತ್ಯಾಸ ಆಪನಕ್ಕೋಸ್ಕರ ಈ ಒಂಜಿ ಶುದ್ಧತೆದ ಬದ್ಧತೆಯನ್ನು ದೀತೇರು ಬಂದುಳೆ ಬೆಡಿ ಮರ್ದು ಪುಡಪುನಲ್ಪ ಕಾಡು ಗುಡ್ಡೆ ನಡಪುನಲ್ಪ ಉಂದು ನಿಕ್ಲೆ ಸಾಧ್ಯಜ್ಜಿ ಪಂಡದೇ ನಿಕ್ಲೆ ಪಿದಾಯ್ತಿತ್ತನೆ ದಾಯಿಗ್ ಮಲ್ಲ ತೇರು ವೈಪೇರ್ ನಿಕ್ಲೆ ಬನ ಒಂಜಿ ಪೊಣ್ಣನ ಸೂತ ಕಾಪಿನ ಪೊಣ್ಣನ ಒಂಜಿ ದೇವಗ ಮಲ್ಲ ಬೆಡಿಮರ ಶಬ್ದ ಅಂಡ ತನ್ನಾತಿಗೆ ಅಲೆಗೆ ಒಂಜಿ ಸೂತ ಕಾಪನಂಚಿತ್ತನ ಸಾಧ್ಯತೆ ಪುಡು ಐಕೆ ಬೋಡಾದ ಅಲ್ಲಿಗೆ ಪೋಡಿಗೆ ಜಾಸ್ತಿ ಅಲ್ಲಿ ಮಾನಸಿಕವಾದ ಅಲ್ಲಿಗೆ ತೊಂದರೆಗೆ ಒಳಪಟ್ಟುನು ಜಾಸ್ತಿ ಆತ ಮಾತ್ರ ತಂದೆ 40 ದಿನದ ಕಠಿಣ ವ್ರತ ಆ ಕಠಿಣ ವ್ರತ ಒಂಜಿ ಪೊಣ್ಣಗ 30 ದಿನದ ಕಂಟ್ರೋಲ್ ಮಲ್ಪರೆ ಅಪ್ಪುಜಿ 40 ದಿನ ಅಂತೂ ಸಾಧ್ಯನೇ ಅಂಚಾಯ ಇಂಚಿತ್ತಿನ ಒಂಜಿ ನಿಘಂಟದ ಒಂಜಿ ಕಟ್ಟುಪಾಡನ ದೈವ ದೇವಸ್ಥಾನ ಮಲ್ತಿ ನಡೆದವರ ಈ ಕ್ರಮ ಉಂಡು ಬಂದುಳೆ ಬೇಜಾರದಾದಕ್ಕೆ ಎನ್ನಾಗ ಅಂಚಿತ್ತಿನ ಶಬರಿಮಲೆಕ್ಕೆ ಪೋಯರೆ ನಮ್ಮ ತಂಗಡಿ ಮರಮಲ್ಲ ಬೀದರ್ದಿಜೇರಿ ಒಂಜಿ ಮುಸಲ್ಮಾನ ಪೊಣ್ಣುಲ ಒಂಜಿ ಕ್ರಿಶ್ಚಿಯನ್ ಪೊಣ್ಣುಲ ನೆತ್ತ ಅರ್ಥದಾದೆ ಐತೊಟ್ಟಿಗೆ ಆಕೆಲ್ಲ ಚೀಲೊಡುಪ್ಪುನದಾದ ಕೊಣತಿನ ಸೊತ್ತುಳುದಾದ ಇಂದೇ ಶಬರಿಮಲೆಕ್ಕೆ ಪೋಡುನಂಡ ಎಂಗಳು ಶುದ್ಧಡ ಆರಾಧನೆ ಮಲ್ಪನ ವಾವರ ಸ್ವಾಮಿ ಸಾಹೇಬರೇ ವಾವರ ಪಳ್ಳಿಗೆ ಎಂಗಳು ಭೇಟಿ ಕೊಡ್ದು ಬೊಕ್ಕ ಬೊಪ್ಪರು ಎರಿಮಲೆಟೆ ಬಂಟೆ ಗೊಪ್ಪನು ವಾವರ ಪಳ್ಳಿಗೆ ತುಕ ಅವೇ ಶಬರಿಮಲೆತ ಭಕ್ತರು ವಾವರ ಪಲ್ಲಿದಲೇ ಪೋಪೇರು ಬಂಡ ಬುಡುವೇರೆ ಸಾಧ್ಯ ಉಂಡೆ ಪೊಂಜನಕಲು ಬುಡಿ ಆಳುಬಾಬಿನ ಭಕ್ತರು ಎಂಗಳು ಪಲ್ಲಿದಲೇ ಪಾಪ ಬಂಡ ಬುಡುವೇರೆ ಸಾಧ್ಯ ಉಂಡೆ ಸಾಹೇಬರೇ ಸಾಧ್ಯ ಉಂಡೆ ಸಾಧ್ಯನಜ್ಜಿ ಆ ಪಂಡ ಒಂಜಿ ಕಾನೂನು ಅಂಚ ಒಂಜಿ ಕಾನೂನು ಇಂಚ ಆ ಪಂಡ ಎಂಚಿನ ನೆತ್ತ ಅರ್ಥ ಎಂಚಿನ ಓಡೆವರೆ ಮುಟ್ಟಕೆಂಡ ಇನ್ನು ಶಬರಿಮಲತ ಓಪನ ಯಾತ್ರಿಕರದು ವಾವರಂ ಪಳ್ಳಿ ಪನ್ಪುನ ಆತ ಪೊಳ್ಳುಡು ಬಳೆಯೊಂದುಂಡು ಅವಳು ಮುಸಲ್ಮಾನರಿಗಲ ವಿಶೇಷವಾಗಿ ತನ್ನ ಬದುಕೆರೆ ಅವಕಾಶ ಉಂಡು ಸನ್ನಿಧಾನಡು ಮುಸಲ್ಮಾನರ ಒಂಜಿ ಮೌಲ್ವಿ ಅವಳು ಪ್ರಸಾದ ಕೊರ್ಪಿನ ವ್ಯವಸ್ಥೆ ಉಂಡು ಮೂಲ ಸಂಘರ್ಷ ಅಜ್ಜಿ ಒಂದೇನು ದಾಯೆ ಈ ಸಂಘರ್ಷನ ಬಿತ್ತುವೆರೆ ನೆಕ್ಕ ಪೂರ ಕಾರಣ ನಂಗೆ ಎಕಡೆ ಬಂದ್ಲಕ ತಿಳುವಳಿಕೆ ದಾಂತನವೇ ಕಾರಣ ಇಂಚಿತ್ತಿನ ತಿಳುವಳಿಕೆನ ಪುರ ದೆತೊನುಗ ನಮ್ಮ ಸಮಾಜ ನಮ್ಮ ಸಮ ಗಟ್ಟಿಯಾದ ಮೆರಕ ಇಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ದುಂಬುದ ದಿನೊಕ್ಕಲೆಡು ನಮ ಮಾತೆರ್ಲ ಒಗ್ಗಟ್ಟಿಡಿತ್ತೊಂದು ನೆಕ್ಕ ಪೂರ ಕಾರಣಕರ್ತೆರಾಯಿನಂಚುತ್ತಿನ ನಮಕ್ ಪರಮ ಪೂಜ್ಯ ಕಾವಂದರಿಗೆ ಮಾತೃಶ್ರೀ ಹೇಮಾವತಿ ಅಮ್ಮಗೆ ನಮ್ಮ ಮಾತೆರ್ಲ ಚಿರಣಿ ಆದಿಪ್ಪುಗ ಪಡ್ಪನ ಪಾತೆರ ಪಂಡೊಂದು ಬಾರಿ ಪ್ರೀತಿಡು ಇಂಥ ದಿನಗಳು ಮಾತೆರ್ಲ ಸೇರ್ದು ಯಾನೆಂಚಿನ ಮುಲ್ ನುಡಿಕೊರ್ಪೆನ ಅವನ ಕೆಬಿಯಾರ ಕೇಂದ್ರ ಕಣ್ಣಾರೆ ತೂದು ಉಡಲಗೆ ಜಿಂಜಾದ ಮುತ್ತಾದ ಮಾರ್ಪಾಟ ಮಲ್ತಾರೆ ನಿಕ್ಲಿಗೆ ಮಾತೆರಗಲ ಆ ಸತ್ಯನಾರಾಯಣ ದೇವರನ್ನ ನಮ್ಮೊಂದು ಬತ್ತಿನ ದೈವ ದೇವರನ್ನ ಅನುಗ್ರಹಿಪ್ಪು ಎಲ್ಲಂಜದ ದಿನ ದೂರದ ದುಬೈಡ್ 23 24 ತಾರೀಕಿಗೆ ವಿಶ್ವ ತುಳು ಸಮ್ಮೇಳನ ನಡಪೆರಂಡು ತುಳು ಭಾಷೆದ ಪ್ರತಿನಿಧಿಯಾದ ಯಾನಾಡೆ ಪೋಂದುಳ್ಳೆ ವಿಚಾರಗೋಷ್ಠಿ ತುಳು ಭಾಷೆ ಕೋಡೆ ಇನ್ನು ಎಲ್ಲೇ ಪಡ್ಪನ ವಿಚಾರಡು ವಿಚಾರಗೋಷ್ಠಿಡು ಯಾನಲ್ಲಿ ಭಾಗವಹಿಸೊಂದುಳ್ಳೆ ಅವಳೊಂಜಿ ತಾಳಮದ್ದೆಲ್ಲ ಪಾಲು ಪಡೆಯೊಂದುಳ್ಳೆ ಅಂಚನೆ ಒಂಜಿ ವಿಶೇಷವಾದ ಅವಳು ನಿರೂಪಣೆ ಇಡ್ಲ ಯಾನು ಪಾಲು ಪಡೆಯೊಂದುಳ್ಳೆ ನಿಗಳ ಮಾತೆಲ್ಲ ಆಶೀರ್ವಾದ ಪಡು ಆತ ಮಾತ್ರ ತಂದೆ ಎಲ್ಲಂಜಿ ನಡಪನಂಚೆ ತನ್ನ ವಿಶ್ವ ತುಳು ಸಮ್ಮೇಳನ ಅವ ಯಶಸ್ವಿ ಅವಡು ಗೌರವಾನ್ವಿತ ಸರ್ವೋತ್ತಮ ಶೆಟ್ಟರನ ಮುತಾಲಿಕೆಡು ಆ ಒಂಜಿ ಬಾರಿ ಪೊರ್ಲುಡು ನಡತೊಂದುಂಡು ಪರಮ ಪೂಜ್ಯ ಕಾವಂದೇರು ಒಂದು ನಾಯಿ ಬನೊಂದುಳ್ಳೆ ಕೆಂಡ ಪರಮ ಪೂಜ್ಯ ಕಾವಂದೇರ್ನ ಅಮೂರ್ತದ ಕೈಟ್ ಅವಳು ಉದಿಪನ ಹಾಕೊಂಡು ಈ ಮುಖೇನ ಎಲ್ಲಂಜಿ ನಡಪನ ವಿಶ್ವ ತುಳು ಸಮ್ಮೇಳನದ ಬೊಕ್ಕಾಡ್ಲ ತುಳು ಭಾಷೆ ಅವು ಎನ್ಮನೆ ಪರಿಚಯದ ಸೇರಡು 1 ಗಂಟೆ ಕಾಲ ನಿರರ್ಗಳವಾಗಿ ನಿಮಗೆ ಪೂರಕವಾದಂಥ ಉಪನ್ಯಾಸವನ್ನು ಕೊಟ್ಟಿದ್ದಾರೆ. ಯಾರು ಅದನ್ನು ಸರಿಯಾಗಿ ಸ್ವೀಕರಿಸ್ತಾರೋ ಅವರು ಮುಂದಿನ ದಿನಗಳಲ್ಲಿ ಅದನ್ನು ಯಶಸ್ವಿಯಾಗಿ ನಿರ್ವಹಣೆ ಮಾಡಲಿಕ್ಕೆ ಸಾಧ್ಯ ಆಗ್ತದೆ. ಹಾಗಿರುವಾಗ ಇಂತಹ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥದ್ದು ಬಹಳಷ್ಟು ಮುಖ್ಯ. ಯಾಕಂತೇಳಿದ್ರೆ ಸಮಾಜ ಪರಿವರ್ತನೆ ಆಗಬೇಕು ಅಂತೇಳಿದ್ರೆ ನಾವೆಲ್ಲ ಡ್ಯಾನ್ಸ್ ಪ್ರೋಗ್ರಾಮಿಗಳಿಗೆ ಅಥವಾ ಫಿಲ್ಮ್ ಡ್ಯಾನ್ಸ್ಗಳಿಗೆ, ಡಿ ಜೆಗಳಿಗೆಲ್ಲ ಜಾಸ್ತಿ ಹೋಗ್ತೇವೆ. ಆದರೆ ಧಾರ್ಮಿಕ ಕಾರ್ಯಕ್ರಮಗಳು ಅಥವಾ ಶೈಕ್ಷಣಿಕ ಪೂರಕವಾದ ಕಾರ್ಯಕ್ರಮಗಳು, ನಮ್ಮ ಭವಿಷ್ಯತ್ತಿಗೆ ರೂಪಿಸವಾದಂಥ ಅರ್ಥಪೂರ್ಣವಾದ ಬೇರೆ ಬೇರೆ ವಿಚಾರ ಕಾರ್ಯಕ್ರಮಗಳಿಗೆ ಭಾಗವಹಿಸುವಲ್ಲಿ ನಾವೆಲ್ಲರೂ ಬಹಳಷ್ಟು ಹಿಂದೇಟು ಹಾಕ್ತಾ ಇದ್ದೇವೆ. ಅಂತಹ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಾಗ ಸಮಾಜ ಪರಿವರ್ತನೆಯಲ್ಲಿ ನಾವು ನಮ್ಮನ್ನು ತೊಡಗಿಸಿಕೊಳ್ಳಿಕ್ಕಾಗ್ತದೆ. ಜೊತೆಯಲ್ಲಿ ನಮ್ಮ ಜೀವನದ ದಿನನಿತ್ಯದಲ್ಲಿ ಆಗು ಹೋಗುವಂತಹ ಇದಕ್ಕೆ ಪೂರಕವಾದಂತಹ ಮಾಹಿತಿಯನ್ನು ಕಡ್ಕೊಳ್ಳಿಕ್ಕಾಗುತ್ತೆ. ಪೂರಕವಾಗಿ ನಾವು ದೇವರಲ್ಲಿ ಭಯಭಕ್ತಿಯಿಂದ ಅದಕ್ಕೆ ಪೂರಕವಾದಂಥ ನಿರ್ವಹಣೆ ಮಾಡಲಿಕ್ಕೆ ಸಾಧ್ಯ ಆಗ್ತದೆ. ಮನುಷ್ಯ ಎಷ್ಟೇ ದೊಡ್ಡ ಖರ್ಚು ಮಾಡಿಕೊಂಡು ಪೂಜೆ ಮಾಡಿಕೊಂಡ್ರೆ ಅದಕ್ಕೆ ಖಂಡಿತ ಪ್ರತಿಫಲ ಸಿಗುವುದಿಲ್ಲ. ಯಾವಾಗ ಏನು ಖರ್ಚು ಮಾಡದೆ ಭಕ್ತಿ ಮತ್ತು ಭಯದಿಂದ ದೇವರಲ್ಲಿ ನಾವು ಯಾವಾಗ ಬೇಡಿಕೊಳ್ತೇವ ಆವಾಗ ದೇವರು ಯಾವತ್ತೂ ನಮಗೆ ಪ್ರತ್ಯಕ್ಷ ಆಗಿ ಅಥವಾ ಅದಕ್ಕೆ ಪೂರಕವಾದಂತಹ ಪ್ರತಿಫಲವನ್ನು ಕೊಡಲಿಕ್ಕೆ ಖಂಡಿತ ಸಾಧ್ಯ ಆಗ್ತದೆ. ನಮ್ಮಲ್ಲಿ ಭಯ ಮತ್ತು ಭಕ್ತಿ ನಮ್ಮಲ್ಲಿ ಇರಬೇಕು. ಆ ಭಯ ಮತ್ತು ಭಕ್ತಿ ಸಿಗುವಂಥದ್ದು ಏನು ಅಂತ ಹೇಳಿದ್ರೆ ಇಂತಹ ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ನಾವು ಯಾವಾಗಲೂ ನಮ್ಮ ಆಯಾ ಸಂಸ್ಕೃತಿಗೆ ಸಂಬಂಧಪಟ್ಟ ಹಾಗೆ, ಆಯಾ ಧರ್ಮಕ್ಕೆ ಸಂಬಂಧಪಟ್ಟ ಹಾಗೆ, ಆಯಾ ವಿಭಾಗಕ್ಕೆ ಸಂಬಂಧಪಟ್ಟ ಹಾಗೆ ಅವರವರ ಧಾರ್ಮಿಕಕ್ಕೆ ಸಂಬಂಧಪಟ್ಟ ಕಾರ್ಯಕ್ರಮಗಳು ಮಾಡಿಕೊಂಡ್ರೆ ಖಂಡಿತ ಅದರಿಂದ ನಮಗೆ ಯಶಸ್ಸು ಸಿಗ್ಲಿಕ್ಕೆ ಸಾಧ್ಯ ಆಗ್ತದೆ. ಅಂತಹ ಕಾರ್ಯಕ್ರಮಗಳನ್ನು ಪ್ರತಿದಿನ ನಮ್ಮ ನಮ್ಮ ಮನೆಗಳಲ್ಲಿ ಕೂಡ ನಾವು ರೂಪಿಸಿಕೊಂಡಾಗ ಮಾತ್ರ ಖಂಡಿತ ಅದನ್ನು ಯಶಸ್ವಿ ಸಾಧಿಸಲಿಕ್ಕೆ ಸಾಧ್ಯ ಆಗ್ತದೆ. ಪೂಜ್ಯರ ಆಶಯ ಕೂಡ ಅದೇ ರೀತಿ ನಾವು ಬೇರೆ ಬೇರೆ ವಿಭಾಗದಲ್ಲಿ ಇವತ್ತು ಸ್ವಸಹಾಯ ಸಂಘದ ಮುಖಾಂತರ ನಾವು ಆರ್ಥಿಕ ಮಟ್ಟವನ್ನು ಸುಧಾರಣೆ ಮಾಡಲಿಕ್ಕೆ ಸಾಧ್ಯ ಆಗಿದೆ, ಸಾಂಸ್ಕೃತಿಕ ಮಟ್ಟವನ್ನು ಸುಧಾರಣೆ ಮಾಡಲಿಕ್ಕೆ ಸಾಧ್ಯ ಆಗಿದೆ, ಶೈಕ್ಷಣಿಕ ಮಟ್ಟವನ್ನು ಸುಧಾರಣೆ ಮಾಡಲಿಕ್ಕಾಗಿದೆ. ಇದೆಲ್ಲ ನಮಗೆ ಯಶಸ್ವಿ ಆಗಬೇಕು ಅಂದರೆ ಮುಖ್ಯವಾಗಿ ಬೇಕಾದದ್ದು ಧಾರ್ಮಿಕ ಮಟ್ಟ. ನಾವು ನಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಳ್ಳುವಂತಹ ಈ ಧಾರ್ಮಿಕ ಮಟ್ಟವನ್ನು ಅಥವಾ ನಮ್ಮ ಮನಸ್ಥಿತಿಯನ್ನು ನಾವು ಸ್ವಯಂಪ್ರೇರಿತವಾಗಿ ಪರಿವರ್ತನೆ ಆದಾಗ ಮಾತ್ರ ಖಂಡಿತ ಅದರಲ್ಲಿ ಯಶಸ್ಸು ಸಾಧಿಸಲು ಸಾಧ್ಯ ಆಗ್ತದೆ. ಆ ಯಶಸ್ಸನ್ನು ನಾವು ಪಡ್ಕೊಳ್ಬೇಕಾಗಿದ್ರೆ ನಾವು ಇಂತಹ ಒಂದು ಕ್ಷೇತ್ರ ಕಾರ್ಯಕ್ರಮಕ್ಕೆ ಪೂರಕವಾಗಿ ಭಾಗವಹಿಸುವಂತ ಕೆಲಸಗಳು ಮಾಡಬೇಕು. ಆ ಒಂದು ಕಾರ್ಯಕ್ರಮ ಇವತ್ತು ನೀವೆಲ್ಲರೂ ಸೇರ್ಕೊಂಡು ಮಾಡಿದ್ದೀರಿ. ಈ ಒಂದು ಯಶಸ್ವಿಯ ಕಾರ್ಯಕ್ರಮಗಳು ಇನ್ನಷ್ಟು ಒಳ್ಳೆ ರೀತಿಯಲ್ಲಿ ಆಗಲಿ, ಬಹಳಷ್ಟು ಜನರಿಗೆ ಈ ಒಂದು ಪ್ರದೇಶದಲ್ಲಿ ನಾವೆಲ್ಲರೂ ಮಾಡುತ್ತೇವೆ. ಮನೆಯಲ್ಲಿ ಸಾಮೂಹಿಕ ಪೂಜಾ ಕಾರ್ಯಕ್ರಮ ಮಾಡಲಿಕ್ಕೆ ಖಂಡಿತ ಆಗುದಿಲ್ಲ, ಆರ್ಥಿಕ ತೊಡಕುಗಳು ಅಥವಾ ಬೇರೆ ಬೇರೆ ವಿಭಾಗದಲ್ಲಿ ಸಮಸ್ಯೆಗಳಿದೆ. ಆಗ ಎಷ್ಟೋ ಜನರಿಗೆ ಇಂತಹ ಪೂಜಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅಸಾಧ್ಯವಾದಂತಹ ಪರಿಸ್ಥಿತಿ ಅವರ ಮನಸ್ಸಲ್ಲಿದೆ, ನಾನು ಮಾಡಬೇಕು ಅಂತೇಳಿ, ಆದ್ರೆ ಮಾಡ್ಲಿಕ್ಕೆ ಸಾಧ್ಯ ಆಗೋದಿಲ್ಲ. ಆದ್ರೆ ಮಾಡ್ಲಿಕ್ಕೆ ಸಾಧ್ಯ ಆಗ್ಲಿಲ್ಲ ಅಂದ್ರೆ ಅವರಿಗೂ ಕೂಡ ಅವಕಾಶ ಸಿಗಬೇಕು ಎನ್ನುವಂತ ಉದ್ದೇಶದಿಂದ ಇವತ್ತು ಸಾಮೂಹಿಕ ಸತ್ಯನಾರಾಯಣ ಪೂಜೆ ಮುಖಾಂತರ ಎಲ್ಲರೂ ಪೂಜೆಯಲ್ಲಿ ಭಾಗವಹಿಸಿಕೊಳ್ಳುವಂಥದ್ದು ಮತ್ತೆ ಪ್ರಸಾದವನ್ನು ಪಡ್ಕೊಳ್ಳುವಂತ ಒಂದು ಅವಕಾಶ ಇವತ್ತು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮುಖಾಂತರ ಅವಕಾಶ ಮಾಡಿಕೊಟ್ಟಿದ್ದೇವೆ. ಆ ಅವಕಾಶವನ್ನು ಸದ್ಬುಪಯೋಗ ಪಡಿಸಿಕೊಳ್ಳುವುದರ ಮುಖಾಂತರ ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಧಾರ್ಮಿಕ ಕ್ಷೇತ್ರದೊಟ್ಟಿಗೆ ಅಥವಾ ನಮ್ಮ ಜೀವನಕ್ಕೆ ಪೂರಕವಾದಂತಹ ವ್ಯವಸ್ಥೆಗಳಲ್ಲಿ ನಾವು ಕಾರ್ಯರೂಪಕ್ಕೆ ತರುವಂತ ಕೆಲಸಗಳನ್ನು ಮಾಡಿಕೊಂಡ್ರೆ ಖಂಡಿತ ಯಶಸ್ಸು ಸಾಧ್ಯಕ್ಕೆ ಸಾಧ್ಯ ಆಗ್ತದೆ. ರಡ್ಡು ಪಾತ್ರೆಡು ಬಾರಿ ಪೊರ್ಲಕಂಠದ ನುಡಿಗೋರ್ನಂಚಿನ ಮಾನ್ಯ ಯೋಜನಾಧಿಕಾರಿನಿಗೆ ಅರಿಲೆಗೆ ಉಡಲೆ ದಿಂಜಿಸಲ್ ಮೇಲೆ ಸಂದೈತೆ ಮಲ್ತೊಂದು ತುಂಬತ ಈ ಕೂಟದ ಗುರಿಕರ್ಮ ಸಾರನ್ನು ವಹಿಸೋನಂಚಿನ ಗೌರವಾಧ್ಯಕ್ಷರಾಯನಂಚಿನ ಶ್ರೀ ಶಾರದಾಂಬ ಭಜನಾ ಪ್ರಯೋಜನ ಪಡೆಯುತ್ತಾನೆ. ಮನಸ್ಸು ಮಾತು ಕೃತಿಗಳಲ್ಲಿ ತಾನು ಸಂತೋಷ ಪಡ್ತಾನೆ. ಇಷ್ಟೊಂದು ಜನ ಸೇರಿದಂಥ ಈ ಕಾರ್ಯಕ್ರಮವನ್ನು ನಾನು ಇಲ್ಲಿ ಮೊತ್ತ ಮೊದಲು ನಾನು ನೋಡ್ತಿದ್ದೇನೆ. ಇದಕ್ಕೆ ಕಾರಣ ಬೇರೇನೂ ಅಲ್ಲ, ಇದು ಸತ್ಯದ ಕಾರ್ಯಕ್ರಮ. ಇಂತಹ ಕಾರ್ಯಕ್ರಮ ನಿಜವಾಗಿಯೂ ಈಡೇರಬೇಕು ಮತ್ತು ಮಾಡಲ್ಪಡಬೇಕು. ಇದರಲ್ಲಿ ಬಡವರಿಗೆ ಅಪಾರವಾದ ಸಹಾಯ ನಿಜವಾಗಿಯೂ ಸಿಗ್ತದೆ. ನನ್ನ ಗೊತ್ತಿನಲ್ಲಿ ನಾನು ಸಣ್ಣದಿರುವಾಗ, ಅಂದರೆ ನನಗೆ ಪ್ರಾಯದಲ್ಲಿ ಒಂದು 10-30 ವರ್ಷ ಮೊದಲು, ನಮ್ಮ ಮನೆ ಹತ್ತಿರ ಒಂದೆರಡು ಮನೆಗಳಿತ್ತು. ಅದರಲ್ಲಿ ರಾತ್ರಿ ಯಾಕೆ ಇದು ದಿಕ್ಕೆಲ್ ಹೊತ್ತಾವುಜಿಯರು ಅಂದರೆ ಅವರಿಗೆ ಮನೆಯಲ್ಲಿ ಒಂದು ಆ ರಾತ್ರಿಗೆ ಊಟ ಮಾಡಲಿಕ್ಕೆ ಅಕ್ಕಿ ಆಹಾರ ಕೂಡ ಇರಲಿಲ್ಲ. ಅಂತಹ ಬಡತನದ ಕಾಲ ಇತ್ತು. ಅದಿನ ನಂತರ ಅವರು ಕಷ್ಟಪಟ್ಟದೆಲ್ಲ ಗೊತ್ತಾಗಿ ನನಗೂ ತುಂಬ ಬೇಸರ ಆಗ್ತಿತ್ತು. ನಾನು ಆವಾಗ ಸ್ವಲ್ಪ ಸಣ್ಣವನೇ, ಆದರೂ ಭಾಳ ಬೇಸರ ಆಗ್ತಿತ್ತು. ಅಂಥ ಕಾರ್ಯಕ್ರಮ, ಅಂಥ ಸಂಗತಿ ಈಗ ಎಲ್ಲೆಲ್ಲಿಯೂ ನಡೆಯುವುದಿಲ್ಲ, ಎಲ್ಲೆಲ್ಲಿಯೂ ನಡೆಯುವುದಿಲ್ಲ. ಪ್ರತಿಯೊಬ್ಬನಿಗೂ ಬೇಕಾದಷ್ಟು ಅನ್ನ ಆಹಾರಗಳಿಗೆ ಯಾವ ಕೊರತೆಯೂ ಇಲ್ಲ. ಒಂದು ಗೌರ್ಮೆಂಟಿಂದ ಬೇಕಾದಷ್ಟು ಹಣ, ಅದ ಅಕ್ಕಿ ಆಹಾರ ಎಲ್ಲ ಸಿಗ್ತದೆ ಸ್ಟೋರ್ ಮೂಲಕ. ಅದು ಅಲ್ಲದೆ ಪ್ರತಿಯೊಬ್ಬರಿಗೂ ಬೇಕಾದಂಥ ಕಾರ್ಯಕ್ರಮಗಳಿವೆ. ಮತ್ತು ಈಗಿನ ಹೆಂಗಸರೆಲ್ಲ ತುಳಿದು ಪವಿತ್ರವಾಗಿದ್ದುಕೊಂಡು ಬೇಕಾದಷ್ಟು ಸಂಪಾದನೆಯನ್ನು ಮಾಡುವವರಾಗಿದ್ದಾರೆ. ಇಲ್ಲಿ ನೆರೆಯಿರುವ ಸಭಿಕರಲ್ಲಿ ಹೆಚ್ಚು ಸ್ತ್ರೀಯರ ಸಂಖ್ಯೆ ನನಗೆ ಕಾಣ್ತಾ ಇದೆ. ನೋಡಿ, ಸ್ತ್ರೀಯರೆಲ್ಲರೂ ಮನೆಯಲ್ಲಿ ಹೋದರೆ ಎಷ್ಟು ಕಷ್ಟ ಇದೆ ಅಂತ ನಿಮಗೆ ಆಲೋಚನೆ ಮಾಡಿ ಒಂದೆರಡು ವಿಮರ್ಶೆ ಹೇಳ್ತೇನೆ. ಪ್ರತಿಯೊಬ್ಬ ಸ್ತ್ರೀಯೂ ಅವರ ಮನೆಯಲ್ಲಿ ಯಜಮಾನತಿ, ಅಂದರೆ ಆ ಆಕೆಗೆ ಮಕ್ಕಳಿದ್ದಾರೆ, ಆ ಮಕ್ಕಳ ತಾಯಿ, ಮನೆ ಯಜಮಾನನ ಯಜಮಾಂತಿ ಮತ್ತು ಆ ಮನೆ ಸಂಪೂರ್ಣ ಅಧಿಕಾರವನ್ನು ಹೊತ್ತಂಥ ಒಂದು ಸ್ತ್ರೀ. ಅವಳಿಗೆ ಪ್ರತಿ ದಿವಸ ಬೆಳಗಾತ ಇದ್ದ ನಂತರ ಅಡಿಗೆ ಮಾಡುವ ಕೆಲಸ, ಅದಾಗಿ ಮಕ್ಕಳಿಗೆ ಶಾಲೆಗೆ ಕಳಿಸುವ ಕೆಲಸ, ಅದರಲ್ಲಿ ವ್ಯತ್ಯಾಸ ಆಯಿತು ಅಂತೇಳಿ ತಯಾರಿಸಿ ಅದೆಲ್ಲ ಆದ ನಂತರ ಎಲ್ಲ ಹೋದ ನಂತರ ತಾನು ಸ್ವಲ್ಪ ಊಟ ಮಾಡ್ತಾಳೆ. ಅಷ್ಟು ಕಷ್ಟದಲ್ಲಿ ತನ್ನ ಜೀವನವನ್ನು ಮಾಡಿಕೊಂಡು ಮನುಷ್ಯರ ಎಲ್ಲರ ಪ್ರೀತಿಗೆ ಪ್ರಾರ್ಥಾಯಿಕೊಂಡು ಭಾಳ ಸಂತೋಷದಲ್ಲಿ ತಮ್ಮ ಜೀವನವನ್ನು ಮಾಡ್ತಾರೆ. ಈ ಸ್ತ್ರೀಯರ ಕಷ್ಟ ಸುಖ ಎಲ್ಲವನ್ನು ನಾವು ನಿಜವಾಗಿ ಹೇಳಿದರೆ ಈ ರೀತಿಯ ಕಾರ್ಯಕ್ರಮಕ್ಕೆ ಇಲ್ಲಿಗೆ ಬಂದದ್ದು ನನಗೆ ಭಾಳ ಸಂತೋಷ, ಅಂದರೆ ಭಾಳ ಸಂತೋಷ ಆಗಿದೆ. ಈ ಶಾರದಾಂಬ ಕ್ಷೇತ್ರದಲ್ಲಿ ಮಹಾಪವಿತ್ರವಾದಂಥ ಆ ಭಗವತಿಯ ಅನುಗ್ರಹದಲ್ಲಿ ಇಲ್ಲಿಗೆ ದಿನದಿಂದ ದಿನಕ್ಕೆ ಇಲ್ಲಿ ಬರುವಂಥವರ ಸಂಖ್ಯೆ ಹೆಚ್ಚಾಗ್ತಾ ಇದೆ. ಯಾಕೆಂದರೆ ಇಲ್ಲಿ ಎಲ್ಲರೂ ಸೌಹಾರ್ದ ದೃಷ್ಟಿಯಿಂದ ಬಹಳ ಒಳ್ಳೆಯ ರೀತಿಯ ಕಾರ್ಯಕ್ರಮಕ್ಕೆ ಪ್ರೋತ್ಸಾಹವನ್ನು ಮಾಡ್ತಾರೆ. ಮತ್ತು ಎಲ್ಲರೂ ಅತ್ಯಂತ ಪವಿತ್ರವಾಗಿ ತಮ್ಮ ನಮ್ಮ ಜೀವನವನ್ನು ಮಾಡುವಂಥವ್ರು ಇಲ್ಲಿ ಬಂದು ಬಹಳ ಒಳ್ಳೆಯ ರೀತಿಯಲ್ಲಿ ಕಾರ್ಯಕ್ರಮಕ್ಕೆ ಸಹಾಯ ಮಾಡ್ತಿದ್ದಾರೆ. ನಿಜ ಹೇಳಬೇಕು ಅಂದರೆ ಈ ಕಾರ್ಯಕ್ರಮ, ಈ ಸತ್ಯನಾರಾಯಣ ಪೂಜೆ ಅಂದರೆ ಇದರಲ್ಲಿ ಒಂದು ಸುರುವಿನಲ್ಲಿ ಬರುವುದೇ ಸತ್ಯ, ಟ್ರುತ್, ಸತ್ಯಂ ವದ ಧರ್ಮಂಚರ, ಸತ್ಯವನ್ನೇ ಮಾಡುವಂಥದ್ದು. ಅಂತಾರೆ ಈ ನಿಜವಾದ ಈ ಸತ್ಯನಾರಾಯಣ ಪೂಜೆಯನ್ನು ಮಾಡಿದರೆ ಮೊದಲೊಬ್ಬ ಭಾಳ ಕಷ್ಟದಲ್ಲಿದ್ದ, ಜೀವನದಲ್ಲಿ ಬಹಳ ದುಃಖ ಪಟ್ಕೊಂಡಿದ್ದ. ಅವನಿಗೆ ಬಡತನ ಅಂದರೆ ಬಡತನದಲ್ಲಿದ್ದ. ಅವನಿಗೆ ಓರ್ವ ಸನ್ಯಾಸಿ ಹೇಳಿದ, ನೀ ಬೇರೇನು ಬೇಡ, ಈ ಮಹಾ ಸನ್ಯಾಸ, ಈ ಪವಿತ್ರವಾದಂಥ ಸತ್ಯನಾರಾಯಣ ಪೂಜೆಯನ್ನು ನೀ ಮಾಡು, ನಿನಗೆ ಎಲ್ಲ ರೀತಿಯಲ್ಲಿಯೂ ಅಭಿವೃದ್ಧಿ ಆಗ್ತದೆ, ಎಲ್ಲ ರೀತಿಯಲ್ಲಿ ನಿನಗೆ ಒಳ್ಳೆಯದಾಗ್ತದೆ, ಭಕ್ತಿಪೂರ್ಣವಾಗಿ ಮಾಡಬೇಕು ಅಂತ ಹೇಳ್ತಾನೆ. ಹೌದಾ ಅಂತೇಳಿ ಇವನ ಕಷ್ಟ ತಡೆಯದೆ ಅವನು ಹೋಗಿ ಸತ್ಯನಾರಾಯಣ ಪೂಜೆಯನ್ನು ಓರ್ವ ಪವಿತ್ರ ವ್ಯಕ್ತಿಯಿಂದ ಮಾಡಿಸಿದ. ಈ ಪವಿತ್ರವಾದ ಸತ್ಯನಾರಾಯಣ ಪೂಜೆಯನ್ನು ಮಾಡಿಸಿ ಸ್ವಲ್ಪವೇ ಸಮಯದಲ್ಲಿ ಅವನಿಗೆ ನಿಜವಾಗಿಯೂ ಬೇಕಾದಷ್ಟು ಐಶ್ವರ್ಯ ಸಿಕ್ಕಿತು. ಅವನು ಒಂದು ಶ್ರೀಮಂತನಾದ ಮತ್ತು ಮಹಾ ಪವಿತ್ರ ವ್ಯಕ್ತಿಯೂ ಆದ. ನಿಜ ಹೇಳಬೇಕಂದ್ರೆ ಅವನು ಮನಸ್ಸು ಮಾತು ಕೃತಿಯಲ್ಲಿ ಒಂದಾಗಿದ್ದ. ಅವನು ದೇವರನ್ನು ನಂಬಿದ್ದ. ಆ ರೀತಿ ನಾವು ದೇವರನ್ನು ನಂಬುವಾಗ ಮನಸ್ಸು ಮಾತು ಕೃತಿಯಲ್ಲಿ ಸಂಪೂರ್ಣ ಭಕ್ತಿಯಿಂದ ಭಗವಂತನನ್ನು ನಾವು ಸರಿಯಾಗಿ ತಿಳಿದುಕೊಳ್ಬೇಕು. ಭಕ್ತಿಯಿಂದ ಯಾವ ಪೂಜೆ ಮಾಡಿದರೂ ಅದು ದೇವರಿಗೆ ಸಮರ್ಪಿತ ಆಗ್ತದೆ. ಬರೀ ಆಡಂಬರಕ್ಕೋಸ್ಕರ ಮಾಡಿ ಪ್ರಯೋಜನವಿಲ್ಲ. ನಾನೀಗ ಇದೇ ಸತ್ಯನಾರಾಯಣ ಪೂಜೆಯನ್ನು ನಮ್ಮ ಮನೆಯಲ್ಲೇ ಮಾಡ್ತೇನೆ ಅಂದರೆ ನಾನು ಮಾಡಿದ್ದು ಇದು ನನ್ನದು ಅಂತೇಳಿ ತಿಳಿದರೆ ಪ್ರಯೋಜನವಿಲ್ಲ. 10 ಜನ ಮಾಡುವಂಥ ಈ ಮಹಾಪವಿತ್ರವಾದಂಥ ಪೂಜೆಯನ್ನು ನೋಡಿದರೆ ನಮಗೊಂದು ಆನಂದ. ಮುಕುಲ್ಲ ಆ ಶಿವರಾಮ್ ಕುಲಾಲ್ ಮೇರ್ಲಾ ಚಾವಡಿಗೆ ಬದದೆ ಈ ಕೂಟದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೋಡು. ಅಂಜನೆ ಇತ್ತೆ ಕೆಲವು ಬೇರ್ತು ನಡಪುನಂಚಿನ ಗೀತ ಸಾಹಿತ್ಯ ಸಂಭ ಮಂದಿರ ಪರವಾಗಿ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸುತ್ತಿದ್ದೇನೆ. ಅದೇ ರೀತಿ ಧಾರ್ಮಿಕ ಉಪನ್ಯಾಸವನ್ನು ನೀಡಿದಂತಹ ಶ್ರೀ ದಯಾನಂದ ಜಿ ಕತ್ತಲ್ ಸರ್, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರರು, ಇವರಿಗೂ ನಮ್ಮ ಯೋಜನೆ ಪರವಾಗಿ ಹಾಗೂ ಭಜನಾ ಮಂದಿರ ಪರವಾಗಿ ತುಂಬ ಹೃದಯದ ಧನ್ಯವಾದ. ಯೋಜನೆ ರಿಜಿಸ್ಟರ್ಡ್ ಮಂಗಳೂರು, ಇದರ ಇವರಿಗೂ ನಮ್ಮ ಯೋಜನೆ ಪರವಾಗಿ ಹಾಗೂ ಭಜನಾ ಮಂದಿರ ಪರವಾಗಿ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸುತ್ತಿದ್ದೇನೆ.